ಮಾತರಿಗಳ ನಮಸ್ಕಾರ ಯಾನು ನಿಖಿತಾ ಪೂಜಾರಿ ಇನ್ನೈತೆ ಒಂದು ಸ್ಪೆಷಲ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸೊ ನಮಕ್ ಮಾತರಿಗಳ ಗೊತ್ತಿಪುಲಕ V4 ಸ್ಟ್ರೀಮ್ ಇದ ಮುಟ ಮಾತಾ ಕ್ಷೇತ್ರದ ಜನ ಮನಸ್ಸಿನ ಗೆಂದದಡ V4 ಸ್ಟ್ರೀಮ್ ಪನ್ಪಿನವು ಒಂಜಿ ಕರ್ನಾಟಕದ ಫಸ್ಟ್ OTT ಪ್ಲಾಟ್ಫಾರ್ಮ್ ಬೇತೆ ಬೇತೆ ಕಂಟೆಂಟ್ಸ್ ಸಿನಿಮಾ ಸಾದಿಪ್ಪು ಡ್ರಾಮಾ ಸಾದಿಪ್ಪು ಯಕ್ಷಗಾನ ವೆಬ್ ಸೀರೀಸ್ ಇಂಚ ಮಾತಾ ಒಂಜಿ ಬೇತೆ ಬೇತೆ ಕಂಟೆಂಟ್ಸ್ ಇಡು ನಮ್ಮ ದುಂಬದಿಕ್ಕ ಬೈದನ V4 ಸ್ಟ್ರೀಮ್ ಮಾತಾ ಜನ ಮನಸ್ಸಿನ ಗೆಂದದಡ ಸೊ ಈ ಒಂಜಿ V4 ಸ್ಟ್ರೀಮ್ ಇಡು ವೆಬ್ ಸೀರೀಸ್ ಪಂದದಾದ ಉಂಡು ಇನಿತ ದಿನಟ್ ನಮ್ಮ ತುಳುವೆರೆಗೆ ಒಂಜಿ ಖುಷಿತ ವಿಚಾರ ಅಂದೆ ಪನ್ಲಿ ದಯ ಪಂಡಗ ತುಳುತ್ತ ಒಂಜಿ ಫಸ್ಟ್ ವೆಬ್ ಸೀರೀಸ್ ಇನಿ ಆಯ್ತ ಟ್ರೇಲರ್ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಲಾಂಚ್ ಆವೊಂದುಂಡು ಈ ಒಂಜಿ ವೆಬ್ ಸೀರೀಸ್ ಓಪಂದ್ ಮಾತ್ರೆಗ್ಲ ಕ್ಯೂರಿಯಾಸಿಟಿ ತುಳುಟ್ಟು ಅವಲ ಓ ಬರೊಂದುಂಡು ಪಂದ್ ಒಂಜಿ ಯೋಚನೆ ಎಲ್ಲ ಮಲ್ತೊಂದಿಪ್ಪರ್ ಸೊ ಇನಿತ್ತ ನಮ್ಮ ಕಾರ್ಯಕ್ರಮಡ್ ಒಂಜಿ ಟ್ರೇಲರ್ ಲಾಂಚ್ ಆವೊಂದುಂಡು ಅವೇ two and me ಒಂಜಿ ಪುದರ್ ಟೈಟಲ್ ಕೇನ್ನಗನೆ ಯೋಚನೆ ಬರ್ಪುಂಡು ದಾದ ಒಂದು two and me ಇಂಚ ಉಂಡು ಟೈಟಲ್ ಪಂದೊಂಜಿ ಯೋಚನೆ ಬರು ನಿಕ್ಲೆಗ್ ಅಂಡ್ ಎಸ್ ನಮ್ಮ two and me ತಂಡ ಇನಿ ನಮ್ಮ ಒಟ್ಟುಗುಲ್ಲೆರ ನೆತ್ತ ಒಂಜಿ ಟ್ರೇಲರ್ ಲಾಂಚ್ ಇನಿತ ನಮ್ಮ ಕಾರ್ಯಕ್ರಮಗ್ ನಡತೊಂದುಂಡು ಸೊ ಫಸ್ಟ್ ಆಗ್ಲೇನೆ ಕಾರ್ಯಕ್ರಮಗ್ ವೆಲ್ಕಮ್ ಮಲ್ಪುಗ ಎಸ್ ಫಸ್ಟ್ ಈ ಒಂಜಿ ತಂಡದ ರೂವಾರಿಂದೆ ಪನೊಲಿ ಡೈರೆಕ್ಷನ್ ಆದಿಪ್ಪು ಸ್ಕ್ರೀನ್ ಪ್ಲೇ ಆದಿಪ್ಪು ಅತ್ತ ನಟನೆಲ್ಲ ಮಲ್ದರೆ ಈ ಒಂಜಿ ವೆಬ್ ಸೀರೀಸ್ ಇಡು ಸೊ ಸ್ವರಾಜ್ ಶೆಟ್ಟಿ ನಮ್ಮ ಕಾರ್ಯಕ್ರಮದಲ್ಲೆರ ವೆಲ್ಕಮ್ ಟು ದ ಶೋ ಸರ್ ಒಂಜಿ ಇರೆಗ್ ಸ್ಪೆಷಲ್ ಡೇ ಎಂದೆ ಪನೊಲಿ ಅತ್ತೇನಿ ಬರ್ಡೇ ಇರ್ನ ಬರ್ಡೇದ ದಿನ ತಾನಿ ಲಾಂಚ್ ಆವೊಂದುಂಡು ಈ ಒಂಜಿ ಕ್ವೆಶನ್ ನಾನು ಇರೆಗ್ ಕೇನುವೆ ಬಟ್ ಐಡ್ದು ದುಂಬು ನಮ್ಮ ನ್ಯೂ ಕಮ್ಮರ್ ಈ ಒಂಜಿ ಇಂಡಸ್ಟ್ರಿಗಂದೆ ಪನೊಲಿ ತೇಜಸ್ವಿ ನಮ್ಮ ಒಟ್ಟುಗೊಲ್ಲೆರು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸೊ ಆಯ್ತ ಒಟ್ಟುಗು ಮಾಡಲಿಂಗ್ ಕ್ಷೇತ್ರಡು ಮಿಂಚದ ನಂಚೆತ್ತನ ದಿಶಾ ಪುತ್ರನ್ ಸೊ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪು ವೆಬ್ ಸೀರೀಸ್ ಇಡು ಸೊ ವೆಲ್ಕಮ್ ಟು ದ ಶೋ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಸೊ ಸ್ವರಾಜ್ ಶೆಟ್ರು ಎಂಚ ಒಂದುಂಡು ವೆಬ್ ಸೀರೀಸ್ ರಿಲೀಸ್ ಟ್ರೇಲರ್ ಲಾಂಚ್ ಆವೊಂದುಂಡು ಅವಲ ಇರ್ನ ಬರ್ಡೇ ದಾನಿ ಲಾಂಚ್ ಆವೊಂದುಂಡು ಫಸ್ಟ್ ಆಫ್ ಆಲ್ ಹ್ಯಾಪಿ ಬರ್ಡೇ ಸೊ ಎಂಚೊಲ್ಲರು ಖುಷಿ ಜಾಲಿ ಡುಲ್ಲರ್ ಓಕೆ ಸೊ ಇರ್ನ ಬರ್ಡೇ ದಾನಿ ಲಾಂಚ್ ಮಲ್ತೊಂದುಲ್ಲರು ಸೊ ನೆಕ್ಲದಾಲ ಕನೆಕ್ಷನ್ ಉಂಡಾ ಇರು ಕನೆಕ್ಷನ್ ಬಂದಾಲಜಿ ಟ್ರೈಲರ್ ರೆಡಿ ಆವಡು ಓಣ್ ಒಂಜಿತ ಪ್ರಾಜೆಕ್ಟ್ ಮಂತೊಂದುಲ ಟ್ರೈಲರ್ ಆಫ್ ಕೋರ್ಸ್ ರೆಡಿ ಮಂತದೆ ಅವಡು ಸೊ ರೆಡಿ ಮನ್ಪುನ ಟೈಮ್ ತೇರ ಪುನಗೆನ ಬರ್ಡೇದ ಎತ್ತಲ ಬತ್ತನ ಬೊಕ ಟೀಮ್ ಟೋಟಲ್ ಟೀಮ್ ಪ್ಲಾನ್ ಪಾಡಿ ಓಕೆನ ಬರ್ಡೇದ ನೇ ಮನ್ಪುಗ ಓಕೆ ಒಕ್ಕ ಈತ್ನೆಟ ಎನ್ನ ಪಂಡಂಜಿ ಇಂಡಸ್ಟ್ರಿ ಹಿಡಿತೀನಿ ಈತ್ ಜರ್ನಿ ಇಡ್ ಇಂಚಿನೊಂಜಿ ಡೇ ಇತ್ತು ಜಂಕ್ ನಾನು ಶೂಟಿಂಗ್ ಹಿಡಿತ್ತೆ ಬರ್ಡೇ ದಪ್ಪಗ ಇಂಕೊ ಜಾ ಸೇಪಲ ಬರ್ಡೇ ದಪ್ಪ ಶೂಟಿಂಗ್ ಹಿಡಿಪೋಡು ಮಂತ್ ಬಟ್ ಫಸ್ಟ್ ಟೈಮ್ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಶೂಟ್ ಹಿಡಿಜ್ಜಿ ನಾನು ಶೂಟ್ ಮಂತಿತ್ತಿನ ಎನ್ನ ಬರ್ಡೇ ದಾನಿ ಸ್ಪೆಷಲ್ ಆದ ರಿಲೀಸ್ ಆವೊಂದು ಅವಲ ಯಾನ್ ಡೈರೆಕ್ಷನ್ ಮಂತದಿ ನಮ್ಮ ಮಸ್ತ್ ಖುಷಿ ಆವೊಂದು ಕೋರ್ಸ್ ಮಸ್ತ್ ಖುಷಿ ಓಕೆ ಸೊ ತೇಜಸ್ವಿ ಇರ ನ್ಯೂ ಕಮ್ಮರ್ ಸೊ ಬೇತ ವೈಟ್ ಅಂಡಲ್ ಆಕ್ಟ್ ಮಲ್ತಿತರ ಫಸ್ಟ್ ಇಜ್ಜಿ ಅನಿಂಚ ಸ್ಟೇಜ್ ರ ಮಂತಿಪ್ಪ ಬಟ್ ಕ್ಯಾಮೆರಾ ಫಸ್ಟ್ ಟೈಮ್ ಸೊ ವೆಬ್ ಸೀರೀಸ್ two and me ಆಕ್ಟ್ ಮಲ್ತೊಂದುಲ್ಲರ್ ಸೊ ಎಂಚ ಫೀಲ್ ಆವೊಂದುಂಡು ಇನಿ ಐತ ಟ್ರೇಲರ್ ಲಾಂಚ್ ಆವೊಂದುಂಡು ಎಂಚ ಫೀಲ್ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಲೈಕ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಬತ್ತಿನಿ and I'm happy being here okay so irege enjoy feel avundu trailer launch avundu inni namma ಕಾರ್ಯಕ್ರಮಡ್ so enjoy feel avundu irege ಖುಷಿ avundu yes of course must ಖುಷಿ avundu first time and screen it barondilla okay and very happy and to see okay so itte director ge onji question daadundu pannaga two and me ಟೈಟಲೇ ಒಂಥರ ಮಸ್ತ್ ಡಿಫ್ರೆಂಟ್ ಆದುಂಡು ಎಂಕಂತೂ ಫಸ್ಟ್ ಯಾನ್ಕೆ ನನಗೆ two and me ಅವಂದು ತಾದ ಒಂದು ಇಂಚ ಉಂಡ ತಪ್ಪುದಾರು ದ ಪಿರೌಡ್ದಾಲ ಸ್ಟೋರಿ ಉಂಡಾತ್ ಪೊಕ್ಕಡೆ ಇಂಚದಿ ನಾ two and me ದಾದ ಒಂದು two and me ದ ಕತೆ ಸ್ಟೋರಿ ಇತ್ತು ನನಗೆ ಗೊತ್ತಾವಜ two and me ಓಕೆ ಅಂಚ ಓಕೆ ಸೊ ಆತರ ಅದು ಯಾನ್ ಅಲ್ಪ ಪನ್ನೆಡ ಪಂದ two and me ಓಕೆ ಸೊ ಒಂಜಿ ಟ್ರಯಾಂಗಲ್ ಲವ್ ಸ್ಟೋರಿ ಫಸ್ಟ್ ಆಫ್ ಆಲ್ ತುಳು ಟು ವೆಬ್ ಸೀರೀಸ್ ಫಸ್ಟ್ ಪ್ಲಸ್ ಒಂಜಿ ತುಳು ಟು ಪ್ಯೂರ್ ಲವ್ ಸಬ್ಜೆಕ್ಟ್ ಇತ್ನಟ ಇರ್ಲ ಮಂತದ ಜೆ ದಪ್ಪನ ತುಳುತ ಆಡಿಯನ್ಸ್ ನಕ್ಲೆಗ್ ಪೂರ ಕಾಮಿಡಿ ಬೇಸ್ಡ್ ಜಾಸ್ತಿ ಮಂತೊಂದು ಪೂರ ಇದು ಬೇರೆ ವೆಬ್ ಸೀರೀಸ್ ಲ ಮಂತೊಂದುಲ್ಲೇರು ಬಟ್ ಅಕುಲು ಕಾಮಿಡಿ ಬೇಸ್ಡ್ ಅದೇ ಮಂತೊಂದುಲ್ಲೇರು ಒಂದೊಂಜಿ ಹೊಸ ಪ್ರಯತ್ನ ಸೊ ಜನಕ್ಲ ರಿಯಾಕ್ಷನ್ಸ್ ಹೆಂಗ್ ಗೊತ್ತುಜಿ ನೆಟ್ ಕಾಮಿಡಿ ಎಂಚ ಬಣ್ಣ ರಿಯಲ್ ಲೈಫ್ ನಡಪನ ಎಲ್ಲೆಲ್ಲೇ ಕಾಮಿಡಿ ಲಾತೆ ಬೊಕ್ಕ ಇರೆಗ್ ಟೋಟಲ್ ಅಂಡ್ ಟೋಟಲ್ ಲವ್ ನಮೈತೆ ಮುಂಗರಮಲೆ ಎಂಚ ಆ ಟೈಪ್ ದ ಮೂವೀಸ್ ದಾದ ತುದುಪೋತೆ ಆ ಟೈಪ್ ದನೆ ಸ್ಲೋ ಪ್ಯಾಟರ್ನ್ ಮೂವಿ ಇರ್ದಿಯಾ ತುದುಪರ್ ಆ ಟೈಪ್ ದನೆ ಮೂವಿ ಸೊ ಅವೇ ಜಾನರ್ ಉಂಡು ಒಂದೊಂಜಿ ಹೊಸ ಪ್ರಯತ್ನ ಇಂಕ್ಲ ಸೈಡ್ ಹಿಡ್ದು ತುಳು ತಕ್ಲಿಗೆ ಸೊ ನೆಟ್ two and me ಪಂಡ ಯಾನೂರಿಗೆ ಅಕಲ್ ರಜ್ಜನ ಬಂದು ಸೊ ಇಂಕಲರ ಮೂಜ್ಜಂತ ನಡುಟ್ಟು ದಾದ ಆಪುಂಡು ಸ್ಟೋರಿ ಓಕೆ ಆನ್ ಸ್ಕ್ರೀನ್ ಇಡು two and me ಸೊ ಆಫ್ ಸ್ಕ್ರೀನ್ ಇಡ್ದಾಲ two and me ನಿಜ ಜೀವನಡು ರಡ್ಡು ವಿನಿ ಸೈಡ್ ಇಡ್ದುಂಡೆ ಈರ್ ಪಕ್ಕಡೆ ಇಂಚವರ ಪಾತಿರದಿಯಲ್ಲ ಸೊ ದ ಓಲಾ ಅವಜೆಕ್ಲೆ ನಾಶೊಂದುಂಡ ಉಂಡಾ ಈರ್ ಅಂಚವರ ಬಂದಿಯನ ನಿನ್ ಬರ್ಡೇ ದಾನಿ ಕುಡೊಂಜಿ ಹೊಸ ನ್ಯೂಸ್ ಬರ್ಪಿಲಾಗ ಉಂಟು ಓಕೆ ಸೊ ಬೇತೆ ಬೇತೆ ನಾಟಕಡ್ ಮತ್ತ ಇರ ಆಕ್ಟ್ ಮಲ್ತೊಂದಿತ್ತಾರು ಸಿನಿಮಾಸ್ ಆಕ್ಟ್ ಮಲ್ತಿದಾರು ಸೀರಿಯಲ್ ಮಲ್ತಿದಾರು ಸೊ ಈರ್ ಸೀರಿಯಲ್ ಲೈಫ್ಗ್ಲ ಸಿನಿಮಾ ಲೈಫ್ಗ್ಲ ಏನ್ ಸೈರೆಗ್ ಫೀಲ್ ಆವೊಂದುಂಡು
ಸೀರಿಯಲ್ ಮಂತಿನಕ್ಲಿಗೆ ನಾರ್ಮಲ್ ಅದು ಪೂರ ಸೀರಿಯಲ್ ಆಕ್ಟರ್ ನಕ್ಲಿಲ್ಲ ಸೀರಿಯಲ್ ಮಂತಿನಕ್ಲಿಗೆ ಸಿನಿಮಾ ಮನ್ಪರ ಮಸ್ತ್ ಈಸಿ ಓಕೆ ಸೀರಿಯಲ್ ಇಡ್ ಕಮಿಟ್ಮೆಂಟ್ ಎಂಚ ಪೋಣ ಮಾಡ ಕಾಣೆ 4 ಗಂಟೆಗೆ ವರ್ಕ್ ಮನ್ಪರ ಸ್ಟಾರ್ಟ್ ಮಾಡ್ತಾಡೆ 8 ಗಂಟೆಗೆ ರಿಟರ್ನ್ ಇಲ್ಲಡೆ ಪೋಪ ಒಂದು ಗೊತ್ತು ಸಿನಿಮಾ ಅಂಚಾತೆ ಸಿನಿಮಾ ಕಾಲ್ ಶೀಟ್ ವೈಸ್ 6 o'clock ಸ್ಟಾರ್ಟ್ ಅಂಡ ಕೂಡ 6 o'clock ಎಂಡ್ ಆಪ್ ಓಕೆ ಓಕೆ ಈಗ ಪರ್ಟಿಕ್ಯುಲರ್ ಸೇಮ್ ಡೇಟ್ ಉಪ್ಪುಜಿ ಸೀರಿಯಲ್ ಅಂಚಾತಿರಿ ಕಂಟಿನ್ಯೂಸ್ ವರ್ಕ್ ಏತೋ ಎಪಿಸೋಡ್ ಕಂಟಿನ್ಯೂಸ್ ಅದು ಹಾಕೊಂಡು ರೆಸ್ಟ್ ಪನ್ಪಿನ ಉಪ್ಪುಜಿ ಬಟ್ ಜನಕ್ಲಿಗೆ ಕನೆಕ್ಟೆಡ್ ಆದೆಪ್ಪು ಜನಕ್ಲೆ ಮಸ್ತ್ ಕನೆಕ್ಟೆಡ್ ಆದೆಪ್ಪು ಓಕೆ ಇರೆ ಸೀರಿಯಲ್ ಎಂಚ ಪಂಡ ಇರೆಗ್ ಐಟ್ಲ ಒಂಜಿಂದುಂಡು ಪಂಡ ಈ ರೀತಿ ಸೀರಿಯಲ್ ಮಂತೊಂದುಲ್ಲಾರು ಇರು ಒಂತ ಸಮಯ ಸೀರಿಯಲ್ ಮಂತೊಂದು ಪನ ಸೀರಿಯಲ್ ಉಪ್ಪನಡೆ ಮುಟ್ಟ ಮಾತ್ರ ಜನಕ್ಕುಲು ಇರೆ 5 ಬಕಿರೆ ಮದಪ್ಪು ಸಿನಿಮಾ ಅಂಚತ್ ಸಿನಿಮಾ ಹೊರಗು ತುಯ್ಯರಡಲ್ಲ ಆಯನ ರಪ್ಪ ನೆನಪು ದಿದಿತ್ತಿರಡ ಆಯನ ಮೂವಿಗೆ ನೆಕ್ಸ್ಟ್ ವೆಯ್ಟ್ ಮಂತೊಂದು ಅವೊಂಜಿ ಎರಡು ಡಿಫರೆನ್ಸ್ ಉಂಡು ನೆಟ್ ಸಿನಿಮಾಗ ಇರೆಗ್ ಹೊರ ಮೂವಿ ಮಂತರ ಹಿಟ್ಟಾಂಡ್ 5 ಬಕ ಎಡ್ಡೆ ಏಪ ಬರ್ಪುಣ ಕಾತೊಂದು ಸೀರಿಯಲ್ ಅಂಚತ್ ಸೀರಿಯಲ್ ಡಿ ಸೀರಿಯಲ್ ಮಂತೊಂದು ಉಪ್ಪುನಾಗ ಬಾರಿ ಬಾಂಡಿಂಗ್ ಡುಪ್ಪುಡಿ ನೊಟ್ಟಿಗೆ ಇಡಿ ಮೂವಿ ಪಂಡ ಅಕುಲು ಇರೆಗ್ ಏನಂಜಿ ಮೂವಿ ಸೀರಿಯಲ್ ಮಂತೊಂದು ಕೃಷ್ಣ ತುಳಸಿ ಬಂದು ಆ ಸೀರಿಯಲ್ ಏನನ್ ಕೃಷ್ಣೇ ತೂಪಿನ ಅಕುಲು ಸ್ವರಾಜ ತೂಪುಜೆ ಬಟ್ ಆ ಮೂವಿ ಅಕುಲು ಅಂಚತ್ ಮೂವಿ ಪುರ ತೂಪಿನಿ ಆಕ್ಟರ್ ಅದು ಪುದರ್ ಅದು ಓ ಸ್ವರಾಜನ ಫಿಲ್ಮ್ ಮರ ಇಂಕ ತೂವಡು ಬಂದು ಬಟ್ ಸೀರಿಯಲ್ ಡಿರೆಗ್ ಸ್ವರಾಜನ ಅಂತೂಪುಜಿ ತೇತೋ ಜನ ಕನ್ನಡ ಪುರ ಯಾನೆ ಸ್ವರಾಜಂದೆ ಪುದರ್ ಗೊತ್ತುಜಿ ಕೃಷ್ಣೆಂದೆ ಗೊತ್ತು ಸೊ ಇರು ಎಂಚ ಸೀರಿಯಲ್ ಫಸ್ಟ್ ಎಂಟ್ರಿ ಕೊರ್ನೆ ಆತನ ಸಿನಿಮಾಗೆ ಎಂಟ್ರಿ ಕೊರ್ನೆ ಜರ್ನಿ ಎಂಚ ಸ್ಟಾರ್ಟ್ ಆಯ್ನಿ ನನ್ನ ಫಸ್ಟ್ ಮೂವಿ ತುಳುಟು ಫಸ್ಟ್ ಐದು ತಮಿಳ್ ಫಸ್ಟ್ ಮೂವಿ ಮಂತೈತೆ ಅರ್ಧನಾರಿಂದೆ 5 ಬಕ್ಕ ಕುಡ್ಲಾ ಬತ್ತಿ ಬಕ್ಕ ಬರ್ಕೆ ಪನ್ಪಿನ ಮೂವಿ ಅಂಚು ಬಂತೆ 5 ಬಕ್ಕ ಮಾಜಿ ಮುಖ್ಯಮಂತ್ರಿ ನಾನು ರಿಲೀಸ್ ಆಯ್ತು ಜಯಮಾರುತಿ ಉಪಮಂಡಲ ತುಳುಟು 5 ಬಕ್ಕ ಕನ್ನಡ ಹುಚ್ಚ ಟೂ ಮಂತದ ಲೀಡ್ ವಿಲನ್ ಅದು ಪ್ರಕಾಶ್ ಸರ್ ಮೂವಿ 5 ಬಕ್ಕ ಒಂದು ಮೊಟ್ಟೆ ಕತೆ ಆಕ್ಟ್ ಮಂತಿತ್ತು ಕೊಂಚ 2-3 ಕನ್ನಡ ಮೂವಿ ಆಕ್ಟ್ ಮಂತದ ಕಾಟನ್ ಪೇಟೆ ಅವಳು ಓಂ ಪ್ರಕಾಶ್ ಸರ್ ನಾನೇ ದುನಿಯಾ ವಿಜಯ್ ಹೀರೋ ಆಯ್ತು ಅವು ಪೂರ ಮಂತೊಂದು ಬತ್ತಿ ಬೊಕ್ಕ ಇಂಕ್ ಸೀರಿಯಲ್ 5 ಬೊಕ್ಕ ಕೂಡ ಡ್ರಾಮಾ ಕಂಟಿನ್ಯೂ ಆದಿತ್ತೆ ಸೊ ಇದನ್ನ ಬಗ್ಗೆ ಎಂಕ್ಲೆಗೂ ಕೂಡ ಒಂದು ವಿಷಯ ಗೊತ್ತಾಂಡು ಎಲ್ಲೆಪ್ಪನಗ ಟಿವಿದ ಪಿರೋಪೋದು ತೂ ಒಂದಿತ್ತರ್ಗೆ ಹೌದಾ ಈಗ ಒಂಜ ಆಸೆ ಎಂಕ್ ಪಂಡ ಟಿವಿದುಲ ಎಂಚ ಪೋಡಕಲು ಅಕ್ಲೆ ಮೀಟ ಹೊಡತೆ ಓ ಅಲ್ಪ ಪಿರೋಡ್ದು ಅಕಲು ಪಿರೋಡ್ದು ಬಿರಿ ಪೋರೆ ಅಪ್ಪ ನಾನು ಗೊತ್ತು ಜತೆ ಅಕ್ಲೆ ಎಂಚ ಕನೆಕ್ಷನ್ ಪರ ಗೊತ್ತು ಜತೆ ಚನ್ ಪಿರೋಪೋ ತೋದಿತ್ತು ಕೆನ್ನ ಅಜ್ಜ ಪಗ ಟಾರ್ಚ್ ಲೈಟ್ ಮಾಡೊಂದಿತ್ತರ ರೂಪೋನೆಟ್ ಅರ್ನಡೆ ಪದ ಏಪಲೆನ್ನ ಗಲಾಟೆ ಅಕಲ್ದೈ ಆತುಮಲ್ಲ ತೋಜುನು ಸ್ಕ್ರೀನಡೆ ಎಂಕಲ ಆತುಮಲ್ಲ ಓಡು ಎನ್ನ ಪಿರೋ ಕಡೆ ಬರ್ಲೆ 5 ಬಕ್ಕೆ ಅನ್ ಸ್ಕೂಲ್ LKG ರಿಂಗ್ ಇತ್ತಲ ನೆನಪುಂಡು ಗೀತಾ ಮ್ಯಾಮ್ ಬಂದಿತ್ತು ಸೊ ಅರಡೆ ಅನ್ ಕೇನ್ನ ಗಾರ್ ಏಪಲ ಬಂದಿತ್ತು ಸ್ಟೇಜ್ ಮಿತಾರು ಸ್ಟೇಜ್ ಬೊಕ್ಕರಿನ ಮಿತ್ತುಕೊಂಡು ಪಿನ ಬಂತು ಸೊ UKG ಅನ್ ಫಸ್ಟ್ ಡ್ಯಾನ್ಸ್ ಹೈರೊಬ್ಬ ಒನ್ ಪಿನ ಸಾಂಗ್ ನಲ್ತದಿತ್ತ ಅವೇನ ಫಸ್ಟ್ ಜರ್ನಿ ಅದ್ರ ದಿನಮುಟ್ಟಲ್ಲ ಸ್ಟೇಜ್ ಬಿಡ್ತುಚಿ ನಾನಲ್ಲ ಅಂಚನೆ ಕಂಟಿನ್ಯೂ ಆವಂದಿಪ್ಪಲೆ ಸೊ ಅಪ್ಪಗ ಸ್ಟಾರ್ಟ್ ಆತನೆ ಸೊ ಇರಿಗಿತ್ತೆ ಇನಿ ಮುಟ್ಟ ಕಂಟಿನ್ಯೂ ಆವೊಂದುಂಡು ಸೊ ಟಿವಿದ ಪಿರೋಡ್ ಪೋತುದು ಯಾನ್ಲ ಒಂಜಿ ಬೇಗ ಪೋಪೆ ಯಾನ್ಲ ಟಿವಿ ಸ್ವಲ್ಪ ಕುಲೋನೆ ಪೂರೆ ನನ್ ತೂಪೆರತ ಒಂಜಿ ಆಸೆ ಇತ್ತಂಡತ್ತೆ ಇರೆಗ್ ಓಕೆ ಸರ್ ಸೊ ತೇಜಸ್ವಿ ಇರೆಡ ಪಾತ್ರ ಬಂದಂಡ ಇರೆಗ್ ಎಂಚ two&me ತಿಕ್ಕಿನಿ ಎಂಚ ಬತ್ತಾರೆ ಪಂಡ ಮುಲ್ತ ಮ್ಯೂಸಿಕ್ ಡೈರೆಕ್ಟರ್ ಉಲ್ಲೇರ್ ವಿನೋದನ ಅಕ್ಲು ಪೂರ ಇಂಕ್ಲ ಊರ್ದಾಕಿಲ್ಲ ಅಲ್ಪ ನಜ್ಜಿಲ್ಲೆ ಅಲ್ಪ ವಿಶಾಲ ಒಂಜಿ ದಿನ ಟೆಕ್ಸ್ಟ್ ಮಂತ್ ಪಂಡೇರ್ ಇಂಚುಂಡು ಮನ್ಪನ ಅಂಚ ಆಡಿಷನ್ಗೆ ಎತ್ತೇರು ಆಡಿಷನ್ ಎತ್ತು ಅಲ್ಪರ್ ಸೆಲೆಕ್ಟ್ ಆದ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಸೊ ಎನ್ನದಿತ್ತಾರ ಇರೋ ಬರೋಡುಂದು ಪಂಡ ಆಸೆ ಇತ್ತು ಬಟ್ ಪ್ಲಾನ್ ಇಜ್ಜಾಂಡ್ ಅನ್ಎಕ್ಸ್ಪೆಕ್ಟೆಡ್ ಆ ತಿಕ್ಕಿನ ಆಪರ್ಚುನಿಟಿ ಪನ್ಪಿರತ್ತೆ ಲಕ್ ನಾಕ್ಸ್ ಒನ್ಸ್ ಆನ್ ದಿ ಡೋರ್ ತಿಕ್ಕಿಂಡು ಓಪನ್ ಬಂತಾತೆ ಓಕೆ ಇರು ಬರ್ತಾರೆ ಸೊ ಇತ್ತೆ ಖುಷಿ ಆವೊಂದುಂಡು ವೆರಿ ಹ್ಯಾಪಿ ಓಕೆ ಸೊ ಈರೆನ್ನದಿತ್ತಾರ ಇರೆಗ್ ತಿಕ್ಕೊಂಡು ಇಂಚಿನ ಒಂಜಿ ಆಪರ್ಚುನಿಟಿ ಅಂಡ್ ಬರ್ಪ ಇಂಚ ಒಂಜಿ ಆಕ್ಟಿಂಗ್ ಮಲ್ಪರ ಪಂದ್ ಅಂಚ ಮೀನ್ ಎನ್ನದಿತ್ತಾರ ಪ್ಯಾಷನ್ ಇತ್ತುಂಡು ಆಕ್ಟಿಂಗ್ ದ ಮೆತ್ತ ಬಟ್ ಬರ್ಪೆ ಬಂದು ಸೊ ಇದು ಒಂಜಿ ಮಾಡಲಿಂಗ್ ಕ್ಷೇತ್ರ ಡಿಪ್ಪುನಾರು ಸೊ ಇದೇನೆ ಒಂಜಿ ಎಂಚ ಜರ್ನಿ ಸ್ಟಾರ್ಟ್ ಆಂಡ ಅಂದ್ modeling I started 2 years back okay through a show first and designer mantra walk malditte from there enna continue andu I mean journey so after 2 years I was trying for acting like acting barod banditte and to Swaraj Shetty album song gu audition kodde okay so he told just give a try okay then so ir bete album song short movies mata act maltidare so 8 incha maltidare album song short movies mata 2 album song and 1 short movie maltidare so aikala two&me gla irege tikkinada the difference experience irada a lot difference okay a lot because here mulpa in kalte like what is acting how to face camera because being a model enkal camera dottu gobbo but here we cannot we have to ignore it and it's pure about acting here and very different journey from modeling to acting there is a very different I mean very far journey and yes it's different totally different ಓಕೆ ನಾನು ಅವಂತ ಪೊರ್ತರೆ ನಮ್ಮ ಟ್ರೈಲರ್ ಲಾಂಚ್ ಎಲ್ಲ ಮಲ್ಪರೆಗುಲ್ಲ ಅಂಡ ಅರ್ದು ನಮ್ಮ ಪಾತೆರೆ ಉಂಡು ಟೀಮ್ ದ ಒಟ್ಟುಗು ಓಕೆ ಸೊ ಇತ್ತ ಸ್ವರಾಜ್ ಶೆಟ್ಟಡಕ್ಕೆ ನೋಡ ಇರು ವಿಲನ್ ಅದು ಮಸ್ತ್ ತೋಜೊಂದಿತ್ತಾರೆ ಮಸ್ತ್ ಜನಕ್ಲು ಮತ್ತ ಇರೇನ್ ಲೈಕ್ ವಿಲನ್ ಅದೇ ಅಕ್ಸೆಪ್ಟ್ ಮಲ್ತಿರ್ತಾರೆ ಸೊ
ಇರ ಏನ್ ಸಾವೇನು ಒಂದು ಆಯ್ತ ಬಗ್ಗೆ ಪನ್ಪರ್ ಆ್ಯಕ್ಚುಲಿ ಇಂಕ್ ಹೀರೋಡ್ದಲ್ಲ ವಿಲನ್ ಮಸ್ತ್ ಇಷ್ಟ ಯಾಪಂಡ ಏನು ಪುರಗೋಡಿಲ್ಲ ಪನ್ಪ ಇರಿಗೆ ಹೀರೋ ನಕಲ್ನ ಕ್ಯಾರೆಕ್ಟರ್ಗೆ ಒಂಜಿ ಬೌಂಡ್ರಿ ಲೈನ್ ಪಂದುಪ್ಪುಂಡು ಐ ಹಿಡ್ದು ಕ್ರಾಸ್ ಅದು ಪಾರೇಜ್ ಬಟ್ ವಿಲನ್ಗೆ ಬೌಂಡ್ರಿ ಲೈನ್ ಏಜ್ ಆಗ ಎಂಚಲ್ ಆ್ಯಕ್ಟ್ ಮಾಡ್ಪುಲಿ ಆಗ ತೆಲ್ತು ಲ್ಯಾಕ್ ಮಾಡ್ಪುಲಿ ಬುಲ್ತು ಲ್ಯಾಕ್ ಮಾಡ್ಪುಲಿ ಹಾರ್ಶ್ ಅವಲಿ ಸಾಫ್ಟ್ ಅವಲಿ ಆಯ್ನ ಕ್ಯಾರೆಕ್ಟರ್ ಇಂಚಲ್ ಆಗಿ ಮೂವ್ಮೆಂಟ್ ತೊಂಪೋಲಿ ಹೀರೋ ನಕ್ಲಿಗೆ ಅಂಚಾಪುಜಿ ಹೀರೋ ಒಂಜಿ ಸೆಟಲ್ಡ್ ಆ್ಯಕ್ಟಿಂಗ್ ಒಂಜಿ ಫಿಲ್ಮ್ ಒಂಜಿ ಮೂವಿ ಡಾಯ್ ಒಂಜಿ ರಗಡ್ಲಕ್ಕೆ ಇತ್ತಡ ಅವ್ರು ರಗಡೆ ಕಂಟಿನ್ಯೂ ಆಪು ಸಾಫ್ಟ್ ಆದ ಇತ್ತರ ಸಾಫ್ಟೇ ಕಂಟಿನ್ಯೂ ಆಪು ಬಟ್ ವಿಲನ್ಗೆ ಇರಿಗೆ ಬೌಂಡ್ರೀಸ್ ಕಮ್ಮಿ ಐತೆ ಬೊಕ್ಕ ಇರಿಗೆ ಜನಕ್ಲೇನು ರಪ್ಪ ಕ್ಯಾಪ್ಚರ್ ಮಂತೊಂಡ್ರಲ್ಲ ಪಿನಿ ಎಂದುವಿ ಇರಿಗೆ ಏಪಲ ಯಾನೇ ಪನ್ಪಿ ಯಾನ ಒಂಜಿ ಮೂವಿ ಮಂತೊಂದಿಲ್ಲ ಬಣ್ಣ ಫಸ್ಟ್ ಯಾನಕ್ಕೇನು ಏನು ಹೀರೋ ಅದು ಮಂತೊಂದು ಇತ್ತಡೆ ಏನು ವಿಲನ್ ಇರಂದಕ್ಕೇನು ಅಕ್ಕುಲ್ ಸ್ಟ್ರಾಂಗ್ ಇತ್ತನ ಮಾತ್ರ ಹೀರೋಲ್ ಸ್ಟ್ರಾಂಗ್ ಆಪಿ ಸೊ ಎಂಕ್ ಕೆಲವು ಸರಿ ಏನ್ ಚಾಪುಂಡು ಬಂಡ ಎಂಕ್ ಅವ್ರೋಲ್ ತಿಕ್ಕೊಂಡಾವು ಓಕೆ ಅವ್ರೋಲ್ ತಿಕ್ಕೊಂಡ ಎಂಕ್ ಏನ್ ಮನ್ಪೊಲಿ ಅಪ್ಪ ಎದುರು ದಕ್ಲಿಲ್ಲ ಒಂದು ಮನ್ಪೊಲಿ ಲಿಫ್ಟ್ ಮನ್ಪೊಲಿ ಅವ್ಳು ಎದುರು ಡಿರಿಗೆ ಡೆಡ್ ಹೀರೋ ನಕ್ಲ ಕ್ಯಾರೆಕ್ಟರ್ ಇತ್ತೆ ಏನು ಹುಚ್ಚಟ್ಟು ಮನ್ಪನ ಮದರಂಗಿ ಕೃಷ್ಣ ಲವ್ ಮೊಕ್ಟೆಲ್ ಹೀರೋ ಆರ್ ಹೀರೋ ಆದಿತ್ತೀನಿ ಸೊ ಆರ್ನ ಆಪೋಸಿಟ್ ಪುರ ತಿಕ್ಕನಾಗ ಓಕೆ ಆರ್ನ ಕ್ಯಾರೆಕ್ಟರ್ ಲೆವೆಲ್ಗೆ ಬರೋದಿತ್ತನ ಅಪ್ಪ ನಮ್ಮಲ್ಲ ಡೆವಲಪ್ ಆಗೋದು ಪೋಪ ಅದೇ ಸೊ ಓಕೆ ನೆತ್ತ ಬಗ್ಗೆ ನಮ್ಮ ಪಾತಿರ್ಗ ಅಂಡ್ ಅವೆಡ್ ಒಂಜಿ ಶಾರ್ಟ್ ಬ್ರೇಕ್ ಬಗ್ಗೆ ತಂದು ಬೇಗ ವಾಪಸ್ ಬರ್ಕ ಸೊ ಟೂ ಆ್ಯಂಡ್ ಮೀ ದ ಟ್ರೈಲರ್ ನನ್ನ ಒಂತೆ ಪೊರ್ತುಡೆ ಒಂಜಿ ಕಾರ್ಯಕ್ರಮದ ಲಾಂಚಿಂಗ್ ಆವರೆಗುಂಡು ಅಂಡ್ ಅವೆಡ್ ತುಂಬು ಒಂಜಿ ಶಾರ್ಟ್ ಬ್ರೇಕ್. ಎಸ್ ವೆಲ್ಕಮ್ ಬ್ಯಾಕ್ ಟು ದ ಶೋ. ಸೊ ನಮ್ಮ ಒಟ್ಟಿಗೂ ಟೂ ಆ್ಯಂಡ್ ಮೀ ತಂಡ ಇತ್ತೇರು. ಸೊ ಆಗ್ಲೇಡ ನಮ್ಮ ಪಾತ್ರ ಹೊಂದಿತ್ತ. ಸೊ ನಮ್ಮ ಡೈರೆಕ್ಟರ್ ಅಡಕ್ಕೆ ಏನು ಹೊಂದಿತ್ತ ಇರೋ ವಿಲನ್ ಬೊಕ್ಕ ಹೀರೋ ರೋಲ್ಗೆ ಏನು ಚಾರಿಗೆ ಡಿಫ್ರೆನ್ಸ್ ಗೊತ್ತಾಡ ಒಂದು ಅಂಡ್ ನಮ್ಮ ತೂವನಗಾರ್ ಮಸ್ತ್ ಪಾಪ ತೋಜೊಂದುಲ್ಲೇರು ಮಸ್ತ್ ಡೀಸೆಂಟ್ ಇನ್ನೋಸೆಂಟ್ ತೋಜೊಂದುಲ್ಲೇರು ಅಂಡ್ ಅರ್ನ ಕುಡೊಂಜಿ ಅವತಾರ ಬೇತೆನೆ ಉಂಡು ದಾಯ ಪನ್ನಗ ನಮ್ಮ ತುಳುನಾಡು ಒಂಜಿ ಮಸ್ತ್ ಹಿಟ್ಟು ಪಡ್ತನ ಪನ್ನಗ ಒಂಜಿ ಗುಳಿಗನ ರೋಲ್ ಶಿವದೂತ ಗುಳಿಗ ಪಂದು ಒಂಜಿ ನಮ್ಮ ಒಂಜಿ ಅವು ಕಲಾ ಸಂಗಮ ಟೀಮ್ ಇಡ್ತು ವಿಜಯ್ ಕುಮಾರ್ ಕೊಡಿಯಾಲ್ಬೆಲ್ ಸರ್ನ. ಸೊ ಐಟ್ ಗುಳಿಗೆ ಪಾಡ್ದಿನಿ ನಮ್ಮ ಸ್ವರಾಜ್ ಶೆಟ್ರೆ. ಸೊ ಮಸ್ತ್ ಜನಕ್ ಮೇರೆನಾ ಬಂದರ ಶಾಕ್ ಆವು. ಸೊ ಅವೆತ್ತ ಎಕ್ಸ್ಪೀರಿಯನ್ಸ್ ಏನ್ ಚೆತ್ತಿನ ಸರ್ ಇರಿಗೆ ಬಾವು ಒಂಜಿ ಮಲ್ಲ ಪರಕಾಯ ಪ್ರವೇಶ ಇರಿಗೆ ಆಕ್ಟಿಂಗ್ ದ ಫ್ರಸ್ಟ್ರೇಷನ್ಸ್ ಪೂರ ದೆಪ್ಪರ ತಿಕ್ಕಿನ ಸ್ಟೇಜಿಂಗ್ ಅದೇ ಕೆಲಪ ಗೊತ್ತು ಮಸ್ತ್ ಜನಕ್ಕೆ ಓಕೆ ಅಡ್ಡೆ ಆ್ಯಕ್ಟ್ ಮನ್ಪೆ ಬಟ್ ಎಂಕೆ ಎನ್ನವುಲೈಡ್ ಎಂಕ್ ಲಿಮಿಟೇಷನ್ ಇತ್ತು ಎಂಕ್ ಪಂಡ ಟು ಬಸ್ಟ್ ಇಟ್ ಔಟ್ ಮನ್ಪಿರದೆ. ಸೊ ಅವು ಬಕ್ಕೊಂಜಿ ಇಂಕ್ ಯಾನು ದೇವ ಮಸ್ತ್ ನಮ್ಮುನಾಯ್ ದೈವದ ಪೂರ ಟೈಮ್ಲ ಕೋಲ ಐಕರೇಕ ಪೂರ ಪೋಂದೆತ್ತಿನ. ಸೊ ಲೈಫ್ ಆಸೆ ಇತ್ತು ಒಂಜಿ ದಿನ ಇಂಕ ಅಂಚಿನ ಒಂಜಿ ರೋಲ್ ತಿಕ್ಕೊಡು ಅವೇನೆ ಇಂಕ್ ಮನ್ಪೋಡು ಬಟ್ ಅವು ಮೂಜಿ ವರ್ಷ ದಿಂಚ ಜನಡ ಪಂದ್ ಲಾಸ್ಟ್ಗೆ ಒಂಜಿ ದಾದನ ಟೈಮ್ ಕೊಡ್ದು ಬರ್ತನು ಒಂದು ಸ್ಟೇಜ್ ತಿಕ್ಕಂಡು. ಸೊ ಜನಕ್ಕೆಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಕೊರಿ ಸೂಪರ್ ಹಿಟ್ ಡ್ರಾಮಾ ಇದು ಕೊರೋನಾ ಮಿನಿ ಹತ್ತು ಬಂದಂಡ ಸೊ ಸತ್ಯ ಬಟ್ ಮಸ್ತ್ ಒಂಥರ ಅಟ್ರಾಕ್ಟಿವ್ ಆದಿತ್ತು. ನಾವು ಒಂಜಿ ವೇಷಭೂಷಣ ಆದಿಪ್ಪು ಆಯ್ತು ಆಕ್ಟಿಂಗ್ ಆದಿಪ್ಪು ಒಂಜಿ ಫುಲ್ ಮಸ್ತ್ ಶೋಕ್ ಆದಿತ್ತು ಸರ್. ಲೈಕ್ ಫಸ್ಟ್ ನಾನು ಕಂಗ್ರಾಚುಲೇಟ್ ಮಾಡ್ಬೇಕು. ಸೊ ಇತ್ತ ನಮ್ಮ ಟೂ ಆ್ಯಂಡ್ ಮೀ ಇತ್ತ ಬಗ್ಗೆ ಪಾತಿರ್ನಾಂಡ. ಸೊ ಟೂ ಆ್ಯಂಡ್ ಮೀ ಪನ್ಪಿನರಿಗೆ ಒಂಜಿ ಕಾನ್ಸೆಪ್ಟ್ ದ ಎಂಚ ಇರೆಗ್ ಐಡಿಯಾ ಬತ್ತಂಡು ಎಂಚ ಒಂದೊಂಜಿ ಮಲ್ಪೊಲಿ ಎಂಕ್ಲೆಗ್ ಪಂದು ಎಂಚ ಇರೆಗ್ ಐಡಿಯಾ ಬತ್ತಂಡು ಫಸ್ಟ್ ಯಾನ್ ಅವೇ ಒಂಜಿ ಪಂಡ ಮಂತಂಡ ಒಂಜಿ ಲವ್ ಸಬ್ಜೆಕ್ಟ್ ಮನ್ಪೊಡೊಂದಿತ್ತ ಇಜಿಂದ ಥ್ರಿಲ್ಲರ್ ಹಾರರ್ ಅಂಚಿನದನ್ನ ಮನ್ಪೊಗಂದಿತ್ತ. ಸೊ ಎಂಕ್ಲ ಟೀಮ್ ಪಾತೆರ್ನಾಗ ಥ್ರಿಲ್ಲರ್ ಬಡ್ಚಿ ಲವ್ ಸಬ್ಜೆಕ್ಟ್ ಮನ್ಪೊಗಂದಿತ್ತ. ಸೊ ನಾರ್ಮಲ್ ಒಂಜಿ ಹೀರೋ ಒಂಜಿ ಹೀರೋಯಿನ್ ಸಬ್ಜೆಕ್ಟ್ ಮನ್ಪರೆ ಏನ ಒಂಜಿ ಫ್ರೆಂಡ್ ಸ್ಕ್ರೀನ್ ಪ್ಲೇ ಬರೆಯಾರ ಪಂದಿತ್ತ ಆಯ್ ಬಟ್ ಆಯ್ತು ಅದನ್ನ ಒಂಚೂರು ಪ್ರಾಬ್ಲಮ್ ಅನ್ನೋದು ಪಂದು ಆಯ್ ಬರೇಜವೇನು ಬಟ್ ಮೂಲು ಲಕ್ಷ್ಮಣ್ ಸರ್ ಇಂಕ್ಲಿಗೆ ಪಂಡ ಟೈಮ್ ಕೈತಲ್ ಬಂದಿತ್ತು ಮತ್ತೆ ರೆಡಿ ಆದ ಜಾಪುರಕ್ಕೆ ಏನೋದಿತ್ತೇರು ಅವಾಗ ಎನ್ನ ಮೈಂಡೆಡ್ ಒಂಜಿ ಎಲ್ಲಿ ನಾಟ್ ಇತ್ತು ಒಂಜಿ ಮುಜ್ಜ ಅಂತ ಟ್ರಯಾಂಗಲ್ ಲವ್ ಸ್ಟೋರಿದ. ಸೊ ಅವೇಂದು ಇದು ಬಿಲ್ಡ್ ಮಂತದ್ದು ಎಂಕ್ಲ ಅಸೋಸಿಯೇಟ್ ರಜಿತ್ ಬೊಕ್ಕ ಪವನ್ ಅಕ್ಕಳ ಪ್ರೊಕ್ಲಮ್ ಪಾತಿರ್ನಾಗ ಓಕೆ ಒಂದು ಎಡ್ಡೆ ಬರೋದುಂಡು ನಾನು ಓಕೆ ಎಂಕು ಲೈಕ್ ಸ್ಕ್ರೀನ್ ಪ್ಲೇ ಕುಲ್ಯ ಡೈಲಾಗ್ಸ್ ಬರೆಯ ಬಟ್ ಓಕೆ ಪಂಡ ಇಟ್ ವಾಸ್ ವೆರಿ ನೈಸ್. ಅಂಡ್ ಎಂಕ್ಲಿಗೆ ಮಲ್ಲ ಪ್ರಾಬ್ಲಮ್ ಇತ್ತಿನ ಪಂಡ ಆರ್ಟಿಸ್ಟ್ ಎಂಕ್ಲು ಬರೆಯಾರ ಬರೇತ ಅಂಡ್ ಐಟ್ ಪೂರಲ್ಲ ಎಂಚಿತ್ತನ ಪಂಡ ಆಕ್ಟಿಂಗ್ ಬೇಸ್ಡ್ ಇತ್ತೀನಿ ಎಂಕ್ಲ ನಮ್ಮ ಮೂವಿ ಇತ್ತೆ ತುಯೇರ ಪೋಂಡ ಜನಕ್ಕುಲು ಆಕ್ಟಿಂಗ್ ಬೇಸ್ಡ್ ಕನೆಕ್ಟ್ ಆಪೇರು ಎಮೋಷನ್ಸ್ ಡವಡ್ ಪ್ರತಿಯೊಂದು ಜಟ್ಲ. ಸೊ ಈ ಆರ್ಟಿಸ್ಟ್ ನಕ್ಲಿ ಏರ್ ಎಂದಿದ್ ಮನ್ಪುನು ಅವು ಪ್ರಾಬ್ಲಮ್ ಉಂಡು ಒಂಜಿ ಕ್ಯಾರೆಕ್ಟರ್ ಎಂಕ ಆಲ್ರೆಡಿ ಮೇನೆ ನಾನು ಆಲ್ಬಮ್ ಆಲ್ರೆಡಿ ಸೆಲೆಕ್ಟ್ ಮಂದಿತ್ತು ಮಸ್ತ್ ಕಲಂದರ್ ಬಂದು ನಮ್ಮ ತಯಾರು ಮ್ಯೂಸಿಕ್ ಡೈರೆಕ್ಟರ್ ವಿನೋದ್ ತುಳು ಆಲ್ಬಮ್ ಸಾಂಗ್ ಪೂರ ಇಲ್ಲ ಪಂಡ ರೀಮೇಕ್ ಮನ್ಪುನತೆ ಆರೊಂಜ್ ಓನ್ ಸಾಂಗ್ ಕಂಪೋಸ್ ಮಂತಿತ್ತೇರು ಓನ್ ಸಾಂಗ್ ಸಿಂಗ್ ಆರೆ ಮಂತಿದ್ದೀನಿ. ಸೊ ಅವೇನೆ ಎಂಕು ಲಾಂಚ್ ಮನ್ಪುನಿಟ್ಟಿತ್ತು ಫಸ್ಟ್. ಸೊ ಅವು ಲಾಂಚ್ ದ ಟೈಮ್ ಮೇರೆ ಎಂಕು ಲೈಟ್ ಹೀರೋಯಿನ್ ಅದು ಸೆಲೆಕ್ಟ್ ಮಂತಿತ್ತ. ಸೊ ಎಂಕ ಅವು ಕುಡೊಂಜಿ ರೋಲು ಓಕೆ ಒಂತೆ ಮಾಡಲ್ ಅದು ಪೋಲಲ್ಲಿ ಒಂಚೂರು ಅಂಚೆತ್ತಿನ ಓಕೆ ಹೆಂಗ್ ಕಾಂಡ್ ಓಕೆ ಅವು ದಿಶಾಡ ಮನ್ಪರ ಹಾಪುಂಡು ಬೊಕ್ಕೊಂಜಿ ಕ್ಯಾರೆಕ್ಟರ್ ಇರಿಗೆ ಪ್ರಿಯ ಪನ್ಪಿನೊಂಜಿ ಪುಂಡು. ಸೊ ಮೆರ್ನ ಪುದರ್ ಇಟ್ ಕಾಜಲ್ ಸೊ ಮೆರ್ನ ಪುದರ್ ಪ್ರಿಯ ಎನ್ನ ಪುದರ್ ಸ್ವರಾಜ್ ಐಟ್. ಸೊ ಆ ಪ್ರಿಯನ ಕ್ಯಾರೆಕ್ಟರ್ ಮಸ್ತ್ ಕಷ್ಟ ಪಂಡ ಅವು ಇರೆಗ್ ಇನ್ನೋಸೆಂಟ್ ಅದು ಮರ್ಲು ಉಪ್ಪುಂಡು ಬಟ್ ಐತು ಲೈಟ್ ಮಸ್ತ್ ಫೀಲ್ಸ್ ಉಪ್ಪುಂಡು ಅವು ಜನಕ್ಲಿ ಬೊಕ್ಕ ಗೊತ್ತಾಗಲ್ಲ. ಸೊ ಎಂಕ ಅವು ಕ್ಯಾರೆಕ್ಟರ್ ಆಕ್ಟರ್ ಅದು ಪೋಡು ಏರು ಏನ್ ಸಾಧಾರಣ ಇಂಡಸ್ಟ್ರಿ ಇಡ್ತು ಇನ್ನೊಕ್ಲು ಮಲ್ಲ ಕ್ಲೇನ್ ಪುರಲ್ಲಿ ಎತ್ತದ್ದು ಮುಲ್ಪ ಒಂದು ಮನ್ಪರ ಹಿಂಗೆ ಬಡ್ಚಿ ಏರೆಲ್ಲ
ಸೊ ಮಲ್ಲಕ್ಕೆ ಮಸ್ತ್ ಜನ ಗೊತ್ತಾಂಡೆ ಸೊ ಯಾರು ಮಸ್ತ್ ಜನಕ್ಕೆ ಆಡಿಷನ್ ಮಂತೆ ಒಂಜಿ ಕೆಲವರೇನು ಪುರ ತೂಯ ಆಡಿಷನ್ ಮಂತ ವರ್ಕ್ಶಾಪ್ ದಿಯಾ ಎಂಕ್ಲೆಗ್ ಕೊರೋನಾ ಒಂಜಿ ಮಲ್ಲ ಬೇಸ್ ಕೊಡ್ದಿತ್ತಿನ ಪಂಡ ಒಂಜಿ ರೀ ಕೂಡ ಅವರ ಲಾಕ್ಡೌನ್ ಮಾಡತ್ತೆ ಒಂಜಿ 1 ವೀಕ್ ಮ್ಯಾಂಗ್ಳೂರು ಅಪಗದಾದ ಮಂತ ಪಂಡ ವರ್ಕ್ಶಾಪ್ ಮನ್ಪುನ ಗೊತ್ತಾಂಡ್ ಇಜ್ಜಿ ಎಂಕ್ಲು ನಾಡ್ನಕ್ಕು ನಲ್ಲ ತಿಕ್ಕದ ಜೇರು ಸೊ ಅಪಗ ಅರೆ ವಿನೋದನ್ನೇ ಪಂಡತೆ ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಅರ್ನ ಕೇರ್ ಅಪ್ಪಿಡು ಆರು ಪಂಡೇರು ಇಂಚ ತೇಜಸ್ವಿ ಪದುಲ್ಲೇರು ಡ್ರಾಮಾ ಪುರ ಆಕ್ಟ್ ಮಂತದಿನ ಬಟ್ ಆಲೆಂಚ ಏತ್ ಕ್ವಿಕ್ ಅಲ್ಪಂಡ ಎನ್ನ ಡೈಲಾಗ್ ನಾಳೆ ಪಂಡ ಎದುರು ಬರ್ತದೆ ಓಕೆ ಸೊ ವರ್ಕ್ಶಾಪ್ ಎಡ್ಡ ವರ್ಕ್ಶಾಪ್ ಅಂಡ್ ಸೊ ಮೆರೆಗಂಡ್ಲ ಡೈಲಾಗ್ ವರ್ಕ್ಶಾಪ್ ತಿಕ್ಕಿದಿನ ಮಸ್ತ್ ಕಮ್ಮಿ ಸೊ ಅಲ್ಲಿ ಒಂಜಿ 1 ವೀಕ್ ಇತ್ತು 3 to 4 days ವರ್ಕ್ಶಾಪ್ ಅಂಡ್ ಸೊ ಟೀಮ್ ಟೋಟಲ್ ಸೆಟ್ ಆದ ಶೂಟಿಂಗ್ ಬಿದ್ದಾನೆ ಓಕೆ ಓಕೆ ಸೊ ಇರೇಗ ಏನ್ ಫಸ್ಟ್ ಖುಷಿ ಅಂಡ್ ಫಸ್ಟ್ ವಿಶಾಲನ ಪನ್ನ ಫುಲ್ ಉಲೈಡ್ ನರ್ವಸ್ನೆಸ್ ಬೈದು ಒಂಚ ಪೋಪುಂದ ಅದು ಐಟ್ ಇಜ್ಜ ಒಂಜ ಎಲ್ಲಿ ಡೈಲಾಗ್ ಕೊಡ್ದಿತ್ತಾರೆ ವಿಡಿಯೋ ಮಂತ್ ಕಡಪುಡ್ರ ಪಂದಿತ್ತಾರೆ ಮಂತ ಬೊಕ್ಕ ಬರ ಪಂಡಿರ್ ವರ್ಕ್ಶಾಪ್ ಮನ್ಪರ ಓಕೆ ಅಂಚ ಪೋನಗೆ ಯಾನಿ ಮೇರಿನ ತೂದಿತ್ತ ಎಂಕ್ಲ ಅಲ್ಪ ಬತ್ತಿಪ್ಪುನ ಇಂಬೆನ ಆಕ್ಟಿಂಗ್ ತೂತಿಜ ಗೊತ್ತಾಯ್ನೆ I went there full confidence tu manpoli panpuna confidence irpoye berin tu boka full damar like the podigada khushi nervous aata hai mer mule bari tolleru enna dialogue lare panondu lera arna dialogue lare panondu lera second switch ondu lera with the feel berin tu inchi acting mare pandu full nervous ay okay bakka madhyana mutta time koriyeru onchur mind free mantono free ala then handle take up man encha how feel and first camera rolling action pannaga encha cycle hakadal ಒಟ್ರ cycle hakadal first over ಅವತ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ಲೆ ಎಂಚ ಪಂಡ ಇರೆಗೆ ಅಫ್ಕೋರ್ಸ್ ಅದೇ ಇರೆಗೆ ಕ್ಯಾಮೆರಾ ನಮ್ಮದಾದ ಮೂವಿ ತುಪ್ಪ ಇರೆಗೆ ವೈಟ್ ಶಾಟ್ ದಿನಗೆ ತೆಂಗ್ಲಿನ ಮುಜ್ಜನ ಇದು ಕುಲ್ಲದ ಪಾತೇರಿ ಯಾರಗ ಬೇತಲಕ ಕ್ಯಾಮೆರಾ ಮುಲ್ಪದಿ ಇದು ಎದುರುಡಿ ಒರಿಯ ಪಾತೇರಿ ಎನ್ನ ಡೈಲಾಗ್ ಲಿ ಯಾನ ಪಿರೋಡ್ ಕೊರೊಂದುಪ್ಪೆ ಇದನ್ನ ಏರ ಅಸೋಸಿಯೇಟ್ಸ್ ನಕಲ್ ಕೊರೊಂದುಪ್ಪೆ ಪನ ಕೈಕ ಫೀಲ್ ಕೊರ್ದು ಪನೋಡು ಇರೆಗೆ ಕ್ಲೋಸ್ ಅಪ್ ಪುಡಿ ಏರ್ ವರ್ಕ್ ಮನ್ ಪರೆ ಗೊತ್ತಿತ್ತಂಡ ಅಕಲ್ ಬಕ ಎಕ್ಸ್ಪೀರಿಯನ್ಸ್ ಟಕ್ಲಿ ವರ್ಕೌಟ್ ಒಂದು ಬೋಪನ್ ಗೊತ್ತಂಡೆ ಸೊ ಆ ಕ್ಲೋಸ್ ಅಪ್ ದ ಬನ್ನಗ ಸೈಕಲ್ ಹಾಕರ ಸ್ಟಾರ್ಟ್ ಮಾಡ್ತಾರೆ ಫಸ್ಟ್ ಡೇ ಬಟ್ ಇಂಕ್ ಓಕೆ ದಪಂಡ ಇಂಕ್ ಕ್ಲೀನ್ ಗೊತ್ತುಂಡು ಗೊತ್ತಂಡೆ ದಪಂಡ ಯಾನ್ ಲಂಚನೆ ಏರ್ಲ ಆತೆ ಗೊತ್ತಂಡೆ ಕ್ಯಾಮೆರಾ ಫಸ್ಟ್ ಫೇಸ್ ಮನ್ ಪನಕಲು ಡ್ರಾಮಾ ಆರ್ಟಿಸ್ಟ್ ಏತೆ ಮಲ ಆರ್ಟಿಸ್ಟ್ ಆದು ಬಟ್ ಕ್ಯಾಮೆರಾ ಫಸ್ಟ್ ತಗೊಂದುಲೇರ್ ಪಂದ ಕ್ಲೋಸ್ ಅಪ್ ಸೈಕಲ್ ಹಾಕುವೆ ಐದು ಬಗ್ಗೆ ಹೆಂಗ್ ಗೊತ್ತಾಂಡ್ ಏನ್ ಐದು ದಾದ ಒಂದು ಐತೆ ಎದುರದ ಕ್ಯಾರೆಕ್ಟರ್ ಇತ್ತು ಲ್ಯಾಕ್ ಮನ್ಪೊಂದು ಗೊತ್ತಿತ್ತು ಬಕ ಕ್ಯಾಮೆರಾ ಅಲ್ಪ ಗ್ಯಾಪ್ ತಿಕ್ಕೊಂಡು ಅಲ್ಪ ಬುದು ತೊಂಡಿ ಆ ಡೈಲಾಗ್ ನ್ಯಾನೆ ಪನ್ಪಿನ್ ಅಪಗ ಫೀಲ್ ಕೊಡ್ದು ಬನ್ನೋದಿತ್ತು ಅಸೋಸಿಯೇಟ್ಸ್ ಏರಡಲ್ಲ ಬೇತಕೊಳ್ ಡೈಲಾಗ್ ಕೊರಿ ಎರಡ ಫೀಲ್ ಪೂಜಾ ಓಕೆ ಸೊ ಆಯ್ತು ಅಂತ ಪ್ರಾಬ್ಲಮ್ ಆಗೋದಿತ್ತು ಬಟ್ ಓಕೆ ಐದು ಬೊಕ್ಕ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಎಂಚ ಡೆವಲಪ್ ಆಗೋದಿತ್ತು ಬಟ್ ಇಂಕ್ಲಿಗೆ ಆಗೋದಿತ್ತು ಓಕೆ ಪಂಡ ಎಕ್ಸ್ಪೀರಿಯನ್ಸ್ ಮಂತೊಂದುಲ್ಲ ಬೇಗ ಪಿಕಪ್ ಆಗೋದಿಲ್ಲ ಮೂಲು ಮೊಲೆಗೆ ಅರ್ಥ ಒಂದುಂಡು ಕ್ಯಾಮೆರಾ ಸ್ವಲ್ಪ ಸೆನ್ಸ್ ಉಂಡು ಕ್ಲೋಸ್ ಅಪ್ ಎಂಚ ವರ್ಕ್ ಮನ್ಪೋಡು ಒಡೆ ತೂವೋಡು ಅವು ಪೂರ ಅಲ್ಲಿಗೆ ಒಂಜಿ 4-5 days ಆಯ್ಪಟ್ಟಿಗೆ ಕ್ವಿಕ್ ಪಿಕಪ್ ಮನ್ಪರ ಸ್ಟಾರ್ಟ್ ಮಂತಲ್ಲ ಓಕೆ ಅನ್ಸ ಸೊ ನಾನು ದಿಶಾ ಇರೆಗ್ ಸೊ ಒಂಜಿ ಹೊಸ ತಂಡದೊಟ್ಟಿಗೆ ಒಂಜಿ ಆಕ್ಟ್ ಮಲ್ಪನ ಅವಕಾಶ ತಿಕ್ಕಂಡು ಒಂಜಿ ಹೊಸ ಟೀಮ್ ಸ್ವರಾಜನೊಟ್ಟಿಗೆ ಸೊ ಎಂಚ ಕಾನ್ಸೆಪ್ಟ್ಗೆ ಏನಾಗ ಇರೆಗ್ ಒಂಜಿ ಎಂಚ ಫೀಲ್ ಆಂಡು first actually Swaraj referred for her character okay so that was really difficult actually video la send malditte then he told you try this and he told me you can do it because with him acting it's something big inka mast mallane and I asked him like can I do it so he had that trust on me so he told give a try and it was something different nervous ittende excitement ittende because then onji passion ittende acting malpod pandu and camera ga barodu face malpodu ancha then Swaraj supported with me a lot and like anything in acting is to say like take time in acting also like that and time detonla acting malpana so experience was something different oka ಮೇಲಂಚನೆ ನಾರ್ಮಲ್ ಅದಿರೆಗೆ ತುಯರ ಪಂಡಿರೆಗೆ ಆಲ್ರೆಡಿ ತಿಯರಡ ಹೊಸತ್ತು ಬತ್ತಿನಂದ ಏರಿಲ್ಲ ಇರೆಗೆ ಅಂಡರ್ ಚಾನ್ಸ್ ಏಜ್ ಎಕ್ಸ್ಪೀರಿಯನ್ಸ್ಡ್ ಕ್ಯಾರೆಕ್ಟರ್ ಲಕನೆ ಮಂತದೆ ಪೂರ ಎಂಕ್ಲೆಟ್ ಇತ್ತಿನ ಪೂರ ಆರ್ಟಿಸ್ಟ್ ನಕಲ್ಲ ಇರೆಗೆ ಎಕ್ಸ್ಪೀರಿಯನ್ಸ್ಡ್ ಇತ್ತಿಲ ಕನೆ ಮಂತದೆ ಪೂರ ಇರಲ್ಲ ಓಕೆ ಮೇರೆಗೆ ಆಕ್ಚುಲಿ ಟೈಮ್ ಕೊರೋಡಿಯನ್ ಇತ್ತೊಂಜಿ ಡೈಲಾಗ್ ಇತ್ತು ಎಲ್ಲ ಸೀನ್ ಉಂದಂಡ 1 day ಬಿಫೋರ್ ಏನ್ ಮೇರೆ ಪಂದಿತ್ತಡ ಎಲ್ಲ ಈ ರೋಲ್ ಉಂದು ಪಂಡ ದಾಲಜ್ ಪೂರ ಸಿಂಗಲ್ ಟೇಕ್ ಮೇರ್ನಲ್ಲ ಎಂಕಲಿಟಿ ಇರೆಗೆ ಶೂಟಿಂಗ್ ವೈಸ್ ಆಕ್ಚುಲಿ ಮಲ್ಲ ಮೂವಿ ಎಂಕಲಿ ತೊಂಜಿ 2.5 hours ಮೂವಿ ದೇದರ್ನದ ಆ ಕಮ್ಮಿ ಹವರ್ಸ್ ದೇದಿನ ಮತ್ತೆ ಎಂಕಲಿಗೆ ನಡುಟು ಬರ್ಸ ಬೈದಿಂಡು ಇರೆಗೆ ವೆದರ್ ಪ್ರಾಬ್ಲಮ್ ಆವಂದಿತ್ತು ದೊಂಬುದ ಐತನೆ ಮಸ್ತ್ ಪ್ರಾಬ್ಲಮ್ ಆಗಿತ್ತು ರೀಜನ್ ನನ್ನ ಮಸ್ತ್ ಒಂಜಿ 12 ದಿನ ತೊಲೆ ಎಂಕಲಿಗೆ ಇಡೀ ಆತ್ಮಲ ಮೂವಿ ದೆಪ್ಪರ ಆತು ಕಂಟೆಂಟ್ ಮಸ್ತ್ ಇತ್ತು ನಲ್ಲ ಎಂಕಲೆ ದೆಪ್ಪರ ಆತು ದೆಪ್ಪಂಡ ಎಂಕಲಿ ಆರ್ಟಿಸ್ಟ್ ನಕಲು ಪೂರ ಸಿಂಗಲ್ ಟೇಕ್ ಇಡುತ್ತೆ ಟೆಕ್ನಿಕಲ್ ವೈಸ್ ಒಂಚೂರು ಅಂಚಿಂಚಿ ಟೈಮ್ ದೇತೊಂದಿತ್ತ ಅಂತಂದೆ ಈಜಿನ ಆರ್ಟಿಸ್ಟ್ ವೈಸ್ ಇರೆಗೆ ಪೂರಲ ಸಿಂಗಲ್ ಟೇಕ್ ಓಕೆ ಈ ಮೂವಿ ಒಂದು ಮಲ್ಲ ಸ್ಪೆಷಾಲಿಟಿ ದಾದ ಪಂಡ ಗಿಂಬಲ್ ಶಾಟ್ ಉಂಟು ನೆಟ್ ಒಂಜಿ ಆ ಗಿಂಬಲ್ ಶಾಟ್ 16 ನಿಮಿಷಕ್ಕೆ ಸಿಂಗಲ್ ಟೇಕ್
ಮೂವಿ ಓಲ್ಲ ಕಟ್ಟ ಬಂದೆ 16 ನಿಮಿಷಗೂ ಕಂಟಿನ್ಯೂಸ್ ಒಂಜೇ ಸಿಂಗಲ್ ಟೇಕ್ ಪೋಪುಂಡು ಐಟ್ ಮಸ್ತ್ ಫೀಲ್ ಉಂಡು ಉಲಿಪುನ ಪತ್ತುನ ಪೂರ ಒಟ್ಟಿಗೆ ಇರೆಗ್ ಒಂಜೇ ಶಾಟ್ ಇಡ್ ಪೋಪುಂಡು ಬೊಕ್ಕೊಂಜಿ ಗಿಂಬಲ್ ಶಾಟ್ ಉಂಡು 3 minutes ದ ಬೊಕ್ಕೊಂಜಿ ಫೈಟ್ ಸೀಕ್ವೆನ್ಸ್ ಒಂಜಿ ಫೈಟ್ ಸೀಕ್ವೆನ್ಸ್ ಸಿಂಗಲ್ ಗಿಂಬಲ್ ಶಾಟ್ ಉಂಡು ದೈದ ಸೊ ಓಲ್ಲ ಐಕ್ ಪಂಡ ಇರೆಗ್ ಎಂಕುಲೊಂಜಿ 2 days ಬಂಗ ಬೈದ ಪಂಡ ದೆಪ್ಪುನು ಒಂಜಿ ಐ ಅಜಿಪ ಶಾಟ್ ದೆತ್ತುಪ್ಪ 10-15 ನಿಮಿಷ ಬಂಗ ನೈಕ್ ಡಿಒಪಿ ನಕುಲ ಮಸ್ತ್ ಹೆಲ್ಪ್ ಮಂತದೆ ದಾಪಂಡ ಒಂಜಿ ಗಿಂಬಲ್ ದೆರ್ತೊಂದು ಅಕುಲ ಆತ್ ರೌಂಡ್ ಅಪ್ ಆಪಿನಿ ಆತ್ ಪರ್ತು 10 ನಿಮಿಷ ಒಂಜಿ ಎಂಕುಲ ಯಾಕ್ ಮಂತೊಂದು ಉಪ್ಪುಲೆ ಆ ಫೀಲ್ಡ್ ಉಪ್ಪು ಎಂಕುಲು ಬಟ್ ಆ ಒಂಜಿ ಎಕ್ವಿಪ್ಮೆಂಟ್ಸ್ ಪತ್ತೊಂದು ಪೋಡುಂದಂಡ ಅಕ್ಲಿಗ್ಲ ಆತೊಂದು ಉಪ್ಪುಡದೆ ಕೂಡ ದೊಂಬು ಆ ಬೀಚ್ ಸೈಡ್ ಎಂಕಲ ಜಾಸ್ತಿ ಶೂಟಿಂಗ್ ಇತ್ತೀನಿ ಆ ದೊಂಬುಡು ಪುರ ಮಸ್ತ್ ಬಂಗ ಬೈದೇರ ಅಕುಲು ಬಟ್ ಎಕ್ಸ್ಪೀರಿಯನ್ಸ್ ಗೊತ್ತಾಂಡೆ ಹೊಸ ಟೀಮ್ ವಿ ಹ್ಯಾವ್ ಡನ್ ಸಮಥಿಂಗ್ ನಾನಾ ಜನಕುಲ್ ತೂದು ಐ ಕುಂದ್ಮಂತನ ದಾಲ ಮಿನ ಆದಿತ್ತನಲ್ಲ ಕನ್ಫರ್ಮ್ಲಿ ನೆಕ್ಸ್ಟ್ ಟೈಮ್ ಎಂಕುಲವೆನ್ ಖಂಡಿತ ಅದಲ ಎಡ್ಡೆ ಮನ್ಪೋ ಮನ್ಪಿನ ಧೈರ್ಯ ಎಂಕ್ಲೆಗ್ ಉಂಟು ಓಕೆ ಸೊ ಇದು ಫಸ್ಟ್ ಟೈಮ್ ಡೈರೆಕ್ಷನ್ ಮಲ್ತೊಂದು ಫಸ್ಟ್ ಟೈಮ್ ಮಲ್ತೊಂದು ಸೊ ಇದ ಮುಟ್ಟ ಹೀರೋ ಅದು ವಿಲನ್ ಅದು ಫುಲ್ ಜನಕ್ಲೆಗ್ ತೋಜೊಂದಿತ್ತಾರೆ ಸೊ ಡೈರೆಕ್ಟರ್ ಆದ ಸ್ವರಾಜ್ ಶೆಟ್ಟಿ ಅಂತ ಉಪ್ಪುನಂಡ ಸೊ ಎಂಚ ಡೈರೆಕ್ಷನ್ ಎಂಚ ಇತ್ತಂಡಿ ಇರೆಗ್ ಎಂಚ ಡೈರೆಕ್ಷನ್ ಪಂಡ ಇರೆಗ್ ಸ್ಕ್ರಿಪ್ಟ್ ಎಂಚ ಇತ್ತ ನಾನು ಆಲ್ರೆಡಿ ಒಂದು ಮೂವಿ ತೂದಾದಿತ್ತು ಇದು ಕೆಲವು ಕೊಟ್ಟಿದ್ದು ಡೈರೆಕ್ಷನ್ ನಕಲು ಎಂಚೋಪೇರು ಅಕುಲು ಡೈರೆಕ್ಷನ್ ಮಾತ್ರ ಮಂತ್ಪೇರು ಸ್ಕ್ರಿಪ್ಟ್ ಬೇತಕಲ್ ನೋಪುಡು ಸ್ಕ್ರೀನ್ ಪ್ಲೇ ಬೇತಕಲ್ ನೋಪುಡು ಮೂಲು ಯಾನ್ ಮಂತದಿನ ಒಂಜಿ ಸ್ಟೋರಿ ಯಾನ್ ಆಲ್ರೆಡಿ ಒಂಜಿ ಮೂವಿ ತೂದಿತ್ತೆ ಆ ಮೂವಿ ಎಂಕ ಬರೋಂದು ಜಾತೆ ಗೊತ್ತುಪ್ಪು ಯಾನ್ ತಮ್ಮ ಆರ್ಟಿಸ್ಟ್ ಇತ್ತ ಮೇರೆನ್ ಸೆಲೆಕ್ಟ್ ಮನ್ಪೊಲ್ಲಗಲ ಅಂಚಿನ ಮನೆ ಸೆಲೆಕ್ಟ್ ಮನ್ಪೊಲ್ಲ ಯಾನ್ ತೂತೆ ಮೊಕ್ಲೇನ್ ಆ ಮೂವಿ ಓಕೆ ಮೊಕ್ಲು ಇಂಚ ಆಕ್ಟ್ ಮಂತೊಂದು ಇಜ್ಜರಡ ಯಾನ್ ಮಕ್ಕಳ ಪಂಪ ಓಕೆ ಇಜ್ಜಿ ನಿಕ್ಲು ಇಂಚ ಆಕ್ಟ್ ಮಂತೊಂದು ಇಜ್ಜರು ಯಾನ್ ಮೈಂಡ್ ಎಂಚ ಬರೋಂದು ನಿಕ್ಲು ಮಂತೊಂದು ಇಜ್ಜರು ಪಂದ್ ಟೆಕ್ನಿಕಲ್ ವೈಸ್ ಎಂಕುಲು ಒಂಚೂರು ಡ್ರಾಪ್ ಬ್ಯಾಕ್ ಆದುಪ್ಪ ಲೈಕ್ ಫಸ್ಟ್ ಆಫ್ ಆಲ್ ಫಸ್ಟ್ ಟೀಮ್ ಎಂಕಲ್ನ ಬಟ್ ಎಂಕ್ ದಾದ ಒಂಜಿ ಧೈರ್ಯ ಉಂಡು ಪಂಡ ಈ ಟೀಮ್ನ ಪತ್ತೊಂದು ಐ ಕ್ಯಾನ್ ಡೂ ಎನಿಥಿಂಗ್ ಎಂಕ್ಲ ಸೇಮ್ ಈ ಟೀಮ್ನ ಪತ್ತೊಂದು ಎಂಕ್ಲೆಗ್ ದಾದ ಬೋಡ್ತುಲ್ನ ಮನ್ಪರ ಆಪುಂಡು ಮನ್ಪಿನ ಧೈರ್ಯ ಉಂಡು ಒಂಜಿ ಪಂಡ ಎಂಕ್ಲೆಗ್ ಟೆಕ್ನಿಕಲಿ ಪಂಡ ಎರೆಗ್ ಕ್ಯಾಮರಾಮನ್ ಅಕುಲು ಪುರ ತುಂಬ ಬಿಸಿ ಇತ್ತಿನ ಹಿಡ್ದಾತ್ರ ಪುರ ಎಂಕ್ಲೆಗ್ ತಿಕ್ಕದ ಜೇರಕುಲು ಹಿಡ್ದಾತ್ರ ಪುರ ಮಸ್ತ್ ದಾದಿತ್ತು ಸೊ ಇತ್ತ ನೆಕ್ಸ್ಟ್ ಮೂವಿ ಮನ್ಪನ ಎಂಕ್ಲೆಗ್ ಗೊತ್ತಾತ್ರ ಎಂಕ್ಲು ಒಯ್ಟ್ ಪುರ ಬ್ಯಾಕ್ ಬೈದ ಎಂಕುಲು ಏತ ಟೈಮ್ ದೆ ತೊಂದೋಡು ಲೊಕೇಶನ್ ಸರ್ಚಿಂಗ್ ಡಾವಡ್ ಐದು ಬೊಕ್ಕ ಎಂಕುಲು ಖಾಲಿ ಆರ್ಟಿಸ್ಟ್ ಡೈಲಾಗ್ ಸ್ಕ್ರಿಪ್ಟ್ ಸ್ಕ್ರೀನ್ ಪ್ಲೇ ಐಟ್ ಪಕ್ಕ ಇತ್ತ ಇರೆ ಬೊಕ್ಕ ಪೋಪಿನೆಟ್ ಬತ್ತಿನೆಟ್ ಪರ ಇರೆ ಬರ್ಸ ಒಂದು ಪುರ ಮಸ್ತ್ ಎಂಕ್ಲೆಗ್ ಇತ್ತ ಗೊತ್ತಾತ್ರ ಗೊತ್ತ ಒಯ್ಕ್ ಪುರ ಟೈಮ್ ದೆ ತೊನೋಡು ಸೊ ಟೆಕ್ನಿಕಲ್ ವೈಸ್ ದಾದ ಪುರ ಮನ್ಪೊಡು ಎಂಕುಲು ಓವೆನ್ ಪುರ ಯೂಸ್ ಮನ್ಪೊಡು ಅಂತ ಗೊತ್ತಾತನು ಸೊ ಅವೆನ್ ಪುರ ಮಂತ ಬಂದಂಡ ನೆಡ್ದಲ ಬೆಟರ್ಮೆಂಟ್ ಕೊರ ಸಾಧ್ಯತೆ ಎಂಕಲ್ ಉಂಡು ಬನ್ಪಿನ ಗೊತ್ತಾತನು ಓಕೆ ಎಂಕ್ ಡೈರೆಕ್ಷನ್ ಯಾನ್ ಅವಳು ಎಂಚೆತ್ತನ ಮಂಡೆ ಸೆಟ್ಟೆಡ್ ಪೂರ ಡೈರೆಕ್ಟರ್ ನಕ್ಲೆ ಆದಿತ್ತು ಓಕೆ ಸೆಟ್ಟೆಡ್ ಸೊ ಗಮ್ಮತ್ ಆದಿತ್ತು ಯಾನ್ ಪಂಡ ಎಂಕೊಂಜಿ ಪೋಡಿಗೆತ್ತನು ಪೂರೆಲ್ಲ ನೆತ್ತುಲೆ ಬತ್ತಿನಕ್ಲು ಪನದಿತ್ತಿರು ಇಂಚಿನ ಜಾಲಿ ಸೆಟ್ ಮರ ಎಂಕಲ್ ಅವ್ಲ ವರ್ಕ್ ಮಂತ ಯಾನ್ ಮಸ್ತ್ ಮೂವಿ ವರ್ಕ್ ಮಂತ ಎಂಕ್ ಒಲ್ಲ ಇಂಚ ಜಾಲಿ ತಿಕ್ಕದಿತ್ತೆ ಆಕ್ಚುಲಿ ಎಂಕ್ ಎನ್ನೊಂಜಿ ಮೈಂಡ್ ಇತ್ತಿನ ಆಕ್ಚುಲಿ ಒಂಜಿ ಸೇವ್ ದಿ ಕ್ಯಾಟ್ ಪಂದೊಂಜಿ ಬುಕ್ ಉಂಡು ರಾಜೇಶ್ ಶೆಟ್ಟಿ ಕೊರ್ದಿತ್ತಿನ ಐಟ್ ಒಂಜಿ ವಿಷಯ ಉಂಡು ದಾದ ಪಂಡ ಏಪಲ ಬಂಗ ಬರೋಡ್ ಏಪ ಪಂಡ ಪ್ರೀ ಪ್ರೊಡಕ್ಷನ್ ವರ್ಕ್ ಬಂಗ ಬರೋಡ್ ಪಂಡ ಇರೆ ಸ್ಕ್ರಿಪ್ಟ್ ಮನ್ಪುನಾಗ ಡೈಲಾಗ್ ಬರೆನಾಗ ಅಲ್ಪಗೆ ಒಂಜಿ ಆಜಿ ಎಲ್ ತಿಂಗಳು ಬೋಡ್ತುನ ಬಂಗ ಬರೋಡಿಗೆ ಮಸ್ತ್ ಶೂಟಿಂಗ್ ಜಾಲಿ ಆದ ಪೋಡಿಗೆ ಶೂಟಿಂಗ್ ಓವೇ ಬರ್ಡನ್ ದಿಯರ್ ಬಲ್ಲಿ ಫ್ರೀ ಆದ ಶೂಟ್ ಮನ್ಪೋಡು ಐಡ್ದಲ ಜಾಲಿ ವರ್ಕ್ ಎಡಿಟಿಂಗ್ ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ ಸೊ ಎಂಕ್ ಯಾನ್ ಅವು ಒಂಜಿ ಸ್ಟ್ರಾಟಜಿ ಇತ್ತೆ ಬಟ್ ಎಂಕ್ ಪೊಡಿಗೆ ಒಂದಿತ್ತು ಗೊತ್ತ ಈತ್ ಮರ್ಲೆ ಕಟ್ಟದ ಈತ್ ಜಾಲಿ ಮಂತದ ಮೂವಿ ಎಂದಕ್ಕಂತದ್ದು ಎತ್ತವೇನ ಜಪಡ್ ಏತು ಫ್ರೀ ಆದಿತ್ತಿರ ಪಂಡ ಏರ್ ಡೈರೆಕ್ಟರ್ ಅಂದೆ ಏರೆಲ್ಲ ಬತ್ತಿತ್ತನೆ ಗೊತ್ತೇವಂತ ಎಂಗ್ಲ ಟೀಮ್ ಏರ್ ಡೈರೆಕ್ಟರ್ ಆ ತಿಂಗಳು ಗಮ್ಮತ್ತರಿತ್ತ ಪೂರೆಲ್ಲ ಬಟ್ ಎಂಕ ಎಂಡ್ ಪೊಡಿಗೆ ಒಂದಿತ್ತು ಓಕೆ ಒಂದು ಪೋದು ಎತ್ತುವ ಬಟ್ it ended lastly for the shooting pura so encha ittare director jor ittera neronditera ಜಾಲಿ ಇಡ್ತಾರೆ ಅಂತ ಪಂಡೇರು ಅಂಡ ನೆರಪನವಕ್ಕೆ ಎಂತ ಪರ ಇಂಕ್ಲೆ ನೆರಡಾತಾರೆ ಸೊ ನೆರೊಂದಿತ್ತು ಜೇರು ಕಮ್ಮಿ ಮಸ್ತ್ ಪಾಪ ಇತ್ತೇರು ಮಸ್ತ್ ಪಾಪ ವರ ಲಂಚಿನ ಎಕ್ಸ್ಪೀರಿಯನ್ಸ್ ಇಂಕ ನೆರ್ದು ಬೇಜಾರ ಅದು ಬುಲ್ತದ ಮತ್ತ ಕುಲ್ತನ ಮತ್ತ ಸೀನ್ ಯಾಲೆ ವರ ಬುಲಿ ಕೊಡಾತೆ ವರ ಬಾತದ ಆಕ್ಟರ್ ಆನ್ ಪ್ಲೇ ದೇವರ ನಿಕ್ತ ಅಂಚಿನ ಸಿಚುಯೇಷನ್ ಇತ್ತಾರ ಆಕ್ಚುಲಿ ಲೈಕ್ ಇಂಕ್ಲೆ ನೆರಡು ಆರ್ ನೆರ್ಪುನ ನೆರೊಂದಿತ್ತು ಜೇರು so mast cool director aditya cool director okay inglig panda acting dalpal ol panel nervous ane inglig apileka set mantunditte okay inglig confidence incha boost manpodi inglig correct artha mantunde rajjanalla wa reeti volpa itenga close up yan cycle hakoni mere gottittu and bari to poduntier camera da image panderu ಓಕೆ ಸೊ ಅಂಚ ಐರೆಗ್ ದಾಲ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಉಂಡ ನೆರ್ತ್ ಸರಿ ಮಲ್ಪೊಡಿಯಾ ಸರಿ ಮಲ್ತಿಜಿಡ ಬಗ್ಗತುಲ ಅಂಚ ಮೀನಿಂದ ಅಲ್ಲ ನೆರ್ತೆರ ಅಂಚಿನ ಬೈದಿಜಿ ಓ ಅಂಚ ಮೇರ್ ಪಂಡಿಜರಿಂದ ಇರ್ಲ ಪನಯರು ದಟ್ಸ್ ಟ್ರೂ ಇಜ್ಜಿ ದಾಲ ಅಂಚಿನ ಜೊತೆ ಹೊರ ಒಂಜಿ ಕೋಡಿಡು ಲೈಟ್ ಡೌನ್ ಒಂದಿತ್ತಿನ ಹೊರ ಪಂತೆ ಆರ್ತಲೆ ಸತ್ಯವಾನ ಒಂದಲ್ಲ ನಿಗುಲ್ ರಾಜ್ಯ ನೆರ್ತಿನತ್ ಹೊರ ದಿಶಾ ಪ್ಲೀಸ್ ಹೊರ ಮುಗಿಪುಗ ನಮ್ಮ ಅಂದ ಒಂಜಿ ಪಂತೆ ಓಕೆ ಅಪಣ ಲೈಟ್ ಡೌನ್ ಒಂದಿತ್ತು ಓಕೆ ಬೇಜಾರಾದ ಮನಸ್ಸು ಮೀರಿಯಂದ್ರ ಇಜ್ಜಿ ಬೇಜಾರ ಪಿಲಕ ದಾಲ ಮಂತಜಿ ನಾರ್ಮಲ್ ಅದ ಅವೊಂಜಿ ಬಂದುಪ್ಪೆ ಬಾಕಿ ಟೈಮ್ ಮಡ್ ಪರಬಕಲ್ ನಟ್ಟರಿ ಹೊರ ಬತ್ತದ ಮನ್ಪ್ಲೆ ದೇವರಡಿಕಲ್ ಹೊರ ಮಂತದ ಕೊರ್ಲೆ ಇಂಕ ಓಕೆ ಸೊ ನೆಕ್ಸ್ಟ್ ದಕ್ಲೆ ಗೊಂಚಿ ಧೈರ್ಯ ಇರ್ನೊಟ್ಟೆ ಗೊಂಚ ಆರಾಮಾದ ವರ್ಕ್ ಮಲ್ಪೋಲಿ ಬಂದು ಅದೇ ದಾಲ ನೆರ್ಪುಜೇರು ಕೂಲ್ ಆದಿಪ್ಪೇರು ಜಾಲಿ ಮಲ್ತೊಂದು ಶೂಟಿಂಗ್ ಮಲ್ಪುನು ಸೊ ಸೆಟೆಡ್ ಫುಲ್
ಎಂಜಾಯ್ ಎಂಟರ್ಟೈನ್ಮೆಂಟ್ ಎಂಜಾಯ್ ಅದೇ ಓಕೆ ಟೀಮ್ ದೊಟ್ಟುಗ ಪಾತಿರ್ಗ ಒಂಜಿ ಬ್ರೇಕ್ ಐತೊಂದು ಬೇಗ ವಾಪಸ್ ಬರ್ಕ ಒಂಜಿ ಸ್ಮಾಲ್ ಬ್ರೇಕ್ ಬ್ರೇಕ್ ಹಿಡ್ತಬೋಕ ಈ ಒಂಜಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಇದ ಮುಟ್ಟ ನಮ್ಮ ಈ ಒಂಜಿ ತಂಡದ ಒಂಜಿ ಹೀರೋಯಿನ್ಸ್ ಇತ್ತೇರ ಅಕ್ಲೆ ನಮ್ಮ ಬಗ್ಗೆ ನಮ್ಮ ಪಾತಿರಿಯ. ಸೊ ಇತ್ತ ನಮ್ಮ ಒಟ್ಟಿಗೂ ಈ ಒಂಜಿ ತಂಡದ ಮ್ಯೂಸಿಕ್ ಡೈರೆಕ್ಟರ್ ಆಯ್ನ ಅಂಚತ್ತಿನ ವಿನೋದ್ ರಾಜ್ ಕೋಕಿಲಾ ಸರ್, ಅಂಚನೆ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತಿನ ರಜಿತ್ ಕದ್ರಿ ನಮ್ಮ ಒಟ್ಟಿಗೊಳ್ಳೇರು. ಕಾರ್ಯಕ್ರಮಕ್ಕೆ ಸ್ವಾಗತ ರೆಡ್ಡಿ ಜನಕ್ಲ. ಓಕೆ ಒಂಜಿ ಸಿನಿಮಾ ಪನ್ಕಿನ ಡೆಫಿನೆಟ್ಲಿ ಐಟ್ ಮ್ಯೂಸಿಕ್ ಪನ್ಪು ನಾವು ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ಏತ್ ಡೈಲಾಗ್ಸ್ ಏತ್ ಪಂಚಿಂಗ್ ಉಪ್ಪುಂಡು ಅಂಚನೆ ಒಂಜಿ ಮ್ಯೂಸಿಕ್ ಮಸ್ತ್ ಮ್ಯಾಟರ್ ಆಪುಂಡು ಸರ್. ಸೊ ಇರೇಗ ಎಂಚ ಎತ್ತುಂಡು ಟೂ ಆ್ಯಂಡ್ ಮೀ ಪನ್ನಗ ಫಸ್ಟ್ ಪನ್ನಗ ಎಂಚ ಇಲ್ಲ ಫಸ್ಟ್ ಸ್ಕ್ರಿಪ್ಟ್ ವರ್ಕ್ ಇರ್ದೆ ಎಂಕ್ಲ ಮ್ಯೂಸಿಕ್ ಮಸ್ತ್ ಡಿಸ್ಕಷನ್ ಮಲ್ತೊಂದಿತ್ತು. ಓಕೆ ಸ್ವರಾಜ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಇತ್ತೇರು. ಫಸ್ಟ್ ನಮ್ಮ ಸಾಂಗ್ ಮಲ್ಪಡು ಐದು ಬಕ್ಕ ಅಂತ ವರ್ಕ್ ಫಾಸ್ಟ್ ಆಪನ್ ಬಂದಿದ್ದಾರೆ ಮಸ್ತ್. ಫಸ್ಟ್ ಸಾಂಗ್ ಒಂಜಿ ಲವ್ ಸಾಂಗ್ ಆವಡು ಮಸ್ತ್ ಮಲ್ತಾರ ಅಡ್ಡು ಮುಡಿ ಟ್ಯೂನ್ ಮಲ್ತ ಅವೊಂದಿಜ್ಜಿ ಫೈನಲಿ ಒಂಜಿ ಸಾಂಗ್ ಸೆಲೆಕ್ಟ್ ಆಂದೆ ಐದು ಬಕ್ಕ ಕಂಟಿನ್ಯೂಸ್ ಪೋಂದಿತ್ತು. ಓಕೆ ಅಂಚ ಸೊ ಇರೇಗ ಅಸೋಸಿಯೇಟ್ ಡೈರೆಕ್ಟರ್ ಎಂಚ ಫಸ್ಟ್ ಮಂಡೆ ಆಲ್ರೆಡಿ ಒಟ್ಟಿಗೆ ವರ್ಕ್ ಮಾಡ್ತಿದ್ದೇನೆ ಡ್ರಾಮಾ ಟ್ರೂಪ್ ಅಂಚ ನೆಕ್ಸ್ಟ್ ಫಸ್ಟ್ ಟೈಮ್ ಕಾಲ್ ಬರ್ತಂಗೆ ಸ್ವರಾಜ್ನ ಕಾಲ್ ಮಾಡ್ತಿದ್ದು ಅವ್ರು ಒಂದು ಅಸೋಸಿಯೇಟ್ ಬೋರ್ಡ್ ಇತ್ತು ನೇರ ಉಲ್ಲೇರ ಅಪ್ಪಗೆ ಏನಂತೆ ವರ್ಕ್ ಡಿ ಕೊರೋನಾದ ಅಂತ ಫ್ರೀ ಇತ್ತೆ ಡೇತ ವರ್ಕ್ ಉಂಡು ಐಕ್ ಓಕೆ ಯಾನ್ ಬರ್ಪೆ ಕೊಡ್ಬೇಕು എന്നೊಟ್ಟಿಗೆ ಫ್ರೆಂಡ್ ಪವನ್ ಬಂದದ್ದು ಒಟ್ಟಿಗೆ ಬರ್ತದೆ ಎಂಕುಲು ಫಸ್ಟ್ ಸ್ಕ್ರಿಪ್ಟ್ ಕೊಲ್ಲ ಶುರು ಮಾಡ್ತೀನಿ ಮೇರಡ ಆಲ್ರೆಡಿ ಪೂರ ಆಯ್ತಾ ಟಾಪಿಕ್ ಪೂರ ರೆಡಿ ಇತ್ತಂದು 3 to 4 days ಎಂಗ್ಲ ಸ್ಕ್ರಿಪ್ಟ್ ಫಿನಿಶ್ ಮಾಡ್ದ ಅಂಚ ಜರ್ನಿ ಸ್ಟಾರ್ಟ್ ಅಡಿ ಅಲ್ಪದ ಸ್ಟಾರ್ಟ್ ಮಾಡ್ದ ವರ್ಕ್ ಇಟ್ಟೆ ಮುಟ್ಟಲ ವರ್ಕ್ ಮಂತಂದಲ್ಲ ಒಂದು ಎಡ್ಡೆ ಬರೋಡ್ ಪಂಪಿನ ಒಂದು ಆಶೆ ಓಕೆ ಅತ ಸ್ವರಾಜ್ ಪಂಡೇರು ಮಾತಿರ್ಲ ಸೆಟ್ ಡೈರೆಕ್ಟರ್ ಆದಿತ್ತ ಪೂರಗ್ಲ ಡೈರೆಕ್ಷನ್ ಮಲ್ತೊಂದಿತ್ತ ಅಂದು ಸೊ ಬೇಲೆ ಮಸ್ತ್ ಇತ್ತು ನಾನು ಮಾತಿರಗ್ಲ ಪಂಡ ನಾರ್ಮಲ್ ಅದಾವು ಪಂಡ ಇರೆಗ್ ಆಕ್ಟರ್ ಕಮ್ ಡೈರೆಕ್ಟರ್ ಅತೆ ಯಾನ್ ಡೈರೆಕ್ಷನ್ ಮಂತೊಂದು ಪುನಗ ಎಂಕ್ ಆಕ್ಷನ್ ಪಂದ್ ಎಂಕ್ ಆಕ್ಟ್ ಮನ್ಪ ಸೊ ಅಸೋಸಿಯೇಟ್ ನಕುಲೆ ಡೈರೆಕ್ಟರ್ ಆವದ ಅವಡೆ ಹೆಲ್ಪ್ ಓಕೆ ಎಂಕ್ಲ ಸೆಟ್ ಎಂಚಿತ್ರ ಮಂಡೇರಿಗೆ ಎಕಡೆ ಪನ್ಲಾಕನತೆ ಎಂಕ್ಲಿಗೆ ಆ ಈಗುನೆ ಸೌಡ್ ದಾಲ ಎಂಕ್ಲ ಪ್ರಾಬ್ಲಮ್ ಇತ್ತು ಜೌಲು ಎಂಕ್ಲ ಪೂರ ಪಂಡ ಎಂಕ್ಲು ತೊಂದು ಈ ಟೀಮ್ ಇತ್ತೆತ್ತು ಗೊತ್ತ ಎಂಕ್ಲೊಂಜಿ ಇದು ಏಲ್ ಎನ್ಮೋರ್ ಸೆಟ್ ದಿಂಚ ಎಂಕ್ಲು ಒಟ್ಟಿಗೆ ಎಂಕ್ಲಿಗೆ ಎಂಕ್ಲು ಪೂರ ಕ್ಯಾರೆಕ್ಟರ್ ಡ್ರಾ ಮಾಡಾವಡೆ ಎಂಕ್ಲು 6 ರೋಲ್ ಯಾನ್ ಮಂತದೆ 8 ರೋಲ್ 6 ಮಂತದೆ ಎಂಕ್ಲು ಪೂರ ಇಂಚ ಏತೋ ಸರಿ ಶಿಫ್ಟ್ ಆದಿನ ಸೊ ಎಂಕ್ಲಿಗೆ ಮೂವಿ ಮಂತೊಂದು ಪನಗಲ ಎಂಕ್ಲ ಇದಲ್ಲ ಮಲ್ಲದಲ್ಲ ಡಿಫರೆನ್ಸ್ ಆ ಒಂದು ತನದ ಎಂಕ್ಲಿಗೆ ಗೊತ್ತಾಂದಿತ್ತು ಯಾನ್ ಪನ್ನತೆ ಆ ಜಾಲಿಡ್ ಮುಗಿಯೋಡೊಂದಿತ್ತು ನಾತೆ ಆ ಮುಗಿದನು ಆತ ಖುಷಿ ಎಂಕ್ಲಿಗೆ ಆ ಒಂಜಿ ಈರೆಗಿತ್ತೆ ಎಂಕಲಟಿತ್ತ ಮಂತಿನ ಮೇಕಪ್ ಮ್ಯಾನ್ ಅವಡ ಅಕ್ಲಿತ ಬೇತ ಸೆಟ್ ಪುರ ಮೇಕಪ್ ಮ್ಯಾನ್ ಅಕ್ಲು ಬತ್ತ ಎಂಕಲ ಪನ್ಪೇರು ನಿಕಲ ಸೆಟ್ ಯಾವಲಿ ಸೆಟ್ ಬರ ಅಫ್ ಕೋರ್ಸ್ ಗೊತ್ತಾ ಯಾನ್ ಎಂಕ್ಲಿತ ಏತೋ ವರ್ಕ್ ಸೆಟ್ ವರ್ಕ್ ಮಾಡ್ತಿದ್ದೆ ನಕಲು ಮದಿಮೆದ ಅಂಚಿನ ಮೂವಿ ಮಲ ಮೂವಿ ಎಂಕ್ಲು ವರ್ಕ್ ಮಾಡ್ತಿದ್ದೆ ಆಂಡ ಎಂಕ್ಲಿಗೆ ಅವಳು ತಿಕ್ಕುಜಿ ಅಂಚಿನ ಒಂಜಿ ಒಂದು ಎಂಚಾತನ ಪಂಡ ಕೇನ್ ನಕ್ಲಿಜ್ಜೆ ಎಂಕ್ಲಿ ಅಫ್ ಕೋರ್ಸ್ ಗೊತ್ತಾಂಡೆ ಎಂಕ್ಲಿಗೆ ಅಂಚಾತನ ಪಂಡ ಎಂಕ್ಲನ್ನೇ ಬಟ್ ಎಂಕ್ಲಿಗೆ ದಾದ ಕೊರೋಣ ಎಂಕ್ಲ ಕೊರೋದಿಲ್ಲ ಜನಕ್ಲೆ ದಾದ ಬೋಡು ಇದು ಎಂಕ್ಲೆ ದಾದ ಬೋಡು ಸ್ಕ್ರಿಪ್ಟ್ ಎಂಕ್ಲೆ ದಾದ ಬೋಡು ಆಕ್ಟಿಂಗ್ ಅವೇನ್ ಎಂಕ್ಲ ಐಟ್ ಎಂಕ್ಲು ಒಂಜಿ ಚೂಲ ಕಾಂಪ್ರೋ ಆತಜ ಓ ವಿಷಯ ಇಲ್ಲ ಟೆಕ್ನಿಕಲ್ ಬೇಸ್ ಕಾಂಪ್ರದಾಯ ಆತಿನ ಬಂಡ ಎಂಕ್ಲೆ ಕ್ಲೈಮೇಟ್ ಎಂಕ್ಲೆ ಪ್ರಾಬ್ಲಮ್ ಆದು ಬರ್ಸ ಬೈತಿಂಡು ಅವು ಆತನ ಶಿಫ್ಟಿಂಗ್ ಪ್ರಾಬ್ಲಮ್ ಆತನ ಎಂಕ್ಲೆಗೆ ಐಟ್ ದಾತ್ರ ಒಂದು ಆತಿನಿ ಬಾಕಿದ ಓ ವಿಷಯ ಎಂಕ್ಲು ಐಕ್ಲ ಕಾಂಪ್ರೋ ಇರಬಹುದಿತ್ತು ಸೊ ಓಕೆ ಜಾಲಿ ಡಿ ಪೋಡತೆ ಟೆನ್ಷನ್ ದತ್ತೊಂದು ಮಂತ್ರಲ್ಲ ಪ್ರಾಜೆಕ್ಟ್ ಅವೇ ಹ್ಯಾಪಿನಿ ಒಂದು ಮಂತ್ರಲ್ಲ ಅವೇ ಹ್ಯಾಪಿ ಅಟ್ ಲೀಸ್ಟ್ ಒಂಜಿ ಜಾಲಿ ಒಡೆಮುಟ್ಟ ಇತ್ತು ಬಂಡ ಶೂಟಿಂಗ್ ಮುಗಿನ ಬೇಜಾರತನ ಪೂರೆಗ್ಲ ಎಂಡ್ ನನಗೆ ಶೂಟಿಂಗ್ ಮುಗಿಯಾಡೊಂದು ಆಪಿನತೆ ಎಂಕ್ಲ ಇಡೀ ಟೀಮ್ಗೆ ಶೂಟ್ ಆಣ ಮಾರ ಪೋಪಿನ ಪೂರ ಲಾಸ್ಟ್ ಕೆಲವರು ಪೂರ ಬುಲಿಪಲ ಕಬರಾತಿ ನಮ್ಮ ಹಿರಣ್ಣಕ್ಲಿ ಪೂರ ದಾಲೇಜ್ ಫುಲ್ ಚೌಲಿ ಮೇಕಪ್ ಮ್ಯಾನಗಂತೂ ಟೀಮ್ ಬುಡ್ದು ಬಾರೆ ಬಂದಿತ್ತು ಕುಡೊಂಜಿ ಪ್ರಾಜೆಕ್ಟ್ ಅಡೆ ಮುಟ್ಟ ಬಾಂಡ್ ಆದಿತ್ತು ಎಂಕ್ಲ ಸೊ ಪೂರ ಹೊಸ ಎಕ್ಸ್ಪೀರಿಯನ್ಸ್ ಇರ ಫ್ರೀಡಮ್ ಒಂಜಿ ಯಾವಂಜಿ ಫೀಲ್ ಹ್ಯಾಪಿನೆಸ್ ಇತ್ತನದ ಪನ್ನಗ ನಮಕ್ಲ ಒಂಜಿ ಆಪುಂಡು ನಮ್ಮ ಮಲ್ಪುಗ ಎಡ್ಡೆ ಮಲ್ಪುಗ ಅವನಲ್ಲ ಮಲ್ಪುಗ ಪಂಡ ಓಕೆ ನಮ್ಮನೆ ಒಂಚಿ ಟೀಮ್ ಪನ್ಕಿನ ನಮಕ್ ಒಂಜಿ ರಿಸ್ಟ್ರಿಕ್ಷನ್ಸ್ ಇತ್ತು ಪನ್ನಿನ ಅವು ಒಂಜಿ ಎಡ್ಡೆ ಬರ್ಪುಂಡತೆ ಸೊ ಅಂಚನೆ ಅಸೋಸಿಯೇಟ್ ಡೈರೆಕ್ಟರ್ ಒಂಜಿ ಪಾರ್ಟ್ ಲ ಮಲ್ದೆ ರೋಲ್ ಲ ಮಲ್ದೇರು ಸಾಹಿತ್ಯ ಬಗ್ಗೆ ಪನ್ನಡೆ ಪನ್ಲೆ ಅವು ಎಂಚಿನ ಬಂದ ಅವು ಒಂಜಿ ನ್ಯಾಚುರಲ್ ಆದ್ ಬರ್ಪೇನೆ ಆಕ್ಟ್ ಆತ ಒಂಜಿ ದಾದನ ಒಂಜಿ ಫನ್ನಿ ಆದ್ ಬರ್ಪಿನ ಒಂಜಿ ಕ್ಯಾರೆಕ್ಟರ್ ಆಕ್ಚುಲಿ ಫಸ್ಟ್ ಪನ್ನಗನೆ ಅವರವರ ರಾಜ್ಕುಮಾರ್ ಲಕ ಪುರ ಡೈಲಾಗ್ ರೈಟ್ ಎಂಕ್ ಅಂಚ ಬೋಂದಿತ್ತಂಡು ಆಡಲ್ಲ ಅವಲ ಜಾಲಿ ಸೆಟ್ಟೆಡ್ ಆಲ್ಮೋಸ್ಟ್ ಬೊಕ್ಕ ಹೊರ ಸೆಟ್ ಆಗಿ ಬೊಕ್ಕ 110 ಕಡೆ ಪೋಯರ ಸ್ಟಾರ್ಟ್ ಆನ ಫನ್ನಿ ಆದಿತ್ತು ಓಕೆ ಫಸ್ಟ್ ಐಟ್ ಸೆಲೆಕ್ಟ್ ಮಲ್ತಿತ್ತರ ಓಕೆ ಒಂದು ರೋಲ್ ಆರೆ ಮೂವಿ ಸೆಟ್ ಆವಂದು ಬನ್ನಗನೆ ಒಂಜಿ ಕ್ಯಾರೆಕ್ಟರ್ ಆಲ್ರೆಡಿ ರೆಡಿ ಮಂದಿ ಓಕೆ ಅರೆ ಆಂಡ ಬೊಕ್ಕ ಯಾನು ಒಂಜಿ ಪ್ಲಾನ್ ಪಡಿಯ ಪಂಡ ಕುಡೊಂಜಿ ಕ್ಯಾರೆಕ್ಟರ್ ಉಂಡೈಟ್ ಬೇತೆನೆ ಮನ್ಪುಡು
ಮೇರೆ ಇತ್ತೆ ಈ ರೀತಿ ಇಂಚ ತೋಂದುಲ್ಲ ಒಂದು ಇತ್ತೆ ಮುರಾಣಿ ಎಂಕಲ್ನ ಶಿವದತ್ತ ಗುಳಿಗೆ ಡ್ರಾಮ್ ಮಾಡಿ ನೆಲವನ ಸಂಖ್ಯೆ ಪಾಡ್ನಾಗ ಸೊ ಅಪಗ ಶೇಮ್ ಅಂತೀನಿ ಈಜಿನ ಫುಲ್ಲು ಇರೆಗೆ ಪೊಗರು ಮುರಿ ಹಿಡಿತಾರೆ ಎಂಕಲ್ ಅಂಚ ಪೊಗರು ಒಂದು ಲೆತ್ತ ಇತ್ತು ಆತ ಗಡ್ಡ ಬರಬಾರ್ದು ಅಪಗ ಏನೋ ಎನ್ನಿಯ ಮೇರೆ ಇದು ಮನ್ಪೊಡು ಸೊ ಮೇರೆಗೋಸ್ಕರ ಸ್ಕ್ರಿಪ್ಟ್ ಬರೆದ ಒಂದು ವಿಲನ್ ರೋಲ್ ಮೇರೆಗೋಸ್ಕರ ಏನೋ ಒಂದು ಕ್ರಿಯೇಟ್ ಮಾಡ್ತೀನಿ ಓಕೆ ಅಂಚ ಮ್ಯೂಸಿಕ್ ಡೈರೆಕ್ಟರ್ ಅಲ್ಲ ಇಜ್ಜಿ ವಿಲನ್ ಆತಜೀರು ಆತಜೀದ ಪಂಡ ಆರ ಹೆಲ್ತ್ ಒಂಚೂರಿಗೆ ಅಪ್ಸೆಟ್ ಹೆಲ್ತ್ ಇಶ್ಯೂಸ್ ಇಜುಂಡ ಇರ್ಲ ಒಂಜಿ ಮಾಲ್ತದ ಸೊ ಯಾನ ಆ ಕ್ಯಾರೆಕ್ಟರ್ ಆಫ್ ಕೋರ್ಸ್ ಒಂಜಿ ದಾದನ ಪನ್ಪಿರತ್ತೆ ಮೇರೆ ಮ್ಯೂಸಿಕ್ ಮಂತದೆ ಮೇರೆ ಟ್ರಿಬ್ಯೂಟ್ ನೆಟ್ಕೊಂಡು ಅವರ ದೇವರನ ಲೀಲೆ ನಂದು ಕುಡೋರಿನ ಟ್ರಿಬ್ಯೂಟ್ ನೆಕ್ಕು ಪೋಡು ಬಂದು ಮೇರೆ ನೆಕ್ಕು ಪೋಯಿನತ್ರು ಎಂಕಲ ನಾಟಕ ಕುಡೋರಿ ಪಂಡ ಏನತ್ತೆ ಶಿವದತ್ತ ಗುಳಿಗೆ ನಿಕಲ್ ದಾತು ಬರತ್ತೆ ಐಟ್ ಫಸ್ಟ್ ದ ರೆಡ್ ರೋಲ್ ಮನ್ಪನೋರಿ ಗುಳಿಗೆನ ರೋಲ್ ಮನ್ಪನೋರಿ ನಿತೇಶ್ ಬಂದು ಹೆಡ್ ಆರ್ಟಿಸ್ಟ್ ಸೊ ಅವರಿಗೊಂದು ಚಾನ್ಸ್ ಸಿಕ್ಕಂಡು ಸೊ ಆರ್ ಆ ರೋಲ್ ಮಂತೇರು ಸೊ ಮೇರೆಗೋಸ್ಕರ ಕ್ರಿಯೇಟ್ ಆಯ್ತು ಇಜನೇ ನಾವು ರೋಲೇ ಮಂತದೆ ಐಟ್ ಒಂದು ವಿಲನ್ ಪನ್ಪಿನ ರೋಲ್ ಎತ್ತಿಜಿ ಬಟ್ ಓಕೆ ವಿಲನ್ ಒಂದು ಕ್ರಿಯೇಟ್ ಮಂತ ಪೋನಾಗ ಎಂಕ್ಲೆಗೋ ಮಸ್ತ್ ಬೇಸ್ ಸಿಕ್ಕು ನಾವು ಐಡ್ ದಾತ್ರನೆ ಮೂವಿ ಟರ್ನ್ ಓವರ್ ಪರಾರ ಚಾನ್ಸ್ ಅಂತ ಬೊಕ್ಕ ಆರೆಂದಿ ಇದು ಎಂಕುಲು ಆರ್ ಮಂತೇರು ಸೊ ಅರೆಗೊಂಚು ಚಾನ್ಸ್ ಸಿಕ್ಕಂಡು ಓಕೆ ಓಕೆ ಅನ್ಸನೆ ಕೊಡೊಂಚದಾದ ಪನ್ನಾಗ ನಿಕ್ಲ ಇರ್ಲ ಒಂಜಿ ಆಕ್ಟರ್ ಶಿವದೂತ ಗುಳಿಗಡ ಒಂಜಿ ಬಾರಿ ಎಡ್ಡೆ ರೋಲ್ ನಿಕಲು ಮಲ್ತಿದಾರೆ ಸೊ ಇರೇನ ಒಂಜಿ ಅಪ್ಪನ ಕ್ಯಾರೆಕ್ಟರ್ ಇರ್ ಮಲ್ತಿದಾರೆ ಗುಳಿಗನ ಬಂದ್ ಓಕೆ ಸೊ ಅವೆತ್ತ ಬಗ್ಗೆ ಇರೇಂಚ್ ಆಕ್ಟಿಂಗ್ ಬರ್ತಾರೆ ಅವೆತ್ತ ಬಗ್ಗೆ ಎಂಕಲ್ ಸ್ಕ್ರಿಪ್ಟೆಡ್ ಫಸ್ಟ್ ಓಪನಿಂಗ್ ಇರ್ದೆ ಎಂಕಲ್ ಮ ಸ್ಕ್ರಿಪ್ಟ್ ವರ್ಕ್ ಕಡೆ ಇತ್ತ ಎಂಕಲ್ ಆತ್ ಕಷ್ಟ ಆತ್ ಜವ ಓಕೆ ಪಂಡ ಫಸ್ಟ್ ಒಂಜಿ ಇಂಕೊಂಜಿತ್ತು ಥಿಂಕಿಂಗ್ ಎಂಚ ಒಂಜಿ ರಂಗನಾಟಕದ ಸ್ಟೈಲ್ಡ್ ಮಲ್ಪಡ ಅಥವಾ ಸಾಮಾಜಿಕದ ಟೈಪ್ ರೋಲ್ ಮಲ್ಪಡ ಬಂದು ಕನ್ಫ್ಯೂಷನ್ ಒಂಜಿತ್ತೆ ನಾ ಅವೇನು ಕೇಂಡ ಮಕ್ಕಳ ಎಂಚ ಮಲ್ಪಡ ಮಕ್ಕಳು ಓಪನಿಂಗ್ ಬಂದಿರ ರಂಗನಾಟಕ ಟೈಪ್ ಇಪ್ಪಾಡು ಒಂದು ಮಿಕ್ಸಪ್ ಆದ ಇಪ್ಪಾಡು ಒಂಜಿ ಡ್ರಾಮಾ ಅಂತಿತ್ತೆ ಓಕೆ ರಂಗನಾಟಕ ಐಟ್ ಒಂಜಿ ರಕ್ಕಸನ ರೋಲ್ ಅದೇ ಬಾರಿ ಶೋಕದ ರೋಲ್ ಗೊತ್ತಾಡ ಅವು ಮನ್ಪುನಕ್ಲೆ ಗೊತ್ತು ಪೈತ ಬಂಗೆ ಇತ್ತು ಬಂತೆ ಮಸ್ತ್ ಬಗ್ಗದ ಕುಲ್ದು ಪುರ ಮನ್ಪುಡ ಇಟ್ ಬಟ್ ಯಾನ್ ಮೇರಡ ಪಂಡೆ ಬೇರೆ ಪಂಡೆ ಪೌರಾಣಿಕ ಟೆಕ್ ಮನ್ಪುಗಾರ ಯಾಪಂಡೆ ನಮ್ಮ ಇಡೀ ಎಂಕಲ ಡ್ರಾಮಾ ತುಯ್ಯಾಡಿ ಓಲ್ಲ ಇತ್ತೆ ಮೆನ ರೋಲ್ ಆವಾಡಿ ಏರ್ನ ರೋಲ್ ಆವಾಡಿ ಎಂಕುಲು ಏರ್ಲ ಪೌರಾಣಿಕ ಟಚ್ ಮಂತದ ಪೌರಾಣಿಕದ ಬೇಸ್ ಉಂಡ ಇಟ್ಟು ಬೊಕ್ಕ ನ್ಯಾಚುರಲ್ ಅದು ಎಂಕಲ ಥಿಂಕಿಂಗ್ ದಾಯ ಅಂಚೆ ನಿಪ್ಪುಡು ದಾಯ ಹಾವ ಭಾವ ಇಂಚೆ ನಿಪ್ಪುಡು ಬರ್ಚಿ ಸಿನಿಮ್ಯಾಟಿಕ್ ಅದು ಇಡೀಗಿತ್ತೆ ಮಹಾಭಾರತ ಸೀರಿಯಲ್ ಪರತು ಪರಕುಲ್ದಲ ಅಂಚ ಓವರ್ ಮಂತೊಂದಿಜ್ಜೆ ಸೊ ಅಂಚೆನೆ ಮನ್ಪುಗ ಅಂತ ಪ್ಲಾನ್ ಮಂತೀನಿ ಬಟ್ ಒಂಜಿ ಇತೆನ್ನ ಗುಲಿಗನ ರೋಲ್ ಓಕೆ ಒಂಜಿ ಬೇತಲ ಇಂಡು ಪೋದು ಪುಡು ವಿಷ್ಣುನ ಒಂಜಿ ಕ್ಲಾಸ್ ಸ್ಟ್ಯಾಂಡರ್ಡ್ ರೋಲ್ ಒಂಜಿ ಪೋದು ಪುಡು ಸೊ ಈ ಒಂಜಿ ಕ್ಯಾರೆಕ್ಟರ್ ಉಂಡತೆ ಇಡೀ ಎಂಕಲ ನೆಟ್ಟು ಒಂಜಿ ಎಂಕಲ ಹಿಡಿದು ಪಿದ ಇತ್ತಿನ ಒಂಜಿ ಕ್ಯಾರೆಕ್ಟರ್ ಆ ಪೂರೆಲ್ಲ ದೇವರನ ಕುಲ್ಲೆಟ್ಟು ಒಂಜಿ ಮಾತ್ರ ಪಿದ ರಕ್ಕಸಿದಿ ಒಂಜಿ ಕ್ಯಾರೆಕ್ಟರ್ ಬರ್ತೀನಿ ಸೊ ಅಪ್ಪಾಗ ಹೆಂಗ್ ಕಾಂಡು ಒಂದೊಂಜಿ ಬೇತಲಕೋ ಇರಿ ಪಂಡ ನಂಬರ್ ಎಂಕಲ ಇಡೀ ಕಾಸ್ಟ್ಯೂಮ್ ರೆಡಿ ಆತನ ಎಂಡುಗು ಮೆರ್ನ ಒಂಜಿ ಕಾಸ್ಟ್ಯೂಮ್ ರೆಡಿ ಆದಿತ್ತಜಿ ದಾಪಂಡ ಎಂಕ್ಲೆ ಪ್ಲಾನ್ ಏಜಿ ಬಾಕಿ ದೇಗ ಪೂರ ಕಾಸ್ಟ್ಯೂಮ್ ಡಿಸೈನ್ ಮಾಡ್ತದೆ ಎಂಕಲು ಮೆರ್ನಕ್ಕೆ ಎಂಚ ಮನ್ಪುನು ದಾದ ಮನ್ಪುನು ಓಕೆ ಬಂಜಿನಾಲ್ ಅಂದು ಗೊತ್ತು ಬಂಜಿ ಒಂಜಿ ಮಲ್ಲಪ್ಪೋಡು ಬಾಕಿದ ದಾದ ಕೂಲಿ ಬೋಡ ಉದ್ದ ಕುಜಲ್ದಿ ಓಡ ಜಡೆ ಕಟ್ಟೋಡ ಐದು ಬಕ್ಕೆ ಎಂಕಲು ಅಂತ ಮಲಯಾಳಂ ಸ್ಟೈಲ್ ಶೆಂಡಿ ಪಾಡ್ದು ಕುಜಲ್ ಬುಡ್ದು ಮುಖಿನೇ ಮನ್ಬೇರದೆ ದಾದನ ಒಂಜಿ ಮಂತೊಂಪೋಡ ಪೂರ ಕೂಡ್ದು ಬರ್ಪುನು ಅಂಚೆಂಗ್ಲೆ ಅವು ಮೊತ್ತ ಪೇಪಟಿಗೆ ಸೆತ್ತಿಗೆ ಪೂರ ಕುಡ್ದು ಬರ್ತದೆ ಬಕ ಪ್ಲಸ್ ಮೇರ್ ಆಕ್ಚುಲಿ ಎಂಕಲ ಪೂರ ಆರ್ಟಿಸ್ಟ್ ನಕಲ್ನ ರಿಹರ್ಸಲ್ ಆತಂಡು ಮೇರೆ ಆಮೇಲೆ ಕಾಸ್ಟ್ಯೂಮ್ ಒಂದು ಡ್ರೆಸ್ ಅಂಗಡಿ ಉಂಟು ಸೊ ಆ ಟೈಮ್ ಇದೆ ಸೀಸನ್ ಅವೇನು ಬೇರೆ ಮಂತೊಂದಿಲ್ಲ ಬೇರೆ ಪ್ರಾಕ್ಟೀಸ್ಗೆ ವೆಜ್ಜೆ ಮೇರೆ ಬತ್ತೇರು ಬತ್ತದ ಕೆಬಿಟ್ ಬರ ಕೇಂದು ಪ್ರಾಕ್ಟೀಸ್ ಅಂದು ದಾದ ಅನ್ಪುಗ ಇತ್ತ ಬರ್ಪೆ ಬ್ರೋ ಎಂಚ ಮನ್ಪುಗ ಈ ರಂಗನಾಟಕ ಅಂಟ್ಲೆ ಯಾನು ಮಿತ್ತು ಕುಲ್ದೆ ಬ್ರಹ್ಮೆ ಅದ ಬ್ರಹ್ಮನ ಆಕ್ಟ್ ಮಾಡ್ತೀನಿ ಮೇರೆ ಸಂಖ್ಯೆ ಅದ ಬಂದಿದ್ದೀನಿ ಗಾಲಿ ಮಕ್ಕಳು ಪೂರ ಎದುರು ಇಡ್ತೀರಿ ಹೊಸ ಆರ್ಟಿಸ್ಟ್ ನಕಲು ಪೂರ ಕುಲಂತು ಈ ನೆಂಚಿನ ಒಂದು ಇಂಚ ಅಂದ ಇರೆಗ್ ಏಪಲ ಏಪನದಿಲ್ಲ ಹೀರೋ ವಿಲನ್ ರೆಡ್ ಕ್ಯಾರೆಕ್ಟರ್ ಸ್ಟ್ರಾಂಗ್ ಪೋಡು ಬಂದ್ಬಿನಿ ಮೆರ್ನ ಕ್ಯಾರೆಕ್ಟರ್ ಫಸ್ಟ್ ಎನ್ನ ಎಂಟ್ರಿ ಯಾನ್ ಮೇರೆ ಬಂಜಿಡ್ದು ಪುಟ್ಟದ ಬರ್ಬಿಟ್ಟೆ ಮೆರ್ನ ಕ್ಯಾರೆಕ್ಟರ್ ಆತ ಹೈಪಾಯಿನ ಹಿಡ್ದತ್ರ ಇರೆಗ್ ಯಾನ್ ಬನ್ನ ವಿಸಿಲ್ ಬುರ್ ಆಯ್ತು ಟೋಟಲ್ ರಿಪೀಟ್ ಮೇರೆಗ್ಲ ಹೋಗ್ಕೊಂಡು ದಾಪಂಡ ಮೆರ್ನ ರೋಲ್ ಆತ ವೇಟ್ ಉಂಟು ಬೇರೆ ಒಂದು ಸಿಂಪಲ್ ಆದ ಬತ್ತ ಜೈದದು ಯಾಂಬತ್ತ ಮೇರೆ ಕೆತ್ತು ಬೇಡ ಅದ್ರಿಗೆ ಜಾಸ್ತಿ ಒಂದು ದಿಕ್ಕು ಗೊತ್ತಾಂಡೆ ಆ ರೋಲ್ ಇರಿಗೆ 20 ನಿಮಿಷದ ಸೀನ್ ಎಂಕಲ್ ರಜ್ ಅಂತ 20 ನಿಮಿಷ ಜನಕ್ಲೆ ಕನ್ನಡ ಕುಲ್ದುಪ್ಪು ಎಂಕಲ್ ಬರಡು ಅವರೇ ಹೊರ ಗುಲಿಗೆ ಪಿದೆ ಬತ್ತದ ಕೆರಡು ದಾಪುಂಡಿಗೆ ಸೊ ಅಂಚದಿರೆಗೆ ಒಂದು ದಿಕ್ಕು ಅಂಚನ ಕ್ಯಾರೆಕ್ಟರ್ ಓಕೆ ಇತ್ತ ನಮ್ಮ ಟು ಅಂಡ್ ಮೀಗೆ ಬರ್ಪುನಂಡ ಮ್ಯೂಸಿಕ್ ಮಾಡ್ತಿದ್ದಾರೆ ಮ್ಯೂಸಿಕ್ಗ್ಲ ಆಕ್ಟಿಂಗ್ಗ್ಲ ಇರೆಗೆ ದಾಲ ಡಿಫರೆನ್ಸ್ ಗೊತ್ತಾಂಡ ಡಿಫರೆನ್ಸ್ ಇಸ್ ಟೋಟಲಿ ಆಪೋಸಿಟ್ ಓಕೆ ಆಕ್ಟಿಂಗ್ ಬೇತನೆ ಮ್ಯೂಸಿಕ್ ಬೇತನೆ ಎಂಕ ಜಾಸ್ತಿ ಕಷ್ಟ ಆದ ಜನ್ಮಸ್ಥ ಆಲ್ಬಮ್ ಸಾಂಗ್ಸ್ ಪೂರ ಮಲ್ತದ ಒಮ್ಮೆ ಡ್ರಾಮಾ ಪೂರ ಮ್ಯೂಸಿಕ್ ಮಲ್ತಂದಿತ್ತು ಓಕೆ ಇರೆಗೂ ಮೆರ್ನ ಬಗ್ಗೆ ಇಂಟ್ರೊಡಕ್ಷನ್ ಯಾನ್ ಪನ್ಪೆ ನಮ್ಮ ಫೇಮಸ್ ಮ್ಯೂಸಿಕ್ ಡೈರೆಕ್ಟರ್ ಎಕೆ ವಿಜಯ್ ಕೋಕಿಲ ಹೊರಡಿದು ರಸಲ್ಡ್ ಇರೆಗೆ ಎನ್ನ ಪಾಲಗಂದ ಪದ್ಯ ಪ್ರಕೇಂದುಪರ್ ಟಾಪ್ ಹಿಟ್ ಸಾಂಗ್ ಮಾಡ್ ಅರ್ನ ಮಗೆ ಸೊ ಬ್ಲಡ್ ಡೇ ಉಂಡಾಕಲ್ಲ ಸೊ ಐಟ ದಾಲ್ ಒಂದಿತ್ತು ಎಂಕ್ ಎನ್ನ ಪರ್ಸನಲ್ ಇದಾದ ಪನ್ಪಿನೋಡ ಯಾನ್ ಪ್ರತಿ ಪ್ರಾಜೆಕ್ಟ್ ಎಂಕುಲು ಇತ್ತಂದತ್ತು ಬೇರೆ ನೋಟ್ರ ದುಬೈ ಬೋದಿತ್ತು ರಿಜಿನ್ ಎಂಕುಲು ಇಂಚಿನ ಮೂವಿಲಿ ಎಂಕುಲು ಏಪನೆ ಮಂತದ್ದು ಎಂಕುಲು ಟೀಮ್ ಸೆಟ್ ಆದಿತ್ತು ಗೊತ್ತಾನೆ ಆಕ್ಟ್ರೆಸ್ ನಕಲು ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಉಂಡು ಮ್ಯೂಸಿಕ್ ಇತ್ತಿಸಿ ಏಕೆ ಎಂಕಲಲ್ಲೇ ತುಂಬೋದು ಎಂಕಲಿಗೆ ಮನ್ಪುನ ಬೊಡ್ಚು ದಾಪಂಡ ಆರು
ಮಸ್ತ್ ಓಲ್ಡ್ ಜನರೇಷನ್ ಪಂಡ ಅರೆಗ್ ಆರು ಮಸ್ತ್ ಮಲ್ಲಾರು ಅರೆಗ್ ವಿಜಯನ ನಕಲ್ ಸೆಟಪ್ ಎಂಕುಲು ಎಂಕಲ ಒಂದು ಎಂಕಲಿ ಜವನೇರಿ ಇರಲ್ಲ ಬೋರ್ಡ್ ಗೊತ್ತಾಗ್ತದೆ ಅಪ್ಪ ಎಂಕುಲು ಔ ಟೈಮ್ ದಾದ ಮನ್ಪೊಂದು ಗೊತ್ತು ಪೂಜಿ ನಮ್ಮ ಅರಡನ ಪ್ರೊಫೆಷನಲ್ ಅದು ಬೋರ್ಡ್ ನೆಟ್ ಅಂಡ್ ಫ್ರೆಂಡ್ಲಿ ಅದು ಬೋಲಿ ಸೊ ಎಂಕ್ ಮೇರು ಆಣ ಮೇರು ಮೇರ್ನ ವರ್ಕ್ ಮೇರು ಬೈಕ್ ಬೋದಿತ್ತೆ ಸೊ ಎಂಕಲ ಅಪ್ಪಗ ಟಚ್ ಬುಡಿಯ ಜನ ಬೆರ್ನೊಟ್ಟಿಗೆ ನಿತ್ತೀನಿ ಸೊ ಟಚ್ ಬಿಡಿ 5 ಬೊಕ್ಕ ಕೂಡ ಮೇರ್ ಬತ್ತೇರಿ ಕೂಡ ಬತ್ತಿ ಬೊಕ್ಕ ಕೂಡ ತಿಕ್ಕಿ ಬೊಕ್ಕ ಓಕೆ ದಾಲ ಮನ್ಪೊಡು 5 ಬೊಕ್ಕ ಕೂಡ ಶಿವದೂತಗಳಿಗೆ ಒಂಜಾಯ 5 ಅಪ್ಪಗೆ ಎಂಗ್ಲಿ ಪುರ್ಸತ್ ಇತ್ತಿಚಿ ಇತ್ತೆಲ್ಲ ಶಿವದೂತಗಳಿಗೆ ಕಂಟಿನ್ಯೂಸ್ ಆತಂಡ ಎಂಕ್ಲಿತ ಓಲಿತ್ತುದ್ವಾ ದುಬೈಡಿತ್ತುದ ಓಲಿತ್ತುದು ಅಂತ ಗೊತ್ತು ಆತು ಶೋ ಇತ್ತು ಓಕೆ ಒಂದು ನಡುಟು ಫ್ರೀ ತಿಕ್ಕೊಂಡು ಕೊರೋನಾದ ಟೈಮ್ ಬಿಡು ಅಪ್ಪಗೆ ಎಂಕ್ಲು ಮಸ್ತ್ ಕಲಂದರ ಪನ್ಪಿನ ಮೇರೆ ಪಂಡಿರು ಪೂರೆರ್ಲ ಇರೆಗ್ ಆಲ್ಬಮ್ ಸಾಂಗ್ ಬೇತಲಕ ಮಂತೊಂದುಲ್ಲೆ ರಿಮೇಕ್ ಮಂತೊಂದುಲ್ಲೆ ಸಾಂಗ್ ನಮ್ಮ ಬರ್ಚಿ ಸ್ವಂತ ಮನ್ಪುಗ ಯಾ ಮಂದೀತೆ ಮನ್ಪು ಕೇನ್ ಪೈರಿಂಗ್ ಮಸ್ತ್ ಖುಷಿ ಆಂಡು ಫುಲ್ ಒಂಜಿ ಡ್ಯಾನ್ಸ್ ಟೈಪ್ ದ ಏ ಕ್ಯಾಂಪ್ ಅಂಡೆ ಓಕೆ ಮನ್ಪುಗ ಏನಪ್ಪ ಅಪ್ಪಗ ದಿಶಾನ್ ಐಕ್ ಸೆಲೆಕ್ಟ್ ಮಂತದಿ 5 ಬೊಕ್ಕ ಕ್ಯಾಂಪ್ ಅಂಡೆ ಓಕೆ ವೆಬ್ ಸೀರೀಸ್ ಮನ್ಪುಗ ಎಂಕ್ ವಿಜಯ್ ಕುಮಾರ್ ಸರ್ ಇಡೆಗೆ ಇಂಟ್ರೊಡ್ಯೂಸ್ ಮಂತ್ ಕೊರಿ ಲಕ್ಷ್ಮಣ್ ಸರ್ ಸೊ ಲಕ್ಷ್ಮಣ್ ಸರ್ ಪಾತೇರಿಯಾ ಪಾತಿರದ ಅರ್ನ ಇನ್ಪುಟ್ ಎಡ್ಡೆತ್ತು ನಿಂಗೆ ఒక ఇంకొంచి నార్మల్ V4 ದ ಬಗ್ಗೆ ಪನ್ಪಿನ ಇರಿಗೆ ఇంకొంచెం మొల్ల ఫ్రీడమ్ ఆ రేపన అనిపోయింది నిన్న ఆఫీస్ ఇంక అంచెన ఉండు నేను ఆత్ వర్క్ ఈత ಬೇಗ ఇంకల షూట్ ముగిని ఏప 5th 6th 7th ಅಕ್ಟೋಬರ್ 7th ಟೈಮ್ ಇಡೆ ಇತ 1 ಮಂತ್ ಆತ ಜಿನಲ್ಲ 1 ಮಂತ್ ಉದ್ಲೆ ಒಂಜಿ ಟ್ರೈಲರ್ ರಿಲೀಸ್ ಆವೊಂದು ಪಂದಂಡ ಐತ ಪಿರಿಯಡ್ ಆತ್ ಬೆಂತೆ ಗೊತ್ತಾಡೆ ಈ ಕಾಡೆ ಈ ಪಂಡ ನಂಬರ್ ಟ್ರೈಲರ್ ಆತ್ ಒಂಚೂರು ಪ್ರಾಬ್ಲಮ್ ಇತ್ತು ಎಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿಂದ ಪಂದು ಆಂಡ 10 ಗಂಟೆಗೆ ಬೈದಿನ ಎಡಿಟರ್ ಎನ್ನ ಪವನ್ ಅಕುಲ್ ರಜ್ಜನ ಇತ್ತೆ ಮುಟಲ್ ನಲ್ಲ ಬೋತು ಜರಿಲ್ಲ ಡೆರಿಲ್ ಡೆಡಿಕೇಶನ್ ಗೊತ್ತಾಡೆ ಆತ ಹೆಲ್ಪ್ ಅದುಲ್ಲೆ ಪೂರೆಲ್ಲ ಮ್ಯೂಸಿಕ್ ದಕ್ಕ ಅಂಚನೆ ಕಾಡೆ ನೈಟ್ ಪೂರ ಎಂಕ್ಲು ಕುಲ್ದಿರಿ ಯಾನ್ 12 ಗಂಟೆ ಇಲ್ಲಡೆ ಪೋಡೊಂದು ಪೋಯ ಮುಕ್ಕು ಪೂರ ವರ್ಕ್ ಮಂತೊಂದಿತ್ತೇರಿ ಆರ್ಟಿಸ್ಟ್ ನಕುಲ್ ಅಂಚನೆ ಇರ ಡಬ್ಬಿಂಗ್ ಟೈಮ್ ಇಡ್ಲ ಅಂಚನೆ ಪೂರ ಟೈಮ್ ಇಡ್ಲ ಬರೋಂದು ಬಿಡುತ್ತೆ ಸೊ ಅವು ಒಂಜಿ ಬಾಂಡಿಂಗ್ ಇಂಕ್ ಮಸ್ತ್ ಒಂದಿತ್ತು ಯಾ ಮೆರಡ ಪೋದು ಪಂಡೆ ಇಂಚೆ ಇಂಕ್ ಮನ್ಪೋಡು ಬಂದು ಓಕೆ ಸಾಂಗ್ ಮನ್ಪುಗ ಪನ್ ಬೊಕ ಅರೆಗೆ ಟೇಸ್ಟ್ ಗೊತ್ತು ಯಾನ್ ಪಂಡ ಯಾನ್ ಮುಲ್ಪದ ಪೂರ ಏನ ಟೇಸ್ಟ್ ಎತ್ತೆ ಎನ್ನ ಪೂರ ತಮಿಳ್ ತೆಲುಗು ಆ ಟೈಪ್ ದ ಸಾಂಗ್ ಏನ್ ಜಾಸ್ತಿ ಕೇನ್ ಸೊ ಮೇರ್ ರಡ್ ಮೂಜಿ ಪದ್ಯ ಪೂರ ಪಂಡೆ ಯಾನ್ ಪಂಡೆ ಬ್ರೋ ಗೊತ್ತಾನದಿ ರೇಗೆ ಬೇತಲಕ ಅಂಚ ಒಂಜಿ ದಿನ ಒಂಜಿ ಸಂಡೇ ಅಂತ ತಿಕ್ಕದಿಜ್ಜಿ ಮಕ್ಳಿ ಯಾನ್ ಪೋದು ಬರ್ಪೆ ಧಮಾಕ್ ಎದಾರ್ ಬಂದು ತೆಲುಗು ಪದ್ಯ ಮಂದಿತ್ತೀರಿ ತೆಲುಗು ಸಾಂಗ್ ಲಿರಿಕ್ಸ್ ಪೂರ ಮ್ಯೂಸಿಕ್ ಸಾಂಗ್ ಪ್ರಿಪರೇಷನ್ ಮಲ್ತದು ತೆಲುಗು ಯಾನೆ ಪಂಡದು ಅಂತ ಸಾಂಗ್ ಪೂರ ಪಂಡದು ಲಿರಿಕ್ಸ್ ಪೂರ ಎಂಕಲೆ ಪ್ರಿಪೇರ್ ಮಲ್ತದು ಸಾಂಗ್ ಮಲ್ತ ರೆಡಿ ಮಲ್ತದು ಇದಿತ್ತ ಬ್ರೋ ಕೇನ್ಲೆ ಬಂಡೆ ಏರ್ ಬಂದಿನಿ ತೆಲುಗು ಸಾಂಗ್ ತೆಲುಗು ಸಾಂಗ್ ಬಂತಾರೆ ಇಜ್ಜಿ ಒಂದು ನಮ್ಮನೆ ಸಾಂಗ್ ತೆಲುಗು ಲಿರಿಕ್ಸ್ ಬರೀತೀನಿ ಎಂಚಾತನ್ ಟ್ಯೂನ್ ಅಂತ ಇರಿಗು ನಾರ್ಮಲ್ ಅದೊಂದು ಜೂನಿಯರ್ NTR ನ ಮೂವಿ ಇಡ್ಪುರ ಮಲಮಲ್ಲ ಮೂವಿ ಇಡ್ಪುರ ಬರ್ಪಿನ ಸಾಂಗ್ ಲಕ್ಕಿತ್ತು ಮಾಸ್ಟರಿಂಗ್ ಆದಿತ್ತು ಬಟ್ ಅಪ್ಪಗನು ಇರಿಗೆ ಆ ಲೆವೆಲ್ ಇತ್ತು ಸೊ ಅವೇ ಸಾಂಗ್ ಇತ್ತೆ ನಮ್ಮೇಟ್ ಮೇನ್ ಇತ್ತೆ ಯಾನ್ ಪನ್ಪಿನ ನಮ್ಮೇಟ್ ಹಿಟ್ ಸಾಂಗ್ ಗೊತ್ತಾನೆ ತುಳುಟಿತ ಸಾಧಾರಣ ಕೇಂದ್ರ ಲೆಕ್ಕ ಒಂಜಿ ಎಡ್ಡ ಸಾಂಗ್ ಗೊತ್ತಾನೆ ಎಡ್ಡ ಸಾಂಗ್ ಉಂಟು ಬೊಕ 5 ಬೊಕ ಒಂಜಿ ಫ್ರೆಂಡ್ಶಿಪ್ ಸಾಂಗ್ ಉಂಟು ಅವಲ ಬ್ಯೂಟಿಫುಲ್ ಬೈದನ್ ಪ್ರಶಾಂತ್ ಕಂಕನಾಡಿ ಸಿಂಗ್ ಮಲ್ದರ್ ಒಂಜಿ ಸಾಂಗ್ ಕೊಂಚ ವೈಷ್ಣವಿ ಕೊಂಚ ವಿಶಾಲ್ ರಾಜ್ ಕೋಕಿಲ ಕೊಂಚ ಸಂಪತ್ ಬಂಟೋಲ ಬಂದು ಓಕೆ ಸರ್ ಇತ್ತ ಟೂ ಅಂಡ್ ಮೀ ದ ಮ್ಯೂಸಿಕ್ ದ ಬಗ್ಗೆ ಇರ್ ಪನ್ಪನಂಡ ದಾದ ಪನ್ಪರ ಸರ್ ನೆತ್ತ ಬಗ್ಗೆ ವರ್ಕ್ ಮಲ್ಪರ ಖುಷಿ ಉಂಡು V4 ಮಸ್ತ್ ಫ್ರೀಡಮ್ ದಿಕ್ಕನ್ ಮಲ್ಪರೆ ವರ್ಕ್ ಮಲ್ಪರೆ ಎನಿ ಟೈಮ್ ಬರೋಲಿ ಮಲ್ಪೋಲಿ ಮಸ್ತ್ ಫ್ರೀಡಮ್ ಇತ್ತನ್ ಖುಷಿ ಉಂಡು ಮಲ್ಪರ ಅಂಚನೆ ಬೇರೆ ಸಪೋರ್ಟ್ ಲ ಇತ್ತಂಡು ಲಿರಿಕ್ಸ್ ಪೂರ ಎಂಕ್ಲೆ ಆಲ್ಮೋಸ್ಟ್ ಪ್ರಿಪೇರ್ ಮಾಡ್ತೀನಿ ಸರ್ ನೆತ್ತ ಬಗ್ಗೆ ಪಾತೆರ್ಗ ಅಂಡ ಒಂಜಿ ಬ್ರೇಕ್ ಎತ್ತೊಂದು ಬರ್ಕ ಓಕೆ ಟ್ರೈಲರ್ ರೆಡಿ ಉಂಡು ನನ್ನ ಒಂತೆ ಪೊರ್ತುಡೆ ನಿಕ್ಲೆನ ಎದುರು ಬರ್ರೆ ಉಂಡು ಬ್ರೇಕ್ ಇರ್ದ ಬೊಕ್ಕ ನಿಕ್ಲೆಗ್ ನಾ ಎದುರುಡು ಟೂ ಅಂಡ್ ಮೀ ದ ಟ್ರೈಲರ್ 2ವರೆಗುಂಡು ಸೊ ಆಯ್ತು ತುಂಬು ಒಂಜಿ ಶಾರ್ಟ್ ಬ್ರೇಕ್ ಎಸ್ ವೆಲ್ಕಮ್ ಬ್ಯಾಕ್ ಟು ದ ಶೋ ಇತ್ತೆ ನಮ್ಮ ಮಾತ ಕಾತೊಂದಿಪ್ಪು ನಂಚಿತ್ತಿನ ಒಂಜಿ ಅಮೂಲ್ಯ ಸಮಯ ಬತ್ತಾಣಂದೆ ಪನೊಲಿ ದಯಪನ್ನಗ ಟೂ ಅಂಡ್ ಮೀ ದ ಟ್ರೈಲರ್ ಇತ್ತೆ ನಮ್ಮ ಕಾರ್ಯಕ್ರಮದ ಲಾಂಚ್ ಮಲ್ತೊಂದುಲ್ಲ ಸೊ ಎಸ್ ವೀಕ್ಷಕರೇ ಇತ್ತೆ ನಮ್ಮ ದುಂಬಗ್ ಟೂ ಅಂಡ್ ಮೀ ದ ಟ್ರೈಲರ್ ಬರೋಂದುಂಡು ಸೊ ಬಹು ನಿರೀಕ್ಷಿತ ಒಂಜಿ ಟ್ರೈಲರ್ ಇಂದೆ ಪನೋಲಿ ಸೊ ಮಾತೆರ್ಲ ಎಕ್ಸೈಟೆಡ್ ಆದುಲ್ಲ ತೂವೆರೆಗ್ ಎಸ್ ರೆಡಿ ಉಳ್ಳರಾ ಎಸ್ ಇತ್ತೆ ಒಂದಿನ ಲಾಂಚ್ ಮಲ್ಪರೆಗುಲ್ಲೆರು ನಮ್ಮ ಬರ್ತ್ಡೇ ಬಾಯ್ ಡೈರೆಕ್ಟರ್ ಈ ಒಂಜಿ ತಂಡದ ರೂವಾರಿ ಸ್ವರಾಜ್ ಶೆಟ್ಟಿ ಮೇರು ಎಸ್ ಓಟಿಗು ಸರ್ ಇತ್ತೆ ಯಾರ್ನ ಅಮೃತ ಹಸ್ತಡು ಟೂ ಅಂಡ್ ಮೀ ಟ್ರೈಲರ್ ಪೂರ ಅನುಲ ಲೈಫ್ಡು ಒರಾಂಡಲ್ ಒಂಜಿ ಪೊಂಡೆ ಎಂಟ್ರಿ ಕೊರ್ಪಲ್ಗೆ ಎನ್ನ ಲೈಫ್ಡ್ಲ ಕೊರ್ದಿತ್ತನ್ ಓ ಸಾರಿ ಕೊರ್ದಿತ್ತೀರ್ ನಮ್ಮ ಲವ್ ಮನ್ಪುನ ಹಿಡ್ದು ನಮ್ಮನ್ ಲವ್ ಮನ್ಪುನ ಕೊಲ್ ತಿಕ್ಕಂಡ ಲೈಫ್ ಮಸ್ತ್ ಹ್ಯಾಪಿ ಆದ ಪುಣ್ಣಂದು ಪನ್ಪೇರ್ ಅಂಡ ಯಾನೆ ಎನ್ನ ನೀರ್ ಲವ್ ಮಂತೊಂದುಲ್ಲೇರು
ಯಾನೇರೇನು ಲವ್ ಮಂತೊಂದುಲೆ ಪನ್ಪಿನ ವಿಷಯ ಕನ್ಫ್ಯೂಸ್ಡ್ ಆದಿಲ್ಲ ಇತ್ತೆ ಒಂಜಿ ಮಾತ್ರ ಸತ್ಯ ಅದು ಗೊತ್ತುಂಡೆ ಐ ಆಮ್ ಇನ್ ಲವ್. ಎಸ್ ತುಯರತ ಬಹು ನಿರೀಕ್ಷಿತ ಟೂ ಅಂಡ್ ಮೀ ದ ಟ್ರೇಲರ್ ಇತ್ತ ನಮ್ಮ ಕಾರ್ಯಕ್ರಮದ ಲಾಂಚ್ ಆಡು ಸೊ ಮಸ್ತ್ ಶೋಕಡ್ ಬೈದನು ಬಾರಿ ಶೋಕಡ್ ಮೂಡ್ದು ಬೈದನು ಸೊ ಕಂಗ್ರ್ಯಾಚುಲೇಷನ್ ಮಾತಿರಗ್ಲ ಹೋಲ್ ಟೀಮ್ಗೆ ಸೊ ಏನ್ ಫೀಲ್ ಆಗ ಮಸ್ತ್ ಖುಷಿ ಆಗುಂಡತೆ ನನಗೆ ಗೊತ್ತವಡು ರೆಸ್ಪಾನ್ಸ್ ನನ್ನ ತಿಕ್ಕೊಡತೆ ಓಕೆ ಯಾನ್ ಏಪಲೋಜನ್ ಒಂಜಿ ಪನ್ಪೆ ಪೂರ್ವಡಿಲ್ಲ ದೇವರಿಗೆ ಪೂಜೆ ಏರ್ಲ ಮನ್ಪೋಲಿ ಗೊತ್ತಾನೆ ಅಂಡ್ ಆಶೀರ್ವಾದ ಇಜ್ಜಿನ ಪ್ರಸಾದ ಕೊರ್ಪಿನ ದೇವೇರ್ ಮಾತ್ರ ಎಂಕಲ ಸೈಡ್ ಹಿಡಿದು ದಾದ ಉಂಡು ಅವೇನ್ ಹುಡ್ದಾತನು ನನ್ನ ಅಭಿಮಾನಿ ದೇವೇರ್ ನಕಲು ದಾದ ಕೊರ್ಪೇರು ಪ್ರಸಾದ ದಾದ ಆಯ್ತು ಬ್ಲೆಸ್ಸಿಂಗ್ಸ್ ಎಂಚು ಒಪ್ಪುಣ ನನ್ನ ತೋರ್ ಬುಡ್ದು ಬುಡ್ ಪೂಜೆ ಪನ್ಪಿನ ಧೈರ್ಯ ಉಂಡು ದೇಪಂಡ ದಾಲ ತಪ್ಪಾದಿತ್ತು ನಾನು ಇತ್ತನೇಕೇನು ದೇಪಂಡ ಫಸ್ಟ್ ಪ್ರಯತ್ನ ಸೊ ಎಂಕ್ಲ ಟೀಮ್ ದನೆ ಫಸ್ಟ್ ಪ್ರಯತ್ನ ಖಂಡಿತವಾದ್ಲು ನೆಟ್ಟು ದಾದಾಡಲು ಎಂಕ್ಲ ಸೈಡ್ ತಪ್ಪಾದಿತ್ತು ಪಂದ ಎಂಕ್ಲು ಖಂಡಿತವಾದ್ಲು ಎಡ್ಡ ಪ್ರಾಜೆಕ್ಟ್ ನನ್ನ ದುಂಬು ಕೊರ್ಪ ಎಂಕ್ಲು ಇತ್ತೆ ಎಂಕ್ಲ ಒಂಜಿ ಪ್ರಯತ್ನಗ್ ಎಂಕ್ಲ ಬೆಂಬಲ ಖಂಡಿತವಾದ್ಲು ಬೋಡ್ ನಿಕ್ಲ ಆಶೀರ್ವಾದ ಎಂಕ್ಲಿಗೆ ಇತ್ತಿನ ಬಂದ ಎಂಕ್ಲು ನನ್ನ ದುಂಬತ್ತಿಗೆ ಪೋಯರ್ ಹ್ಯಾಪಿ ಸೊ ಆಕ್ಟರ್ ಅದು ಯಾನ್ ಲೈಫ್ ಎತ್ಲ ದಾಲ ಮಂತುಪ್ಪೆ ಡೈರೆಕ್ಟರ್ ಅದು ನನ್ನ ಫಸ್ಟ್ ಪ್ರಯತ್ನ ಐಕ್ ದಾಲ ತಪ್ಪಿತ್ತಲ್ಲ ಮಾಪು ಪಡತ್ತೆ ಓಕೆ ಅಂಚ ಸೊ ಟ್ರೈಲರ್ ನಮ್ಮ ತೂನಗ ಫಸ್ಟ್ ನಮಕತ್ತೆ ಹಾಕೊಂಡು ಲೊಕೇಶನ್ ಸಖತ್ ಅದು ಮೂಡ್ದು ಬೈದನು ವಿಜುವಲ್ಸ್ ಆದಿಪು ಬೊಕ ಮ್ಯೂಸಿಕ್ ಮಸ್ತ್ ಹೈಲೈಟ್ಸ್ ಅಂತ ತೋಜೊಂದುಂಡು ಸೊ ಲೊಕೇಶನ್ಸ್ ಶೂಟಿಂಗ್ ಪೂರ ಒಲ್ಪಾಡು ಕುಡ್ಲಡೆ ಆಂಡೆ ಅತ್ತ ಒಲ್ಪ ಮಲ್ತ ಟೋಟಲ್ ಕುಡ್ಲಡೆ ಈರೊಂಜಿ ಪನ್ನಲೆ ಕಡೆ ಇರೆಗ್ ಅವು ಆತ್ ರಿಚ್ನೆಸ್ ಅದ ಕೈಕ್ ಕಾರಣ ಟೋಟಲ್ ಮೇರ್ ಗೊತ್ತಾಂಡೆ ಅವು ಮ್ಯೂಸಿಕ್ ದಾತ್ರಣಿತೆ ಆತ ಲಕ್ಕದಿ ಮ್ಯೂಸಿಕ್ ಏಟ್ ಮೇನ್ ಎಂಕಲು ಮಂತೊಂದು ಪನ ಎಂಕ್ ಪೂರೆಟ್ಲ ಜಾಸ್ತಿ ಮ್ಯೂಸಿಕಲ್ ಕಂಟೆಂಟ್ ಎಂಕ್ ಮಸ್ತ್ ಗೊತ್ತಾಂಡೆ ದಾದ ಮೂವಿ ಮಂತ್ರ ಮ್ಯೂಸಿಕಲ್ ಮೂವಿ ಅದು ಎಂಗ್ಲಿತ ನೆಕ್ಸ್ಟ್ ಮೂವಿ ಮಂತೊಂದುಲ್ಲ ಐಟ್ಲ ಅವು ಮ್ಯೂಸಿಕಲ್ ಮೂವಿ ಈಗ ಆಲ್ ಥ್ರೂ ಮ್ಯೂಸಿಕ್ ಡೆ ಗೊಬ್ಬು ಎಂಕ್ ಜಾಸ್ತಿ ಸೊ ಒಂಜಿ ಮೂವಿ ಮ್ಯೂಸಿಕ್ ಬಕ್ಕೊಂಜಿ ಎಂಕಲ್ನ ಡಿಒಪಿ ಟೀಮ್ ಲ ಎಡ್ಡೆತ್ತಂಡು ಬೊಕ್ಕ ಇರೆಗ್ ಲೊಕೇಶನ್ಸ್ ಪಂಡ ನಾರ್ಮಲ್ ಎಂಕಲ ಮೂವಿ ಡಿರಿ ಥ್ರೂಔಟ್ ತುಯರ ಪೋಂಡ ಎಂಕಲ್ ನೀರ್ಗೆ ಬಾರಿ ಮಸ್ತ್ ಕನೆಕ್ಟ್ ಆತ ಎಂಕಲ್ ನೀರ್ ದಡಿ ಪೋಪಿನಂದತ್ತೆ ಎಂಕಲ್ ಒಡೆಗ ಪೋನಗಲ್ ತೂರಗ ಬೈಟ್ ಒಂಜಿ ಬೇತ ಒಡೆಗ ಪೋಪ ಅವಲೊಂಜಿ ನಾರ್ಮಲ್ ಕಂಡೋಪುಂಡು ಕಂಡದ ಬರೀಟ್ ದಾದ ನೀರು ಪೋಂಡು ಸೊ ನೀರ್ ಮಸ್ತ್ ಕನೆಕ್ಟ್ ಆದಿತ್ತಂಡು ಸೊ ಬೆಂಗ್ರೆ ತಣ್ಣೀರ್ ಬಾವಿ ಟ್ರೀ ಪಾರ್ಕ್ ಒಡ್ಡೆ ಮುಟ್ಟ ಪಂಡ ಒಂಜಿ ದಿನ ನೀರ್ ದಂಚೆ ಬೊರ್ಚಿ ಸೀದಾ ನಮ್ಮ ನೆಕ್ ಪೈ ಒಡೆ ಪೋತಿನ್ ನಮ್ಮ ಎಡಪದೋದಂಚಿ ಸರಿಪಲ್ಲ ಸರಿಪಲ್ಲ ಕಣ್ಣಗುಡ್ಡ ಕಣ್ಣ ಅವತ್ತಿಯ ಫಾಲ್ಸ್ ತಿಕ್ಕಿನ ನಮಕ್ ಓಕೆ ಓಕೆ ಫಾಲ್ಸ್ ಪುತ್ತೂರು ಪೋದು ಒಂಜಿ ಬ್ರಿಡ್ಜ್ ಇತ್ತುಂಡು ಬ್ರಿಡ್ಜ್ ತುಯರಗಂತ ಪೋತೀನಿ ಬ್ರಿಡ್ಜ್ ತುಯರಗಂತ ಪೋದು ಪಿರಬಾತ ಒಂಜಿ ಕೊಟ್ಟು ಕಂಡದಲ್ಪ ಒಂಜಿ ಶೂಟ್ ದತ್ತು ಸಾಂಗ್ ಮಾಂಟೇಜಸ್ ಆದ ವರ್ತನ ಒರಿಯ ಬತ್ತದ ಶೂಟಿಂಗ್ ಅನಿಕ ನಂದ ಅವನು ಪಿರೋಡ್ ಫಾಲ್ಸ್ ಉಂಟು ಪೋ ನೀರಿಡು ಇವತ್ತು ಅಲ್ಪ ಮಸ್ತ್ ಬ್ಯೂಟಿಫುಲ್ ಶಾರ್ಟ್ಸ್ ಸಿಗುತ್ತೆ ಆ ಫಾಲ್ಸ್ ಉಲಾಯ್ಡು ಒಂಜಿ ಫಾಲ್ಸ್ ಮಸ್ತ್ ಮಲ್ಲ ಫಾಲ್ಸ್ ಸೊ ಎಂಕ್ಲೆ ಓಲ ನೀರ್ ಬಿಡೊಂದಿತ್ತು ಪತ ಇತ್ತು ಓಲ ಎಲ್ಲ ಐಕ ಮಕ್ಕಳು ಕೊಂದಿರ್ತಾರೆ ಉದರ್ ಚೈನ್ ಅಂತ ನೀರಿಂದಿ ಓಕೆ ನೀರು ಬೊಡ್ಚಿ ನೀರ್ದ ಶೂಟ್ ಬೊಡ್ಚಿ ನಮ್ಮ ಲೊಕೇಶನ್ ಬೊಡ್ಚಿಂದ ಪೋಂಡಲ್ಲ ನೀರ್ ಅದಕ್ಕೆ ಕೊಂದಿರ್ತಾರೆ ಓಕೆ ಸೊ ಅಂಚ ಸೊ ಲವ್ ನೇಚರ್ ಗೆ ಮಸ್ತ್ ಕನೆಕ್ಟ್ ಆಪನ ಅನ್ಸುತ್ತೆ ನಾವು ವಿಶ್ವಾಸ ಮಾತಾ ಉಂಡು ಏನಬೇಕು ರಾಶಿ ಪೀಸಸ್ ಆತೆ ಮೀನಾ ಓಕೆ ಅಂಚ ಇಟ್ಲ ನೀರೆ ಮೀನ್ ನೀರು ಮೀನ್ ಬದುಕಡ ನೀರು ಬಿಡುತ್ತೆ ಸೊ ಅಂಚ ಸರಜನ್ನ ನೀರ್ ಬಿಡ್ಪುಜಿ ಓಕೆ ಲೊಕೇಶನ್ಸ್ ಸೆಲೆಕ್ಷನ್ಸ್ ಮತ ಇರ್ನಾವ್ದು ಲೊಕೇಶನ್ ಸೆಲೆಕ್ಷನ್ಸ್ ಪಂಡ ಸ್ಕ್ರಿಪ್ಟ್ ಮಂತೊಂದು ಬಂದಾಗನೆ ಕೆಲವು ಲೊಕೇಶನ್ಸ್ ಎಂಕ್ಲು ಆಲ್ರೆಡಿ ಸೆಲೆಕ್ಟ್ ಮಂತಿತ್ತ ಕೆಲವು ಲೊಕೇಶನ್ ಎಂಕ್ಲಿಗೆ ಸೆಲೆಕ್ಟ್ ಮನ್ಪರೆ ಪಂಡ ಇರಿಗೆ ತಿನಿ ಸೆಲೆಕ್ಟ್ ಮಂದಿದ್ದಿತ್ತು ನಾವು ಬರ್ಸರ್ದ ಹತ್ರ ಕ್ಲೈಮೇಟ್ ಚೇಂಜ್ ಆಗ್ಬಿಟ್ಟಿಗೆ ಆ ಲೊಕೇಶನ್ ಇದೆ ಮನ್ಪರೆ ಆ್ಯಪ್ ಜೊತೆ ಸೊ ಅಂಚ ಚೇಂಜ್ ಅದು ಬಟ್ ಓಕೆ ಇರಿಗೆ ತಿಕ್ಕ ದಿನ ಪೂರ ಎಡ್ಡೆ ಪಂಡ ಎಂಕ್ಲಿಗೆ ಪನ್ಪೆರದೆ ಅವು ಎಂಕಲ ಬಾಲೆವು ಮೂವಿ ಎಂಕುಲ್ ಮಂತಾಡು ಎಂಕಲ ಬಾಲೆ ಎಂಕಲಿಗೆ 10 ಬೊಟ್ಟಲು ದೀಪ 5 ಬೊಟ್ಟಲು ದೀಪ ಎಂಕಲ ಬಾಲೆ ಅಂತ ಎಂಕಲ್ ತೂಪಿನಕ್ಲೆ ಗೊತ್ತಾಪಿನ್ ತೂಪಿನಕ್ಲು ಪನಲ್ಲ ಯಾವ 10 ಬೊಟ್ಟು ದಿಯರ್ ಬಲ್ಲಿ ಒಂಜಿ ಬೊಟ್ಟು ದಿಲೆ ಶೂಟ್ ಎಂಕುಲ್ ದಾದ ಎಂಕಲ ಸೈಡ್ ಹಿಡಿದು ಎಂಕ್ಲಿಗೆ ಒಂಜಿ ಸ್ಯಾಟಿಸ್ಫೈ ಆದಪ್ಪ ಅನ್ಸ್ಯಾಟಿಸ್ಫೈ ಆದಪ್ಪ ಎಂಕುಲ್ ದಿಗಿದ ಸೊ ನಿಕ್ಲಿಗೆ ಇಷ್ಟ ಒಂದುಂಡು ಪಂದಂಡ ವಿ ಆರ್ ಹ್ಯಾಪಿ ಸೊ ನಿಕ್ಲಿಗೆ ವಿಜುವಲೈಸೇಷನ್ ಎಡ್ಡೆ ಬರೋದುಂಡು ಲೊಕೇಶನ್ ಎಡ್ಡೆ ಬರೋದುಂಡು ಪಂದಂಡ ವಿ ಆರ್ ಹ್ಯಾಪಿ ಎಂಕ್ಲಿಗೆ ಪಂಡ ಎಂಕುಲ್ ತೂಂದಿಲ್ಲ ಮೂವಿ ತೂಂದಿಲ್ಲ ಎಂಕ್ಲಿಗೆ ನನ್ನಲ್ಲ ಬುಡಿಯರಡಿ ನಲ್ಲ ಬೆಟರ್ಮೆಂಟ್ ಮನ್ಪುಗಂದ ಹ್ಯಾಪಿ ಇರಿಗೆ ಪೂರ ಏರಿಗ್ಲ ಎಂಕಂದತ್ತು ಪೂರ ಡೈರೆಕ್ಟರ್ ನಕ್ಲೆಗ್ಲ ಸ್ಯಾಟಿಸ್ಫೈ ಹ್ಯಾಪಿನೇ ಹೆಚ್ಚು ನನ್ನ ಪೂರ ಮೇರೆಗ್ಲಂಚನೆ ಈ ಪದ್ಯನೆ ಈ ಪದ್ಯ ಇಂಚ ಬೊರ್ಚಿದ್ ಪಂಡ ಆರು 1.5 ವರ್ಷ ಕುಲ್ಲು ಇರ್ ಬರ್ತುಂಡು ಆ ಪದ್ಯನು ಬೇತೆ ಬೇತೆ ಒಂಜಿ 5 ಟೈಪ್ ದ ಪದ್ಯ ಮಂದು ಕೊರ್ಪೇರಿ ಇರೆ ಸ್ಯಾಟಿಸ್ಫೈ ಪನ್ಪಿನ ಉಪ್ಪು ಜೊತೆ ಸೊ ಇತ್ತೆ ಒಂಜಿ ಲೆವೆಲ್ ಸ್ಯಾಟಿಸ್ಫೈ ಆದ ಎಂಕುಲ್ ಇತ್ತ ಕೊಡ್ತಾ ಸೊ ನನ್ನ ನಿಕ್ಕುಲ್ ದಾದ ಪನ್ಪರ ಐತ ಮಿತ್ ರಿವ್ಯೂಸ್ ಇದು ಅವ ನೆಕ್ಸ್ಟ್ ಎಂಕ್ಲಿ ಸ್ಟೆಪ್ ಸೊ ಐಕೆ ಯಾನ್ ವೇಟ್ ಮಂತೊಂದಿಲ್ಲ ಬಟ್ ಫಸ್ಟ್ ಟೈಮ್ ಯಾನ್
ಎನ್ನ ಈತ್ ಮೂವಿ ಪೂರ ರಿಲೀಸ್ ಆನಾಗ್ಲಿ ಈತ್ ಪೋಡಿದಿತ್ತು ಜಿ ಆರ್ಡರ್ ದಿಂಚಿ ಹೊಸ ಟೀಮ್ ಹೊಸ ಪ್ರಯತ್ನ ಅವು ಒಂಜಿ ನೆನಪು ಪಡ್ ಪೂರ ಇಲ್ಲ ಹೊಸ ಟೀಮ್ ಹೊಸ ಪ್ರಯತ್ನ ಓಕೆ ಹೊಸ ಪ್ರಯತ್ನ ಓಕೆ ಎಡ್ಡೆಡೆ ಮುಡ್ದು ಬೈತಂಡು ಓಕೆ ಅಸೋಸಿಯೇಟ್ ಡೈರೆಕ್ಟರ್ ಎಂಚ ಫೀಲ್ ಆವೊಂದುಂಡು ಟ್ರೈಲರ್ ತೂದು ಎಂಕ್ ದಾದ ಅವೇ ಪಂಡದ ಸೇಮ್ ಫೀಲ್ ಎಂಕ್ಲೆಗ್ಲ ಅಂಚನೆ ಒಂದೊಂದು ದಯಪಂಡ ಫಸ್ಟ್ ದಿಂಜಿ ಕ್ಲೋ ಒಂದಲ್ಲ ಎಂಕ್ಲೆಗ್ ಏತ್ತು ಇನ್ನ ನನ್ನಲಾತ್ ಬೋರ್ಡ್ ಪಂದೆ ಅಂಡ ಜನಕನ ರೆಸ್ಪಾನ್ಸ್ ಎಂಚ ಬರ್ಪುಣ ಒಂದು ಎಂಕ್ಲು ವೆಯ್ಟ್ ಮಂದೊಂದಲ್ಲ ಅಂಡ ಎನ್ನ ಪ್ರಕಾರ ಎಂಕುಲ್ ಮಸ್ತ್ ಬೆಟರ್ ಕೊಡ್ತಾ ಬಂದ ಎಂಕ್ಲೆಗ್ ಫೀಲ್ ಆವೊಂದು ಮಸ್ತ್ ಬೆಟರ್ ಕೊಡ್ತಾ ಎಂಕುಲ್ ಅಲ್ಲ ಎಂಕುಲು ಓಲ್ ಅಂದ್ವಾತಜಿ ಅಂಡ ಎಡ್ಡೆ ಕೊಡ್ತಾ ಮನ್ಪಿನ ನಂಬಿಕೆ ಎಂಕಲ್ಲ ಉಂಡು ನನ್ನ ದಾದ ಎತ್ತನಲ್ಲ ಜನಕ್ಕುಲು ಪನ್ನೋಡು ಅಕಲ್ ನಮ್ಮ ಇದ್ದ ಡಿಪೆಂಡ್ ಆಪುಂಡು ಓಕೆ ಅಂಚ ಸೊ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಇರ್ನ ವಿಜುವಲ್ಸ್ ವಿತ್ ಮ್ಯೂಸಿಕ್ ಇರುತ್ತೆ ಟ್ರೈಲರ್ ತುಯ್ಯರ್ ಸೊ ಇರಗೆಂಚ ಫೀಲ್ ಆವೊಂದುಂಡು ಟ್ರೈಲರ್ ತೂದು ಖುಷಿ ಆವೊಂದುಂಡು ಫಸ್ಟ್ ಟೈಮ್ ವೆಬ್ ಸೀರೀಸ್ ಬಂದು ಮ್ಯೂಸಿಕ್ ಎಡ್ಡೆ ಬರೋಂದುಂಡು ಮಾತೆರ್ಲ ಖುಷಿ ಆತನು ಈ ಫೋರ್ಡ್ ಅಂತೂ ಮಾತೆರ್ಲ ಒಂಜಿ ಸಾಂಗ್ ಪಾಡ್ನ ಮಾತೆರ್ಲ ಬಾಯಿಡ ಅವೇ ಸಾಂಗ್ ಬರೋಂದಿಪ್ಪು ಮತ್ತು ಒಂದು ಅಬ್ಸರ್ವ್ ಮಾಡ್ತಂದಿಪ್ಪು ಖುಷಿ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಸೊ ಜನಕ್ಲೆ ರೀಚ್ ಆಪುಂಡು ಅಂಡ್ ಗೊತ್ತಾಂಡೆ ಅವೊಂಜಿ ಎಂಕ್ ನೆಟ್ ಸಾಂಗ್ ಲೆ ತಪುರ ಎಂಕ್ ಪ್ರಾಬ್ಲಮ್ ಇಜ್ಜೆ ಆಕ್ಚುಲಿ ಪಂಡ ಜನಕ್ಲೆ ಕ್ಲೀನ್ ರೀಚ್ ಆವೊಂದಿಪ್ಪುಂಡು ಹಾಕಿದ ವಿಜುವಲ್ಸ್ ಇರೆಗ್ ಎಮೋಷನ್ಸ್ ಯಾನ್ ಏನ್ ಪಂಡ ಮೂವಿ ಎನ್ನ ಪ್ಯಾಟರ್ನ್ ಪಂಡ ಯಾನ್ ಆಕ್ಟರ್ ಅದೇ ಎಂಕ್ ಆಕ್ಟಿಂಗ್ ಬೇಸ್ಡ್ ಮೂವಿ ಅನ್ಪಂಡ ಓಕೆ ಯಾನ್ ಎಂಕೊಂಜಿ ಪಂಡ ಎಂಕೊಂಜಿ ಆಸಂಡ ಯಾನೊಂಜಿ ನಾಟಕ ಮಂತೊಂದುಲ್ಲೆ ಪಂದಂಡ ಯಾನ್ ಸ್ಟೇಜ್ ರೂಲ್ಲೆ ಪಂದಂಡ ಯಾನ್ ಬುಲಿಪುನಗ ಜನಕ್ಲೆನ್ ಬುಲಿಪಾದ ಯಾನ್ ತೆಲಿಪುನಗ ಜನಕ್ಲೆನ್ ತೆಲಿಪಾದ ಯಾನೊಂಜಿ ಗುಲಿಗನ್ ಆಕ್ಟ್ ಮಂತೊಂದುಲ್ಲೆ ಪಂಡ ಕೈ ಮುಗ್ಗಿಲಕ ಮಂತದ ಸೊ ಎಂಕೊಂಡ ಪ್ರತಿ ಕ್ಯಾರೆಕ್ಟರ್ ಆ ಎಮೋಷನ್ಸ್ ಕನೆಕ್ಟ್ ಆವೊಂದು ಆಸೆ ಒರ್ತಿ ಪೊಂಡ ಎಂಕಲೆಟ್ ಒಂಜಿ ಕ್ಯಾರೆಕ್ಟರ್ ಬುಲ್ತೊಂದುಂಡು ಒರ್ತಿ ಪೊಂಡ ತೆಲ್ತೊಂದುಂಡು ಪನ್ನಗ ಅಕ್ಲೆ ಗೊತ್ತಿಜ್ಜಂದನೆ ಕನ್ನಡ ಅಕ್ಲ ನೀರ್ ಬರೋಡು ಅಕ್ಲೆ ಗೊತ್ತಿಜ್ಜಂದನೆ ಅಕ್ಲ ಬೈಟ್ ಸ್ಮೈಲ್ ಬರೋಡು ಈ ಒಂಜಿ ಆಸೆ ಅಂಡಿತ್ತನ್ ಸೊ ಐಕ್ ಆಸ್ ಅ ಆರ್ಟಿಸ್ಟ್ ನಕುಲು ಐಕ್ ಸತ್ಯವದ್ಲ ಪನ್ಪ 100 to 200% ಐಕ್ ಸಾಥ್ ಕೊಡ್ತಾರೆ ಇಂಕ ಸೊ ಅಕ್ಲ ಸೈಡ್ ಇಡ್ದ ಒಂದು ಇಜ್ಜಿ ಬಟ್ ಯಾನ್ ಏತ್ ಮಟ್ಟಿಗೆ ಅವೇನ್ ಜನಕ್ಲಿಗೆ ತೊಜಪಾರೆ ಜನಕ್ಕಲ ಎಮೋಷನ್ಸ್ ಕ್ಯಾಚ್ ಮನ್ಪರೆಗೋಸ್ಕರ ಏತ್ ಮಂತದೆ ಅವೇನ್ ನಲ್ಲ ಗೊತ್ತುಜು ಸೊ ಏನ್ ಪಂಡಿದೆ ಡ್ರಾಬ್ಯಾಕ್ಸ್ ಮಸ್ತುಪ್ಪು ಸೊ ದೆತ್ತೊಂಡೇರು ಇಟ್ ವಿಲ್ ಬಿ ಅ ಬಿಗ್ ಹಿಟ್ ಆತ ಧೈರ್ಯ ಉಂಡು ನನ್ನ ಸ್ಕ್ರಿಪ್ಟ್ ಮಿತ್ ಆ ಧೈರ್ಯ ಉಂಡು ಎಂಕ್ ದೆತ್ತೊಂಡೇರು ಎಮೋಷನ್ಸ್ ಮೀನ್ ಜನಕ್ಲೆ ಕನೆಕ್ಟ್ ಆಂಡೆ ಎಂಕಲ್ಲ ಸೂಪರ್ ಹಿಟ್ ಆಪು ಓಕೆ ಅಂಚ ಓಕೆ ಒಂಜಿ ತಂಡದ ಜೊತೆಗೆ ನನ್ನಾತ್ ನಮ್ಮ ಪಾತಿರ್ಗ ಅಂಚನೆ ಒಂಜಿ ಬೇತೆ ತಂಡದ ಮೆಂಬರ್ಸ್ ನೋಟುಗ್ಲ ನಮ್ಮ ಪಾತಿರೆಗುಂಡು ಅಂಡ್ ಆವಿಡ್ ದುಂಬು ಒಂಜಿ ಶಾರ್ಟ್ ಬ್ರೇಕ್ ಬ್ರೇಕ್ ಹಿಡಿದು ಬುಕ್ ಹಾಕಿಡೋರ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸೊ ಇತ್ತೆ ನಮ್ಮ ಒಟ್ಟಿಗೂ ಈ ಒಂದು ಟೂ ಆ್ಯಂಡ್ ಮೀ ಚಿತ್ರತಂಡದ ಅಸೋಸಿಯೇಟ್ ಡೈರೆಕ್ಟರ್ ಆಯ್ನ ಸಂದೇಶ್ ಶೆಟ್ಟಿ ಸಾನು ಅಂಚನೆ ಟೆಕ್ನಿಕಲ್ ಟೀಮ್ ಆಯ್ತು ಒಟ್ಟಿಗೂ ಅಸೋಸಿಯೇಟ್ ಡೈರೆಕ್ಟರ್ ಆಯ್ತು ನಂಚಿತ್ತನ ಪವನ್ ಪೂವಯ್ಯ ನಮ್ಮ ಒಟ್ಟಿಗಲ್ಲಿರು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಓಕೆ ಟ್ರೇಲರ್ ತುಯ್ಯರ್ ಎಂಚ ಫೀಲ್ ಆಂಡೆ ತೂದು ಟ್ರೇಲರ್ ತೂನೇ ಮಸ್ತ್ ಖುಷಿ ಆಂಡೆ ದೇಗಂದು ಬಂಡ ಆತ್ ವರ್ಕ್ ಇಟ್ ಕಂಪ್ಲೀಟ್ ಅದು ಗೊತ್ತೊಂದುಂಡು ನಮ್ಮೊಂಜಿ ಹೊಸ ಟೀಮ್ ಎಂಚ ವರ್ಕ್ ಮಲ್ದ ಸೊ ಆ ವರ್ಕ್ ಎಂಚ ಬೈದನ ಬಂದ ಎಂತೂ ನನಗೆ ಗೊತ್ತಾಪುಂಡು ಸೊ ಒಂಜಿ ಲವ್ ಸ್ಟೋರಿ ಅದು ಬಾರ್ಶೋಕ್ ಬೈದಂಡೆ ಸೊ ಹಿಂಗೆ ಮಸ್ತ್ ಲೈಕ್ ಆಂಡ್ ಎಸ್ ಓಕೆ ಅಂಚ ಇರ್ ಪವನ್ ಪೂವಯ್ಯ ಇರೆಗೆಂಚ ಫೀಲ್ ಆಂಡ್ ಇರ್ ಪಂಡರ್ ಲೈಕ್ ಕಂಪ್ಲೀಟ್ ಇರ್ ನೆಟ್ ಡೆಡಿಕೇಶನ್ ಇರ್ನ ಉಂಡು ಒಂದು ಪಂಡಿರ ತೂನಂಡಿರೆ ಗೊತ್ತಾಪ ಪಾಪ ಕಾಡೆ 10 ಗಂಟೆ ವೇದಿನ ನಲ್ಲಿಲ್ಲ ಓಕೆ ಎಂಚ ಟ್ರೈಲರ್ ತುಯ್ಯರ್ ಎಂಚಾಂಡ್ ಆಸ್ ಅ ಟೆಕ್ನಿಕಲ್ ಟೀಮ್ ಎಂಚ ಬಂತು ನಂಗೆ ಗೊತ್ತಾಗಿದೆ ಬಟ್ ವರ್ಕ್ ಫ್ಲೋ ವೈಸ್ ನಮಗೆ ಪಿದಾಯರ್ದು ಬತ್ತಿನ ಒಪಿನಿಯನ್ಸೇ ಮ್ಯಾಟ್ರ್ ಆಪಿದ ಸೊ ಪ್ರೆಸೆಂಟ್ ಮಲ್ದ ಆಯ್ತಾ ಬೇತಿ ನಮ್ಮ ಎಂಕ್ಲೆಗೆ ಎಂಚ ಡಿಸೈಡ್ ಮಲ್ಪಡು ಗೊತ್ತಾಪುಜಿ ಒಂಜಿ ಪರ್ಫೆಕ್ಟ್ ಒಂಜಿ ಫ್ರೇಮ್ ಅವರ್ ಒಂದೇ ಡಿಪೆಂಡ್ ಆದ ನಮ್ಮ ವರ್ಕ್ ಮಲ್ಪನ ಸೊ ಒಂಜಿ ಪಂಡ ಎನ್ನ ಬರ್ಡೇಗೆ ಬೇತಕಲ್ ದಾದ ಗಿಫ್ಟ್ ಕೊರ್ಪರೆ ಗೊತ್ತು ಬಟ್ ಎನ್ನ ಬರ್ಡೇಗೆ ಕರೆಕ್ಟ್ ಗಿಫ್ಟ್ ಕೊಡ್ತೀನಿ ಪಂಡ ಡೆರಿಲ್ ಮೇಲೆ ಮಾತ್ರ ಓಕೆ ಪಂಡ ಇರೆಗೆ ನಾರ್ಮಲ್ ಆದಕಲು ಏತು ನುಮಂತದಿರ್ ಪಂಡ ಕಾರ್ಡ್ ಹಿಡ್ದು ಇನಿ ನಲ್ಲಕಲ್ ಜೇಜೇರು ಗೊತ್ತಾಂಡೆ ಖಾಲಿ ಎನ್ನ ಬರ್ಡೇ ದನಿ ರಿಲೀಸ್ ಮಂತು ಬಿಡೋಡು ಐಕೋಸ್ಕರವಾದ ಪ್ರತಿ ಸರಿ ಕರೆಕ್ಷನ್ ಕೊಡ 10 ಗಂಟೆ ಇನಿ ಕಾಂಡ್ ಹಿಡ್ದು ಇಂಚಲಂಚನೆ ಕರೆಕ್ಷನ್ ಅವು ಕರೆಕ್ಷನ್ ಒಂದು ಕರೆಕ್ಷನ್ ಇರೆಗೆ ಪಂಡತೆ ಇಂಕುಲ್ ಆಕ್ಚುಲಿ ಏರ್ನಲ್ಲ ಅದು ಪಡು ಮೂವಿದ ಇರೆಗೆ ಒಂಜಿ ತಿಂಗುಲ್ದಲೆ ಟೀಸರ್ ಏನ ರಿಲೀಸ್ ಆಗುತ್ತೆ ಬಟ್ ಆತ ಪ್ರಾಸೆಸ್ ಉಂಟು ಬಟ್ ಇಂಕುಲ್ ಪ್ರತಿ ವಿಷಯ ಪ್ರಾಸೆಸಿಂಗ್ ಆತ ಬೇಗ ಮಂತದ್ದು ಪ್ಲಸ್ ಟ್ರೈಲರ್ ಈತ್ ಬೇಗ ಒಂದು ಮಂತದ್ದು ಸೊ ಇಂಕಲ್ ಅಕ್ಲಿಗೆ ಎನ್ನ ಬರ್ಡೇ ಕೊಡ್ತೀನಿ ಮಲ್ಲ ಗಿಫ್ಟ್ ನಾನು ಆಮೇಲೆ ಜನಕುಲ್ ತೂದು ಆಯ್ತು ಮಿತ್ ಮಲ್ಲ ಗಿಫ್ಟ್ ದಾದ ಕೊರ್ಪೇರ್ತು ಓಕೆ ಅಂಚ ಸೊ ಸರ್ ಇತ್ತೆ ಒಂಜಿ ಚಿತ್ರತಂಡದ ಬಗ್ಗೆ ಇರ್ದಾದ ಪನ್ಪರೆ ಇರ್ನ ಒಂಜಿ ಹೋಲ್ ಟೀಮ್ ದ ಬಗ್ಗೆ ಇರ್ ಪನ್ಪುನಾಂಡ ದಾದ ಪನ್ಪರೆ ಹೋಲ್ ಟೀಮ್ ದ ಬಗ್ಗೆ ಪಂಡದೆ ವಂಡರ್ಫುಲ್ ಟೀಮ್ ಈ ಟೀಮ್ ಪತ್ತಂದ ಇಂಕ ದಾದ ಕೊಡ್ತಾನಲ್ಲ ಮನ್ಪೋಲಿ ಇಟ್ಸ್ ಆಸಮ್ ಬೊಕ್ಕ ಎಂಕಲ ಹೀರೋಯಿನ್ ಅಕ್ಲಿ ತೂತಾರೆ ಪಂಡು ಬಂದ ಜನ ಸೊ ದೇ ಆರ್ ವೆರಿ ಗುಡ್ ಆಕ್ಟರ್ಸ್ ಲೈಕ್ ಹೊಸತ್ ಬಂದತ್ತೆ ಅಕುಲು ಎಕ್ಸ್ಪೀರಿಯನ್ಸ್ ಆದಿತ್ತಂದ್ರೆ ಪ್ರೊಫೆಷನಲ್ ಆತಿರಿತ್ತ ಸೊ ಬೊಕ್ಕ ಎಂಕಲ ಅಸೋಸಿಯೇಟ್ಸ್ ಆದು ಪಡು ಎಂಕಲ ಮೇಕಪ್ ಡಿಪಾರ್ಟ್ಮೆಂಟ್ ಆದು ಪಡು ಎಂಕಲ ಕ್ಯಾಮ್ರಾ ಡಿಪಾರ್ಟ್ಮೆಂಟ್ ಆದು ಪಡು ಎಸ್ಪೆಷಲಿ 5 ಬೊಕ್ಕ ವರ್ಕ್ ಮನ್ಪುನ ಎಂಕಲ ಸೌಂಡ್ ದ ಎಂಕಲ ವಾಯ್ಸ್ ರೆಕಾರ್ಡಿಂಗ್ ಮಂತದ್ದು ಪುನ ಧನುವನ್ನೇ ಆದು ಪಡು 5 ಬೊಕ್ಕ ಎಡಿಟಿಂಗ್ ಡೆರಿಲ್
ಇವಾಗ ವರ್ಕ್ ಮಂತದ್ದು ಪುನಃ ಸಿದ್ಧಾರ್ಥ ಪೂರ ಎಂಕ್ಲಿಗೆ ಏತ ಸಾಥ್ ಕೊಡ್ತೀರ ಪಂಡ ಇದಕ್ಕೆ ಲಕ್ಷ್ಮಣ್ ಸರ್ ಯಾಮನ ಲಕ್ಷ್ಮಣ್ ಸರ್ ಏಪಲ್ ಎಂಕ್ಲ ಬಟ್ ഒരു ധനി ഓക്കെ അറിയുന്ന എന്നോട് വർക്ക് ആവുന്ന നാർമൻ പേരുന്നു ബಟ್ ಉಪ್ಪುನ ಟೆಕ್ನಿಷಿಯನ್ಸ್ ನ ಕುಲ್ಲ ಇಂಕ್ಲಿಗೆ ಆತೆ ಸಾಥ್ ಕೊಡ್ತೀವಿ ಎಂಕ್ಲು ತೂಪ ಐತೆ ಬೇತಕ್ಲಿಗೆ ಏತ್ ಒಂದು ಕೊರೊಂದುಲ್ಲೇರಿ ಸ್ಪೇಸ್ ಕೊರೊಂದುಲ್ಲೇರಿ ಎಂಕ್ಲಿಗೆ ಸ್ಪೇಸ್ ಕೊರೊಂದುಲ್ಲೇರಿ ಎಂಕ್ಲಿಗೆ ಗೊತ್ತಾಪಣತೆ ಎಂಕ್ಲು ಬತ್ತಿ ಕೂಡಲೇ ಯಾಕ್ಲಿ ಬೇತ ವರ್ಕ್ ಇತ್ತಂಡಲ್ಲ ಎಂಕ್ಲೆ ಟೈಮ್ ಜೊತ್ತೊಂದು ಎಂಕ್ಲಿಗೋಸ್ಕರ ಟೈಮ್ ಅಂತೊಂದುಲ್ಲೇರಿ ಧನ್ವನಿ ಪುರ ಪಂಚುವಲ್ ಟೈಮ್ ಅಲ್ಲ ಆಕ್ಚುಲಿ ಆರು ಪಾಪ ವಾಡೆ ಎಂಕೋಸ್ಕರ నేను ಮುಗಿತದೆ ಕೊರೊಡೊಂದು ಪಂದ ನಿಲ್ಲಡ್ದು ಕಾಲ್ ಬರೋದಿತ್ತು ಆರ್ಲ ಪಾಪ 10-15 ಗಂಟೆ ಮಟ್ಟ ಎಂಕ್ಲಿಗೋಸ್ಕರ ಕುಲ್ದಿತ್ತೇರಿ ಸೊ ದುಪುರ ನೋಡೋದು ಇರೆಗೆ ಎಂಕುಲಿ ಏತೇ ವರ್ಕ್ ಮಂತದ್ದು ಬತ್ತಿತ್ತಡಲ್ಲ ಇರೆಗೆ ದುಪುರ ತಿಕ್ಕು ಜೆಂಕ್ಲಿ ಇರಿಗೆ ನಾರ್ಮಲ್ ಅಂತ ಪನ್ಪ ಬ್ಯಾಂಗ್ಳೂರ್ ಅವಡು ಪೂರ ಕೊಡಲಿ ವರ್ಕ್ ಮನ್ ಪುರತಿ ಇರುತ್ತೆ ಇರಿ ಎಡಿಟಿಂಗ್ ಟೇಬಲ್ ಕುಲಿ ಬೆಟ್ಟಿಗೆ ಅಕುಲ್ ಬೆನ್ಪಿನ್ ಕಾಸು ಅಕ್ಲಿ ಬೆನ್ಪಿನ್ ಕಾಸು ಗೊತ್ತಂಡೆ ಅಕ್ಲೆ ಟೈಮ್ ಉಂಟು ಈತ ಟೈಮ್ ಬಟ್ ಅಕ್ಲಿಗೆ ಓಕೆ ಟೈಮ್ ಕೊಡ್ದುಪ್ಪೇರು ಒಂಜಿ ತಿಂಗಳು ಟೈಮ್ ಕೊಡ್ದುಪ್ಪೇರು ಎಡಿಟಿಂಗ್ ಆಗ ಅಮೌಂಟ್ ಕೊರ್ನಾಯ್ ಮಂತ್ ಕೊರೊಂದುಲ್ಲೆ ಆಯ್ ಆತೆ ಉಪ್ಪುನ ಆಯ್ತು ಬೆದ್ದಾಲ ಈಗ ದುಪ್ಪುಜಿ ಓಕೆ ಪ್ಯಾಷನ್ ವೈಸ್ ಕೆಲವರು ವರ್ಕ್ ಮನ್ಪೇರ ಬಟ್ ಮೂಲೊಂಜಿ ಎಂಚೆತ್ತನ ಪಂಡ ಎಂಕ್ ಅಕ್ಕಲ ಟೆಕ್ನಿಷಿಯನ್ಸ್ ಅಕ್ಲಡಿ ದಾದ ಬಾಂಡಿಂಗ್ ಅಂತ ಇಚ್ಚಿ ಎಂಕು ಲೈಕ್ ಎಂಕ್ ಬೋರ್ಡು ಎಂಕ್ ಖುಷಿಯ ಒಂದು ಪಂದ ಯಾನು ಕೆಲವು ಸರಿ ಬಿನಿ ವಿಜಯ್ ಬೊರ್ಚಿ ಬಂಗಾಪುನು ಮುಂತಲೆ ಮುಲ್ಲೆಜಿ ಯಾವು ಪಂಡಲ ಇರೇಗಾಪುಂಡ ಇರ್ಪೋಲೆಗೆ ಅಫ್ಕೋರ್ಸ್ ಮೇ ಅಂಚನೆ ಪನ್ಪೆ ಯಾನ್ ಮಿನಿ ಒಂದು ಬೊರ್ಚೆ ಎಂಕ ಪಂಡ ಎಂಕ ಮಕ್ಕಳು ಟೆನ್ಷನ್ ಆಪಿನ ಗೊತ್ತಾನೆ 16 ಗಂಟೆ 1 ಗಂಟೆ 3 ಗಂಟೆ ಮಟ್ಟ ಮಕ್ಕಳು ಕುಲ್ಲೊಂದು ಪೇರು ಯಾಕೆ ಬೊರ್ಚೆ ಯಾವ ಆತಿ ಶೋಕ್ತೋಜುನೆ ಎಂಕಂದು ಪಂಡಡ ಇರೆ ಶೋಕ್ತೋಜುನ್ ಗೊತ್ತುಂಡು ಇರು ಜೆಪ್ಪಲೆ ಅಮ್ಮನ್ ಪೇ ಅನ್ಕೊಂಡು ಯಾನ್ 4 ಗಂಟೆ ಲಕ್ಕತ್ತು ನಗಲೆ ಮೇ ಮಂತ ಒಂದು ಇಪ್ಪದ ಸೊ ಏನನ್ನು ಓಲ್ಲ ಒಂಜಿ ತಿರ್ತ ಜಪ್ಪರ ಹಾಕಲು ಬಿಡ್ತುಜೆ ಇಡ್ಡಿ ಟೀಮ್ ಸೊ ಈ ಟೀಮ್ ಅನ್ನು ಪಾತ ಹೆಂಗದೆ ಪ್ರಾಮಿಸ್ ಅದರ ಪಂಡ ಇರಿಗೆ ಮಸ್ತ್ ಧೈರ್ಯ ಬೈದಿನಿ ಎಂಕ್ ಪ್ರಾಮಿಸಿಂಗ್ಲಿ ಪನೋಡಂದಾಂಡ ನೆಂದಿದೆ ಅಂತ ನೆಕ್ಸ್ಟ್ ಪ್ರಾಜೆಕ್ಟ್ ರಕ್ಷಣ್ ಸಡಪ್ ಅಂತ ಕನ್ನಡ ಅನ್ಕೊಂಡು ಓಕೆ ಸೊ ಆ ಕನ್ನಡದ ಪ್ರಾಜೆಕ್ಟ್ ಮನ್ಪನೆಟುಲ್ಲ ಸ್ಕ್ರಿಪ್ಟ್ ರೆಡಿ ಆತಲೆ ಸ್ಕ್ರಿಪ್ಟಿಂಗ್ ಕುಲ್ಲೋಡು ಸೇಮ್ ಟೀಮ್ ಏರ್ಲ ದಾಲ ಚೇಂಜಸ್ ಇಚ್ಚಿ ಸೇಮ್ ಟೀಮ್ ಇದೆ ಮಂತೊಂದುಲ್ಲ ಸೊ ಬಟ್ ಎಂಕುಲು ಇತ್ತೆ ಈತ ಬಂಗದಾಯ ಬರೋದಿಲ್ಲ ಪಂಡ ಈತ ಒಂಜಿ ಎಂಕ್ಲೆ ಗೊತ್ತಾತನು ಒಲ್ಪ ಎಂಕುಲು ಪ್ರಾಬ್ಲಮ್ ಅಂತೊಂದ ಬಂದಿನ ಗೊತ್ತಾದನತೆ ಸೊ ಆ ಪ್ರಾಬ್ಲಮ್ ನೆಟ್ ಖಂಡಿತವಾದ ರಿಪೀಟ್ ಮಾಡ್ಬೋದು ಸೊ ಎಡಿಟಿಂಗ್ ಟೇಬಲ್ ನಲ್ಲ ಈಸಿ ಆದ ವರ್ಕ್ ಮನ್ಪುಲಕ ನಲ್ಲ ಮಸ್ತ್ ಈಸಿ ಆದ ವರ್ಕ್ ಮನ್ಪುಲಕ ಅಂಚಿನ ಮನ್ಪು ನೋಡಿದ್ದು ಓಕೆ ಒಂದು ಒಂದು ಪಾತ್ರ ಉಂಡತೆ ಬಂಗ ಬತ್ತಂದನೆ ದುಂಬಗ ನಮಕ್ ಎಡ್ಡೆ ತಿಕ್ಕೊಂಡು ಬಂದು ಬಹುಶಃ ಆತ್ ಡೆಡಿಕೇಶನ್ ಇಡ ಇನಿ ಆತ್ ಟ್ರೈಲರ್ ಆತ್ ಪೊರ್ಲ ಅದು ಮೂರ್ತು ಬೈದಂಡು ಸೊ ಇರನ ಬಗ್ಗೆ ಶೂಟಿಂಗ್ ಸೆಟ್ ಇರ್ನ ವರ್ಕ್ ಸ್ಕ್ರಿಪ್ಟ್ ಪ್ರಾಂಪ್ಟಿಂಗ್ ಅದು ಅದೇ ಸೊ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಒಂಜಿ ಶೂಟಿಂಗ್ ಒಂಜಿ ಡೈಲಾಗ್ಸ್ ಪನ್ಪುನ ಮತ್ತ ಟೇಕ್ ರೀಟೇಕ್ ಪೂರ ರೆಡ್ಯೂಸ್ ಮಾಡ್ಬಿಡು ಸೊ ಇರೆಗೆ ಎಂಚ ಫೀಲ್ ಆಡ್ ಎಂಚ ಬಂಗ ಒಂದಿತ್ತಂಡೆ ಆಕ್ಚುಲಿ ಬಂದು ನಮ್ಮ ಒಂದು ಹೊಸ ಟೀಮ್ ಸೊ ಈ ಹೊಸ ಟೀಮ್ ವರ್ಕ್ ಮಾಡ್ನ ಎಂಚ ಅನ್ವಣ್ಣ ನಮ್ಮ ಫಸ್ಟ್ ಒಂಚೂರು ಗೊತ್ತಾವಂದಿಜಂಡು ಬಟ್ ಬೊಕ್ಕದ ಬಂಡ ಫುಲ್ ಮಾತಿರ್ಲ ಎಡ್ಡೆ ಕೋಆಪರೇಟಿಂಗ್ ಇತ್ತಾನೆ ಲೈಕ್ ಎಂಚ ಬಂಡ ಇರೆಗ್ ನಮಕ್ ಪ್ರಾಂಪ್ಟಿಂಗ್ ಕಮ್ಮಿ ತಿಕ್ಕೊಂಡಿತ್ತಾನೆ ಯಾಕಂದ್ರೆ ಆಲ್ರೆಡಿ ನಮ್ಮ ಹೀರೋಯಿನ್ ಆದಪ್ಪು ತೇಜಸ್ವಿ ಅಲ್ಲಿ ದಾದ ಬಂಡ ಆಲ್ರೆಡಿ ಅಲ್ಲಿ ಅಲ್ಪ ವರ್ಕ್ಶಾಪ್ ಮಲ್ತಿ ನಡ್ತಾ ಇದೆ ಅಲ್ಲಿಗೆ ಥ್ರೂ ಔಟ್ ಫುಲ್ ಡೈಲಾಗ್ ಗೊತ್ತುಂಡು ಸೊ ನಮಗ್ ಕೊರ್ರೆ ತಿಕ್ಕುನಿ ಬಾರಿ ಕಮ್ಮಿ ಬೊಕ್ಕ ದಿಶಾಲ ಆದಪ್ಪು ದಿಶಾಲ ಅಂಚೆನೆ ಪ್ರಾಕ್ಟೀಸ್ ಮಲ್ತಂದು ಬರೋದಿತ್ತು ಸೊ ಅಂಚದಪ್ಪನಾಗ ನಮಕ್ ಪ್ರಾಂಪ್ಟಿಂಗ್ ತಿಕ್ಕೊಂಡಿತ್ತಿನೇ ರ್ಯಾರ್ ಸೊ ಒಂಜಿ ಎಡ್ಡೆ ಟೀಮ್ ಬೊಕ್ಕ ಬೇರೆ ನಾವು ಪಡೊಂದಿಜ್ಜಿ ಬಂಡ ಆಲ್ರೆಡಿ ಆ ಸ್ಕ್ರಿಪ್ಟೆಡ್ ಆರ್ ಫುಲ್ ಆಲ್ರೆಡಿ ಸೆಟ್ ಆದ್ ಬೋದಿತ್ತೇರು ಸೊ ಐಕ್ ನಮ್ಮ ಪನೋಡಿಂದ ಐಕ್ ಪ್ರಾಂಪ್ಟಿಂಗ್ ಎಜ್ಜಾಂಡ್ ಸೊ ಇತ್ತಿನ ಒಂಜಿ ರೆಡ್ ಅಲ್ಪ ಅವ್ ಜಸ್ಟ್ ಒಂತೆಂತ ಇತ್ತಂಡೆ ಬಟ್ ಜಾಸ್ತಿ ಅಲ್ಪ ವರ್ಕ್ ಲಾತ್ ಜಾಸ್ತಿ ಇಜ್ಜಾಂಡ್ ಅಲ್ಪ ನಮಕ್ ಬಟ್ ಅವ್ ನಮ್ಮ ಒಟ್ಟಿಗೆ ಅದು ಎಂಜಾಯ್ ಮಲ್ತು ವರ್ಕ್ ಮಲ್ತು ಓಕೆ ಸರ್ ಈಲ ಒಂಜಿ ಕಲಾವಿದರು ಈರ್ನ ಒಂಜಿ ಆರ್ಟಿಸ್ಟ್ ನಮ್ಮ V4 ನ್ಯೂಸ್ ತ CPLD ಆರ್ಟಿಸ್ಟ್ ಆದ್ ವರ್ಕ್ ಮಾಡೋದುಲ್ಲ ಸೊ ಕಲಾವಿದರ ಜರ್ನಿ ಇದ ಬಗ್ಗೆ ಇದ್ದಾದ ಪನ್ಪರ್ ಕಲಾವಿದೆ ಬಂಡಿ ಕಾಯಗ ಮಾತ ಒಂಜಿ ಫೀಲ್ಡ್ ಆಯ್ತು ಬಣ್ಣ ನಮ್ಮ ಐತೆ ಮೂವಿ ಆದಪ್ಪು ಡ್ರಾಮಾ ಆದಪ್ಪು ಪೂರಟ್ಲಾಗ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೋರ್ಡ್ ಆಪುಂಡು ಸೊ ಒರಿ ಕಲಾವಿದ ಆವಡಂದ ಅಂಡಲ್ಲ ಆಯಗ ಡೈರೆಕ್ಷನ್ ಟೀಮ್ ದಲ್ಲ ಗೊತ್ತುಪ್ಪುಡು ದಯಪಂಡ ಒಂಜಿ ಕ್ಯಾಮರಾ ಫೇಸ್ ಮಾಡ್ಪಡಂಡ ಅಲ್ಪ ಕ್ಯಾಮರಾದ ಅಲ್ಪ ನಮ್ಮ ತೂಂದು ಪಡಪುಡು ಬೊಕ್ಕ ಸ್ಕ್ರಿಪ್ಟ್ ಲೋ ತೂಂದು ಪಡಪುಡು ದಯಪಂಡ ಒರಿ ಕಲಾವಿದಾಗ ಪ್ರತಿಯೊಂಜಿಲ ಬೋಡು ಆಯ ಒಂಜಿ ಕಲಾವಿದ ಆವಡಂದ ಕರೆಕ್ಟ್ ಒರಿ ಪರ್ಫೆಕ್ಟ್ ಕಲಾವಿದ ಬಂದ ಯಾರು ಸಾಧ್ಯನೇ ಇಜ್ಜಿ ನಾ ಕಲ್ತಿನಾತ್ ಉಪ್ಪುಡು ಸೊ ಅಂಚದ ನಮ್ಮ ಕಲ್ಪುಡು ಆವಡಂಡ ಐಕ್ ಡೈರೆಕ್ಷನ್ ಫೀಲ್ಡ್ ಲ ಬೋಡಾಪುಂಡು ಸೊ ಒಂದು ಡೈರೆಕ್ಷನ್ ಫೀಲ್ಡ್ ಓಕೆ ಈರ್ನ ಜರ್ನಿ ಏಪ ಸ್ಟಾರ್ಟ್ ಆಂಡ ಒಂದಿಕ್ಕಂದ್ರೆ ಎನ್ನ ನೆಕ್ ಬಂಡ ಫೀಲ್ಡ್ ಈ ನೆಕ್ ಬಣ್ಣ ಫಸ್ಟ್ ಏನ್ ಬೈದಿನಿ ಒಂಜಿ ಶಾರ್ಟ್ ಫಿಲ್ಮ್ ಬೈದೆ ನಮ್ಮ ಇತ್ತೆ ಪೃಥ್ವಿ ಅಂಬರ್ ಅಂದಿದ್ರೆ ಸೊ ಆರ್ ನಾಗರಾಜ್ ಅಂಬರ್ ಆದಿತ್ತಾರೆ ಅಪ್ಪಗ ನಾ ಸಾದಿ ವೇ ಟು ಡೆತ್ ಬಂದ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ತಿದ್ದಾರೆ ಸೊ ಅಲ್ಪರ್ದೇ ಸ್ಟಾರ್ಟ್ ಮಲ್ತಿತ್ತೆ ಅದ್ರದಕ್ಕೆ ಕೆಲವು ಫಿಲ್ಮ್ಗಳ ಅಸಿಸ್ಟೆಂಟ್ ಡೈರೆಕ್ಷನ್ ಮಲ್ತಿತ್ತೆ ಬೊಕ್ಕ ಡ್ರಾಮಾ ಟೀಮ್ ಇಡ್ಲಿತ್ತೆ ಪಂಡಿತ ಪ್ರೆಸಿಡೆಂಟ್ ಏನು ಮಕ್ಕಳೊಟ್ಟಿಗಿನ ಡ್ರಾಮಾ ಟೀಮ್ ಪಂಡ ಅಂಬಿರ್ ಸ್ವರಾಜ್ ನಮನ ಅರ್ನ ಡ್ರಾಮಾ ಟೀಮ್ಗೆ ಇದ್ದಾರೆ ಸೊ ಅಕ್ಲನ ಕಲಾ ಜಗತ್ತು ಟೀಮ್ ಇಡ್ಲ ವರ್ಕ್ ಮಲ್ಪೊಡೊಂದಿಲ್ಲ ಮಲ್ತೊಂದಿಲ್ಲ ಆಕ್ಚುಲಿ ಸೊ ಐಟುಲ್ಲ ಅಂಚೆನೆ ಮೂವಿಡ್ಲ ಆಲ್ರೆಡಿ ಕೆಲವು ವರ್ಕ್ ಮಲ್ತೆ ಗಿರ್ಗಿಟ್ ಮೂವಿಡ್ ಅಸಿಸ್ಟೆಂಟ್ ಡೈರೆಕ್ಷನ್ ಮಲ್ತಿತ್ತೆ ಸೊ ಜಬರ್ದಸ್ತ್ ಶಂಕರ್ ಅಡ್ಲ ಅಸಿಸ್ಟೆಂಟ್ ಡೈರೆಕ್ಷನ್ ಮಲ್ತಿತ್ತೆ ನೆಕ್ಸ್ಟ್ ಒಂಜಿತ್ತೆ ರೂಪೇಶ್ ಅಣ್ಣ ಒಂಜಿ ಬರ್ರಂಡು ಸೊ ಇತ್ತೆ ಟೈಟಲ್ ನಲ್ಲ ಆತಿಜ್ರಿ ರಿಲೀಸ್ ಆತಿಜಿ ಸೊ ಐಟ್ಲ ಅಸಿಸ್ಟೆಂಟ್ ಡೈರೆಕ್ಷನ್ ಮಲ್ದೆ ಇತ್ತೆ ನೆಕ್ಸ್ಟ್ ಮಂತ್ ಪಿರೊಂಜಿತ್ತೆ ಒಂಜಿ ಉಂಡು ಅವು ನಮ್ಮ ಪ್ರಕಾಶ್ ಧರ್ಮನಗರ ಸೊ ಅರ್ನ ಒಂಜಿ ನೆಟ್ ಉಂಡು ಐಟ್ಲ ಒಂಜಿ ಇತ್ತೆ ಅಲ್ಲಿ ಇದಿರೆ ಸೊ ಅಂಚ ಉಂಡು ವರ್ಕ್ ಓಕೆ ಸೊ
ಪವನ್ ಈರ್ ದಾದ ಪನ್ಪರ್ ಈ ಒಂಜಿ ಟೆಕ್ನಿಕಲ್ ಈರ್ಲ ಒಂಜಿ ನೆಡ್ದು ದುಂಬುದಾಲ ವರ್ಕ್ ಮಲ್ತೊಂದಿತ್ತಾರ ಅತ್ತ ಉಂದುವೆ ಫಸ್ಟ್ ಟೈಮ್ ಈರ್ ಮಲ್ತೊಂದಿಲ್ಲ ವರ್ಕ್ ಬಂದು ನೆಡ್ದುಂಬು ಯಾನೊಂಜಿ 2 ಶಾರ್ಟ್ ಫಿಲ್ಮ್ಸ್ ಡೈರೆಕ್ಷನ್ ಮಲ್ದೆ ಎಂಚ ಬಂದಾಗ ಇಯರ್ಲಿ ಒಂದು ಪ್ರೊಡಕ್ಷನ್ ಅಂಚ ಮಾಡ್ದ ಮಲ್ತೊಂಬತ್ತು ಬರೋದಿತ್ತೆ ಪ್ಲಸ್ ನನ್ನ ಫ್ರೆಂಡ್ ಶ್ರೀನಾಥ್ ಅಂದಿದ್ದಾರೆ ಆರ್ನ ಕಾಂಟ್ಯಾಕ್ಟ್ ರಜಿತ್ನ ಕಾಂಟ್ಯಾಕ್ಟ್ ಆದ ಈ ಟೀಮ್ಗೆ ಯಾನ ಟಚ್ ಆಯ್ ಪಂಪಿನ ಬಂಡ ಆಸ್ ಅ ಪ್ಯಾಷನ್ ವರ್ಕರ್ ಆದ ಎಂಚ ವರ್ಕ್ ಮಲ್ಪೋಡು ಒಂದು ಗೊತ್ತಿತ್ತದ ವರ್ಕ್ ಮಲ್ತಿರಂಡ ಆಯ್ತ 100% ಔಟ್ಪುಟ್ ಬರ್ಪಿನ ಪಂಪಿನ ಒಂಜಿ ಕಾನ್ಫಿಡೆಂಟ್ ಪತ್ತೊಂದೆ ಸೆಟ್ ಪೋಂದಿತ್ತ ಆತೆ ಬೇರೆ ಓಕೆ ಮೇರೆ ಶ್ರೀ ಪಂದು ಪುದರ್ ಬಂದಿರುತ್ತೆ ಸೊ ಅರ್ನ ಟ್ರಿಬ್ಯೂಟ್ಲ ಇಟ್ಟುಂಡು ಬಸ್ ಪಾಪ ಅರ್ನ ಡ್ಯೂಟಿ ಮುಗಿತು ಬರ್ತದೆ ನೈಟ್ ಬರ್ತದೆ ವರ್ಕ್ ಕೊರಮಂತೊಂದಿತ್ತೇವೆ ಸೊ ರೈಗ್ಲ ಎನ್ನ ಸೈಡ್ ಹಿಡ್ದು ಥ್ಯಾಂಕ್ಸ್ ಈತ್ ಪುರ್ಲಾದ್ ಬರೋದನ್ನು ಪಂದಂಡ ಲೈಕ್ ಅರ್ನಲ್ಲ ಒಂಜಿ ಟ್ರಿಬ್ಯೂಟ್ ಉಂಡಾಯ್ತು ಓಕೆ ಸ್ವರಾಜ್ ಅಣ್ಣ ಸೊ ಫೈನಲ್ ಅದು ಟೂ ಆ್ಯಂಡ್ ಮೀ ಅಂಚನೆ ಟೋಟಲ್ ಟೀಮ್ ಟೋಟಲ್ ಪ್ರಾಜೆಕ್ಟದ ಬಗ್ಗೆ ಇರ್ದಾದ ಪನ್ಪರ ನಮ್ಮ ವೀಕ್ಷಕರು ಪಂಡ ಎಂಕುಲು ಹ್ಯಾಪಿ ಆದೆ ಶೂಟಿಂಗ್ ಮಂತದ್ದು ಒಂಜಿ ಹ್ಯಾಪಿ ಥಿಂಗ್ಸ್ ಪಂಡ ಎಕ್ಕಡ ಪನ್ಲಕ್ಕನೆ ಲವ್ ಪನ್ಪಿನ ಒಂಜಿ ಸಬ್ಜೆಕ್ಟ್ನ ಫಸ್ಟ್ ಟೈಮ್ ತುಳು ಇಂಡಸ್ಟ್ರಿ ಕೊರೊಂದುಲ್ಲ ಎಂಕುಲು ಸೊ నేను ಜನಕುಲು ಕಾಮಿಡಿ ಲೈನ್ ತೂತು ಇಷ್ಟವನ್ನೆಲ್ಲ ಪೋವು ಅತ್ತು ಓಕೆ ದ ಕಾಮಿಡಿ ಲೈನ್ ಹಿಡಿದು ಇಜ್ಜಿ ಒಂಜಿ ಬೇತಲಕ್ಕುಂಡು ತಪಂಡ ನಮ್ಮ ಕನ್ನಡದಂಚಿನ ಯಜಮಾನ ಅವಡು ಮುಂಗರ್ಮಳೆ ಅವಡು ಮೂಲ ಒಂಜಿ ವರ್ಷ ಬಲ್ತದಿನ ಪೂರ ಥಿಯೇಟರ್ ಮೂಲ ಇತ್ತು ಸೊ ಆ ಫೀಲ್ ದೆತ್ತೊಂದರೆ ಪಂಡ ಲ್ಯಾಂಗ್ವೇಜ್ ಮಿತ್ ಇಷ್ಟೇ ತಿನ್ನಕುಲು ದೆತ್ತೊಂದರೆ ಪನ್ಪಿನ ಇಂಕ ನಂಬಿಕೆ ಉಂಟು ಏನು ಎಕಡೆ ಪಂಡದೆ ಎಮೋಷನ್ಸ್ ಮೀನ್ ಇಂಕುಲು ಟಚ್ ಮಂತಾಡ ಇಂಕಲ ಮೂವಿ ಇಡು ಬೇತೋಲ ಬಡ್ಚಿ ಟೆಕ್ನಿಕಲ್ ಇಡು ಇಂಕು ಲೋ ಆದುಪ್ಪ ಬೇತೋ ಇಟ್ಲ ಲೋ ಆದುಪ್ಪ ಇಂಕುಲು ಎಮೋಷನ್ಸ್ ಮೀನ್ ಇಂಕುಲು ಟಚ್ ಮಂತಾಡ ಜನಕ್ಲೇನು ಖಂಡಿತವಾದ್ಲ ಒಂದು ಹಿಟ್ ಆಪು ಬೊಕ್ಕ ಯಾನ್ ಎಕಡೆ ಪಂಡೆ ನಿಂಕಲ ಹೊಸ ಪ್ರಯತ್ನ ಸೊ ನಿಕ್ಲಿಗೆ ಮಾಪುಪ್ಪಾಡು ಇಂಕಲ ಏರ್ನ ಸೈರದ್ಲ ತಪ್ಪಾದಿತ್ತನಲ್ಲ ಒಂಜೆಲ್ಲೆ ಮಾಪುಪ್ಪಾಡು ನಿಕಲ್ ದಾದ ಪನ್ಪರ ನಿಕಲ್ ದಾದ ಕಮೆಂಟ್ಸ್ ಪನ್ಪರ ಇಂಕ್ಲಿಗೆ ಗೊತ್ತಾಪುಂಡು ದಾದ ಅಂತ ಸೊ ಇಂಕಲ ಅವೇನು ಗ್ಯಾರಂಟಿ ಅವೇನು ತಿದ್ದೊಂದು ನೆಕ್ಸ್ಟ್ ಇಂಕಲ ಒಂದು ಸ್ಟೆಪ್ ಮುಂದೆ ಯೂಸ್ ಮಾಡ್ತಾರೆ ಪನ್ಪರ ಫೇಲ್ಯೂರ್ ಇಸ್ ಅ ಸ್ಟೆಪ್ ಆಫ್ ಸಕ್ಸಸ್ ಅಂತ ಸೊ ಇಂಕಲ ಅವೇನು ದೆತ್ತೊಂದು ಪೋಪ ಇಂಕ್ಲಿಗೆ ಐದು ದಾಲ ಒಂದು ಇಚ್ಚಿ ಬಟ್ ಇಂಕಲ ದಾದ ಪಂಡ ವಿ ಹ್ಯಾವ್ ಡನ್ ಬೆಸ್ಟ್ ಎಂಕಲು ಈ ರೀತಿ ವಿಜುವಲೈಸೇಷನ್ ನಿಕಲ್ ತೂದುಪ್ಪರು ಹೊಸತ್ತು ಟೀಮ್ ಲಕ್ ಇಜ್ಜಿ ಎಂಕಲು ಪ್ರೊಫೆಷನಲ್ ಅದೇ ಮಂತದ ಬಟ್ ನಿಕ್ಲಿಗೆ ಇಂಕಲು ಹೊಸದು ಅದಪ್ಪ ಸೊ ಈ ನಿಕ್ಲ ಜಜ್ಮೆಂಟ್ ಫೈನಲ್ ದಪ್ಪ ಆಯ್ಪನ್ಲಕ್ಕನೆ ಎಂಕಲ ತ್ರೂಟ್ ದಾದ ಬುಡ್ತಂಗ್ ವರ್ಕ್ ಮಂತ್ಪೊಲಿ ಎನ್ನತ್ತೆ ಪ್ಯಾಟರ್ನ್ ಯಾನೊಂಜಿ ಅರ್ಥನೇ ಒಂದಿನ ಮೂವಿ ಕೊರೋಲಿ ನಿಕ್ಲಿಗೆ ಯಾಪನ್ಲ ಎನ್ನ ಸ್ಟೈಲ್ ಮೂವಿ ಅಂತ ಬಟ್ ಅವರಿಗೆ ಅರ್ಥ ಅದು ಈರೇಕೆ ಏತ್ ಬೆಂಬಲ ಕೊರ್ಪೆರ ಪನ್ಪಿನ ಇರ್ನ ಮಿತ್ತು ಡಿಪೆಂಡ್ ಅದೆ ಸೊ ನನ್ನ ಮಿತ್ತಿಗೆ ಜನಕ್ಲಿಗೆ ಬಿಡ್ತೀನಿ ಸೊ ಆಂಡ ಧೈರ್ಯ ಉಂಟು ಕುಡ್ಲದ ಜನಕುಲು ಕುಡ್ಲದ ಕ್ಲೀನ್ ಏಪಲ ಬಿಡ್ದು ಬಾಡು ಸೇರಂತೆ ಸೊ ಎಂಕುಲು ಬೇತ್ ಲ್ಯಾಂಗ್ವೇಜ್ ಮೂವಿ ಮಂತಿದಿನತ್ತೆ ಎಂಕಲ ಲ್ಯಾಂಗ್ವೇಜ್ ಮೂವಿ ಮಂತಿದ್ದೀನಿ ನಾನು ಪ್ರತಿ ಸರಿ ಪನ್ಪೆ ತುಳುನು ಒರಿಪ ಓಡು ಬಂದು ಸೊ ಆ ತುಳುನು ಒರಿಪಾಯಗೋಸ್ಕರ ತುಳುಟೆ ವೆಬ್ ಸೀರೀಸ್ ಮಂತಿದ್ದೀನಿ ಬಾಕಿ ದಕ್ಲಿಪರ್ ಕನ್ನಡ ಮಂತೊಂದು ಪುನಃ ನಾನು ಪ್ರಿಫರ್ ಅದು ಲಕ್ಷ್ಮಣ್ ಸರ್ಡಿಜಿ ಅಂತ ತುಳುಟು ಮಂತ್ಪೆ ಏತೋ ಜನ ದಾದ ಪ್ರಮಂತೊಂದಿಲ್ಲ ದಾಯ ನಮ್ಮ ತುಳುಟು ಮಂತ್ಪೆರ ಬಲ್ಲಿ ಬಂದು ಬರ್ತೀನಿ ಸೊ ಆ ಪ್ರಯತ್ನಗೋಸ್ಕರ ನಾನು ಮಂತದೆ ಎಂಗ್ಲ ಸೈಡ್ ಹಿಡ್ದು ಏತ್ ಎಫರ್ಟ್ ಪಾಡ್ರುಂಡು ಆತ ಎಫರ್ಟ್ ಪಾಡ್ದು ಎಂಕ್ಲು ಮಂತದ ಎಂಗ್ಲ ಸೈಡ್ ಎಡ್ಡೆ ಬೈದಿನಂದು ಎಂಕ್ಲಿಗೆ ನಂಬಿಕೆ ಉಂಡು ಸೊ ನನ್ನ ದಾದಿತ್ತನಲ್ಲ ಜನಕುಲ ಎಂದೆತ್ತೊಂದು ಐಕ್ ಬ್ಲೆಸ್ಸಿಂಗ್ ಮಂತದ್ದು ನನ್ನಲಾತ ಮಿತ್ತ ಎತ್ತರಗೆ ಎಂಕ್ಲು ಪೋದು ಇಂಚಿನ ಮಸ್ತ್ ಪ್ರಾಜೆಕ್ಟ್ ತುಳುಟ್ ಮಂತ್ಲಕ ಶಕ್ತಿ ಕೊಡ ಖಂಡಿತವಾದ ನಮ್ಮ ತುಳುವೇರು ನಮ್ಮ ತುಳು ಪ್ರತಿಭೆಲನ ಕೈ ಬಿಡ್ಪುಜರೆ ಕೈ ಪತ್ತದು ಮಿತ್ತಿದೆರ್ಪು ಇರಬಾರದು ಥ್ಯಾಂಕ್ ಯು ಸೋ ಮಚ್ ಇದ ಮುಟ್ಟ ನಮ್ಮ ಕಾರ್ಯಕ್ರಮ ಇಟ್ಟಿದ್ದು ಪಾತೇರಿಯರು ಮಸ್ತ್ ನಮ್ಮ ಗಮತ್ ಮಲ್ತಾ ಸೊ ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ಡೇ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಟು ದ ಹೋಲ್ ಟೀಮ್ ನನಾತ್ ಸಕ್ಸಸ್ ತಿಕ್ಕಡು ನನಾತ್ ನಿಕ್ಲೆನ ಕಡೆಟ್ಟು ನಮಕ್ ಸಿನಿಮಾ ಬರಡು ಪನೊಂದು ತುಯರುತ್ತ ವೀಕ್ಷಕರೇ ಟೂ ಆ್ಯಂಡ್ ಮೀ ತ ಟ್ರೈಲರ್ ಲಾಂಚ್ ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಅಂಡ್ ಅಂಚನೆ ಈ ಒಂಜಿ ವೆಬ್ ಸೀರೀಸ್ ಈ ಒಂಜಿ ಸಿನಿಮಾ ಒಂತೆ ದಿನಟ್ಟೆ ನಿಕ್ಲೆನ ಎದುಂಬಗ ದಿಕ್ಕಿಗೆ ಬರೋದುಂಡು ಒಂದು ಈ ಪೊರ್ತದ ವಿಶೇಷ ಕಾರ್ಯಕ್ರಮ ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಮನೋರಂಜನೆಗಾದು ಒಂದಿಪ್ಪುಲೆ V4 ನ್ಯೂಸ್ ಒಂದು ಮುನ್ನುಡಿ ಮುನ್ನಡೆಗಾದು. ಪೂರ ಅನುಲ ಲೈಫುಡು ಹೊರಾಂಡಲ್ ಒಂಜಿ ಪೊಂಡೆ ಎಂಟ್ರಿ ಕೊರ್ಪಲ್ಗೆ ಎನ್ನ ಲೈಫುಡ್ಲ ಕೊರ್ದಿತ್ತಲ್ ಓ ಸಾರಿ ಕೊರ್ದಿತ್ತೀರ್ ನಮ್ಮ ಲವ್ ಮನ್ಪುನ ಹಿಡ್ದು ನಮ್ಮನ್ ಲವ್ ಮನ್ಪುನ ಕೊಲ್ತಿಕ್ಕಂಡ ಲೈಫ್ ಮಸ್ತ್ ಹ್ಯಾಪಿ ಆದ ಪುಣ್ಣಂದು ಪನ್ಪೇರ್ ಅಂಡ ಯಾನೆ ಎನ್ನ ನೀರ್ ಲವ್ ಮಂತೊಂದುಲ್ಲೇರು ಯಾನಿಯರೇನು ಲವ್ ಮಂತೊಂದುಲೆ ಪನ್ಪಿನ ವಿಷಯ ಕನ್ಫ್ಯೂಸ್ಡ್ ಆದಿಲ್ಲ ಇತ್ತೆ ಒಂಜಿ ಮಾತ್ರ ಸತ್ಯ ಅದು ಗೊತ್ತುಂಡೆ ಐ ಆಮ್ ಇನ್ ಲವ್.